ನಮಸ್ಕಾರ. ಕಲ್ಲ ತೂಯಿನಲ್ಪ ಪೂಪಾಡ್ರು ಸಾನ ತೂಯಿನಲ್ಪ ನಮ್ಮ ನೀಟ ಪಡ್ಡ ಬುರುಡು ಗರ್ಗಲ್ಲ ಕೋಟೆದಲಕ ನಮನ ಕಾಪುದಿದು ಕಾತೊಂದು ಬರ್ಪನಂಚಿತ್ತನ ಈ ನೆಲತ ಸತ್ಯ ಚಿತ್ತೋಡು ಬಂದುಳೆ ಕಣ್ಣಿಗೆ ರಾಮ್ಯಾದ ತೋಜುನಂಚಿತ್ತನ ಕಾರಣಿಕದ ಸತ್ಯ ಚಿತ್ತುಳೇನು ನಮ ಬೆತೆ ಬೇತೆ ಹೊರಟು ಆರಾಧನೆ ಮಲ್ತೊಂದು ಬತ್ತ ಅಂಚಿತ್ತಿನ ಧರ್ಮದ ಇವಳಿಗೆ ಬೆತೆ ಬೇತೆ ರೀತಿಯ ಸೇವೆಲೆಯನ್ನು ಕೊರೊಂದು ಬರ್ಪ ಮನುಷ್ಯನ ಭಾವುಕ ಭಕ್ತಿಗೆ ಒಲಿದು ಬರ್ಪನಂಚಿತ್ತನ ಶಕ್ತಿಲೇನ ಮನುಷ್ಯನ ಭಾವುಕ ಮನಸ್ಸಿಡು ಕಟ್ಟದು ಸೂಕ್ಷ್ಮ ರೂಪಡಿತ್ತಿನಂಚಿತ್ತನ ಶಕ್ತಿನ ಸ್ಥೂಲ ರೂಪಕ್ಕೆ ಕನಪನ ಅತ್ತಂಡ ವಿಸ್ತಾರವಾದಿತ್ತಿನಂಚಿತ್ತನ ಶಕ್ತಿನ ಒಂಜಿ ಅವ್ಯಕ್ತವಾದಿತ್ತಿನ ಚಿತ್ತಿನ ಶಕ್ತಿನ ವ್ಯಕ್ತ ರೂಪ ಕನಪನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಅವು ನೇಮ ಕೋಲದ ವ್ಯವಸ್ಥೆ ಇಂಚಿತ್ತಿನ ನೇಮಕೋಲದ ವ್ಯವಸ್ಥೆದ ಉಳೈಡು ಆ ದೈವದ ಅಡಿಯಂಗನಡು ನಮ್ಮ ಮಹಾತೆರ್ಲ ವಿಶೇಷವಾದ ಧರ್ಮದ ಇವಳಿನ ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತನ ಸಂದರ್ಭಡು ಐಕ್ ನ್ಯಾಯೋಚಿತವಾಯಿನಂಚಿತ್ತಿನ ಅತ್ತಂಡ ಇಡೀ ಸಮಾಜನು ಕಟ್ಟದು ಕೊನಪನಂಚಿತ್ತಿನ ಸಮಾಜ ತೆಟ್ಟಂದಿಲಕ ಸೆಟ್ಟಂದಿನಲ್ಕ ಒಂಜಿ ದೂರದೃಷ್ಟಿತ್ವ ದೀದು ನಮ್ಮ ಪ್ರಾಕಟ್ಟದ ಹಿರಿಯರು ಕಟ್ಟದು ಕೊಡ್ತಿನಂಚಿತ್ತನ ಈ ಚೌಕಟ್ಟದ ಉಳೈಪೋಪ ಅವೇ ದೈವದ ಕಲ ಅಂಚಿತ್ತಿನ ದೈವದ ಕಲಟು ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲ್ಲೆಕ ಪತ್ತಿತ್ತಿಂಡ ಮತ್ತು ಪಾವಿತ್ತಿಂಡ ಪನವು ಪಣ್ಪನಲ್ಕ ನಮ್ಮ ಭಾರಿ ವಿಶೇಷವಾದ ಆ ದೈವ ನ್ಯಾಯ ಅತ್ತಂಡ ಸತ್ಯೋಗೋ ಮೌಲ್ಯ ಕೊರೊಂದು ಬತ್ತ ಅಂಚಿತ್ತಿನ ದೈವದ ಕೊಡಿಯಡಿತ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ತರ್ತೆ ಅತ್ತಂಡ ವಿಸ್ತಾರ ನೆತ್ತ ಬಗಿಟ್ಟು ಪಾತ್ರಕತೆ ಮಲ್ಪೊಡು ಪಣಪನಂಚಿತ್ತರ ಅಂಗ ಪುಟ್ಟಿನಿ ಕೊರೋನಾ ಲಾಕ್ಡೌನ್ ದ ಸಂದರ್ಭಡು ಈ ಸಂದರ್ಭಡು ಇಲ್ಲಲ್ಲಿ ಏರ್ಲ ಎವು ಬೆಪ್ಪತ್ತಿತ್ತು ಕುಳ್ಳುನ ಬಡ್ಚಿ ಮಾತೆರೆಗಲ ಇಲ್ಲಗ ಅತ್ತಂಡ ಬೇಲೆಗೆ ಲಾಕ್ಡೌನ್ ಅಂಡ್ಲ ಜ್ಞಾನದ ಪರಪ್ಪಗೂ ನಮ್ಮ ಬೀಗಪಾಡ್ನ ಬಡ್ಚಿ ನಮ್ಮ ಮಾಧ್ಯಮದ ಮುಖೇನ ಒಂಜಿ ಜ್ಞಾನ ಭಂಡಾರನು ಜಿಂಜಾಗ ಪಣಪನ ನಿಲೆಟ್ಟು ಈ ಬಗೆಟ್ ನಿಕಲ್ಡೆತ್ತಿನ ನಮ್ಮ ತೆರೆಯೊಂದು ನಮ್ಮಡೆತ್ತಿನ ನಿಖಿಲಿಗೆ ತೆರಿಪ ಒಂದು ಗಣ್ಯ ಜನಮಂದಿನ ಕುಳ್ಳಾದು ಅಕಲ್ನ ಅಭಿಪ್ರಾಯನು ಪಟೋನ್ನಂಚಿತ್ತನೊಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಪ್ರಸ್ತುತ ವಾರದ ಅಕೇರಿದ ಲಾಕ್ಡೌನ್ ಸಂದರ್ಭದಿಂದ ದುಂಬು ಕೊಡೋಂದುಳ್ಳ ಅಸಂಖ್ಯ ಜನಕುಲು ಭಾರಿ ವಿಶೇಷವಾದ ನಮ್ಮ ಟಿವಿದ ದೈವದಗಳ ಕಾರ್ಯಕ್ರಮಗೂ ಭಾರಿ ವಿಶಿಷ್ಟವಾಯಿನ ಮೌಲ್ಯ ಕೊಡ್ತಾರೆ ನಿಖಿಲ್ ಕೊರ್ನಂಚಿತ್ತನ ಮೌಲ್ಯಗೂ ಎಂಕುಲು ಏಪಲ ತರೆತಗ್ಗ ಅದು ನಿಖಿಲಿಗೆ ಸೊಲ್ಮೆ ಸಂದೈತ ಮಾಡ್ತಂದುಳ್ಳ ಇನಿತ ದೈವದಗಳ ಕಾರ್ಯಕ್ರಮಗೂ ನಿಖಿಲಿನ ಮಾತೇನಿಲ್ಲ ಉಡಲರ್ಮ ಪ್ರೀತಿನ ಮೋಕೆಡಿ ಎತ್ಕೊನೊಂದು ಇನಿ ನಮ್ಮ ಪಾತರ್ಯಪ್ಪನಂಚಿತ್ತನ ವಿಚಾರ ಬರೀ ವಿಶೇಷವಾದ ತುಳುನಾಡು ಕುಡಂಜಿ ಒಂಜಿ ಕ್ರಾಂತಿಕಾರಿಯಾಯಿನಂಚಿತ್ತಿನ ಒಂಜಿ ನಾಟಕ ನಮ್ಮಕ್ಕೆ ಬೊಳ್ಪುಗು ಬರಂದುಂಡು ಒಂಜಿ ಒವೇ ಕಜ್ಜ ದೊಂಬುದಿನಾಗ ಒಂದು ಸರಿಯೋ ಒಂದು ತಪ್ಪೋ ಪಣಪನಂಚಿತ್ತನ ಜಿಜ್ಞಾಸೆ ಜನಕ್ಲಿಡ ಬರ್ಪನು ಸಹಜ ಅಂಚಾಯಿ ನಡೆ ಈ ನಾಟಕನು ಏರು ಕರ್ತಾರೆ ಅರ್ನ ಕಮ್ಮಟೊಡು ಗೊಬ್ಬುನಂಚಿತ್ತನ ಈ ನಾಟಕದ ಉಳೈ ಎಂಚಿನ ಮೌಲ್ಯಯುತವಾಯಿನಂಚಿತ್ತನ ವಿಚಾರಳುಲ್ಲ ಅತ್ತಂಡ ಅಕಲು ಮಲ್ಪು ನೆಟ್ಟು ಅಮೌಲ್ಯಯುತವಾಯಿನಂಚಿತ್ತನ ವಿಚಾರಿತ್ತನ ಓವೇನು ತಿದ್ದುಬಡಿ ಮಲ್ಪೆರ ಸಾಧ್ಯತೆ ಉಂಡು ಅತ್ತಂಡ ಜನಕಲ್ನ ಭಾವನೆದಾದ ಜನಕಲ್ನ ಭಾವನೆನ ಕಟದು ಕೊರ್ರೆ ಬೋಡಾದೆ ಈ ನಾಟಕ ಪುನಃ ಜನಕಲ್ನ ಉಡಂಡು ಆ ಒಂಜಿ ವಿಶೇಷವಾಯಿನ ಶ್ರದ್ಧೆ ಜಿಂಜಾಯಿರ ಬೋಡಾದೆ ಈ ನಾಟಕ ಪುನಃ ಇನಿ ಶಿವಧೂತೆ ಬಬ್ಬರಿಯೇ ಪಣ್ಪನ ಶಿವಪುರುಷಾದ ಬಬ್ಬರಿಯೇ ಪಣ್ಪನಂಚಿತ್ತಿನ ಒಂಜಿ ನಾಟಕ ನಿಕಲ ಮಟ್ಟೆಲ್ಗೆ ಬರೀ ವಿಶೇಷವಾದ ಪರಮಾನಂದ ಸಾಲಿಯಂಡ್ರು ಸಂದೈತ ಮಲ್ಪೆರೆ ಪಿದರ್ದೇರ ಅರ್ನ ಇಡೀ ಕೂಟ ಅಂಚಿತ್ತಿನ ಆ ಕೂಟ ನಡಪಾದು ಕೊರ್ಪನಂಚಿತ್ತನ ಈ ಪೊರ್ಲ ಕಂಠದ ನಾಟಕದ ಬಗೆಟ್ಟು ಒಂದು ಸರಿ ತಪ್ಪು ಅತ್ತಂಡ ನೆತ್ತೊಳೆ ಇದು ಹಾದೊಂಡು ಪನ್ಪುನ ವಿಚಾರದ ಬಗ್ಗೆ ನಮ್ಮ ಪಾತ್ರಕತೆ ಮಲ್ಪೆರೆ ತನ್ಮುಖೇನ ನಿಖಲ ಅಭಿಪ್ರಾಯವನ್ನು ಕ್ರೋಢೀಕರಣ ಮಲ್ತದೆ ನಿಖಲೇನು ಬೆರಿತಾಂಗು ಕೊರ್ಲೆಂದು ಕೇನ್ನ ಮುಖೇನ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಕುಟಾಯರ ಬೈದೇರು ಗೌರವಾನ್ವಿತ ಹಿರಿಯ ರಂಗಕರ್ಮಿ ಹಿರಿಯ ಪತ್ರಕರ್ತೆ ನಿಷ್ಠೂರವಾದಿ ತನ್ನ ಬರವುದ ಆ ಪೆನ್ನದ ಕೊಡಿಟ್ಟು ಸತ್ಯನು ಸೀಳದು ಜನಕಲಿಗೆ ತೊಜ್ಪಾವನಂಚಿತ್ತನ ಇನಿವರೆ ಮುಟ್ಟ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದು ಬತ್ತನ ಅತ್ಯದ್ಭುತವಾಯಿನಂಚಿತ್ತನ ಕಲಾವಿದೆ ವಾಗ್ಮಿ ನಿರೂಪಕೆ ಆತ ಮಾತ್ರ ತಂದೆ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಆತ್ಮೀಯತೆದ ಬಂಧನೆಯ ಫಲ ಕಟದುಕೊಂಡಪನಂಚಿತ್ತನ ಗೌರವಾನ್ವಿತ ಪರಮ ಆನಂದ ಸಾಲಿಯಾಂಡ್ರ ನಮ್ಮೊಟ್ಟಿಗೊಳ್ಳೆರ ಅರಿನ ಅರ್ತಿ ಪೆಡ್ತಿರ ಮೊಕ್ಕಡೆ ಎತ್ಕೊಳ್ಳೋದಿಲ್ಲ ಒಂಜಿ ಒವೇ ಒಂಜಿ ಕಜ್ಜು ಪೊರ್ಲಾವಡುಂಡ ಐಕ್ ದಾನಿಲ್ನ ಸಹಕಾರ ಬೋಡು ಹೃದಯ ಶ್ರೀಮಂತಿದಕ ಒಂಜಿ ಸಹಕಾರ ಬೋಡು ದೈವ ಭಕ್ತಿಯರ್ನ ಸಹಕಾರ ಬೋಡು ಇಂಚಿತ್ತಿನ ಒಂಜಿ ಮಹಾಂತ ವಿಭಾಗುಡ್ಲ ನಮಕ್ ಮೆನ್ಕುದು ತೋಜ್ಞಾರು ಗೌರವಾನ್ವಿತ ಸುಧಾಕರ ತುಂಬೆ ಇನಿ ದೂರದ ದುಬೈ ಇಡ್ಲ ಪಂಡ 7 ಕಡಲ್ದ ಆಯರಿಡ್ಲ
ಬರೀ ವಿಶೇಷವಾದ ಶನೀಶ್ವರ ದೇವರನ ಮಂದಿರನ್ನು ನಿರ್ಮಾಣ ಮಲ್ಪನ ಮುಖೇನ ಅತ್ತುಂಡ ಶನೀಶ್ವರ ದೇವರನ ವ್ರತಕಥಾ ಸೇವದ ಮುಖೇನ ಧಾರ್ಮಿಕ ಶ್ರದ್ಧೆನ ಆನೆಲಟ ಬೆಳೆಪವನ ಮುಖೇನ ಜನಾನುರಾಗಿ ಆದಿತ್ಯನ ಅಸಂಖ್ಯ ಕಲಾವಿದರಿಗೆ ತಾನು ಬದುಕು ಕೊರನ ಚಿತ್ತನ ಗೌರವಾನ್ವಿತ ಸುಧಾಕರ್ ತುಂಬೆ ನಮ್ಮೊಟ್ಟಿಗೊಳ್ಳಿರು ಸ್ಥಾಪಕರು ಶ್ರೀ ಶನೀಶ್ವರ ಸೇವಾ ಸಮಿತಿ ದುಬೈ ಮೆರಿನ್ ಲೈಲೆಸ್ಗೆ ಮೊಕ್ಕಡಿ ಎತ್ಕೊಂಡಿಲ್ಲ. ವೀಕ್ಷಕ ಬಂಧುಗಳೇ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ಪಾತೆರೆ ಕತೆ ಮಲ್ಪೊಡು ದೈವದ ಕತೆ ನಾಟಕಡು ಬೋಡ ಶಿವಪ್ರಸಾದ ಬಬ್ಬರಿಯ ನಾಟಕ ಆತ ಮಾತ್ರ ತಂದೆ ಈ ನಡಪು ನಂಚಿತ್ತಿನ ದೈವದ ಕತೆಕ್ಲಿಡು ವಾವಾ ರೀತಿದ ವಿಭಾಗಲು ಬರ್ಪುಂಡು ಅತ್ತಂಡ ಅನ್ಯ ಧರ್ಮೀಯರಿನ ಈ ನಾಟಕಡು ತೂಪಾಯರುಂಡ ಇತ್ತುಂಡ ದಾಯಿಗೆ ಪಣ್ಪುನವೇನು ಬಾರಿ ಸ್ಪಷ್ಟವಾದ ನಿಖಿಲೆಂದರು ಬುಡುಪಾದ ಕೊರಪನಂಚುತ್ತಿನ ಈ ಗಣ್ಯರಡ ಪಾತ್ರೆಗತೆ ಮಲ್ಪಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಸರಿತೂಲೆ ಟಿವಿದ ಎದುರು ಸೊಡ್ಡುಡುಂಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಓದುಲೆ ಲೆಪ್ಪು ಕೊರ್ಲೆ ಪಾತ್ರೆಗತೆ ಮಲ್ಪಲೆ ಗಣ್ಯರುಳ್ಳೇರು ನಮ್ಮೊಟ್ಟಿಗೆ ದೈವದ ಕಲಾ ಕಾರ್ಯಕ್ರಮ ಪರಮಾನಂದನ್ನ ಭಾರಿ ಸಂತೋಷ ಆಪುಂಡು ಇರ್ಲೆ ಅಲ್ಲ ಕುಲ್ಲುನು ಭಾರಿ ಅಪರೂಪ ಅವಾಗ ಏನಿತ ದಿನ ಹಿರಿಯ ಪತ್ರಕರ್ತೆ ರಂಗಕರ್ಮಿ ನಿರೂಪಕೆ ಮಾತ ರೀತಿಲ್ಲ ಪುಗರ್ತೆ ಉಂಡು ಆಯ್ತೊಟ್ಟಿಗೆ ಕಲಾವಿದೆರಡಂತೆ ಒಂಜಿ ಬಡ ರಂಗಕರ್ಮಿ ಬಂಡೆ ಇರೆ ಬಡ ರಂಗಕರ್ಮಿಲ ದಾಯಕೆಂಡ ಏಪತ್ತೊಂಡ್ಲು ಇರ್ನ ಪಾತೆರಡು ಆ ಒಂಜಿ ನಂಗೆ ಕತ್ತಂಡು ಇರ್ನ ಬದುಕಡವು ನಂಗೆ ತೋಚಿದು ಬರ್ಕೊಂಡು ಒಂಜಾತ್ ಕಲಾವಿದರಿಗೆ ಬೋಡದು ಆ ಲಾಕ್ಡೌನ್ದ ಸಂದರ್ಭ ಆದಿ ಪತ್ತನ ಬೇತೆ ಬೇತೆ ಸಂದರ್ಭ ಇರು ಆಯ್ತ ಬಗೆಟ್ ಭಾರಿ ಪುಣೆ ಪನ್ನ ಮತ್ತುಪ್ಪ ಅತ್ತಂಡ ಅಕ್ಲಗೊಂಜಿ ಮೌಲ್ಯ ಕೊಡ್ದು ಅಕ್ಲಿನ ಕಡತುಕೊನಪನಂಚಿತ್ತನ ಪರಿಚಿತ್ತುಪ್ಪ ಅತ್ತಂಡ ತತ್ತೊಂದು ಬೋಪನಂಚಿತ್ತಿನ ಒಂಜಿ ಕಲಾವಿದರನ ಒಂಜಿ ಸರಿದಾರಿಗೆ ಕನಪನಂಚಿತ್ತನ ಬೇತೆ ಬೇತೆ ರೀತಿದ ಪ್ರಯತ್ನ ಇರ್ನಕ ನಡೆಟಿ ಯಪಲ ಎಂಗ್ಲು ತೂಂದು ಬರ್ಪ ಪ್ರಸ್ತುತ ಬೇತೆ ಬೇತೆ ಒಂಜಿ ನಾಟಕಗಳಿಗೆ ಇರು ಸಾಹಿತ್ಯವನ್ನು ಕೊಡ್ತಾರೆ ಅತ್ತಂಡ ಪದಕ್ಕಲೇನು ಕೊಡ್ತಾರೆ ಕಥೆಕ್ಕಲೇನು ಕೊಡ್ತಾರೆ ಸಂಭಾಷಣೆಯನ್ನು ಬರೆದು ಕೊಡ್ತಾರೆ ಪ್ರಸ್ತುತ ಈರ್ನನೇ ಒಂಜಿ ತಂಡ ಕಟ್ಟೊಂದು ಜಾತ್ ಕೆಲಸ ಮಲ್ತಿದ್ದಾರೆ ನೇರ್ದುಂಬುಲ ಬಬ್ಬರಿನ ಕಥೆತ ಬಗ್ಗೆ ಪ್ರಯೋಗ ನಾಟಕದೋಪಾದಿರು ಮಲ್ತಿದ್ದಾರೆ ಬೊಕ್ಕ ಬೇತೆ ಬೇತೆ ತುಳುನಾಡದ ದೈವಾರಾಧನೆದ ಬಗೆಟ್ ಆದಿಪ್ಪು ಅತ್ತಂಡ ಮುಲ್ತ ಜನಪದದ ಬಗೆಟ್ ಮಸ್ತ್ ಕಥೆಗಳೇನಿರು ಕೊಡ್ತಿನಾರು ಅವಾಗ ಪ್ರಸ್ತುತ ಇರೆಗ್ ಈ ಶಿವಪ್ರಸಾದ ಬಬ್ಬರಿ ಪಣಪನಂಚಿತ್ತನ ಒಂಜಿ ನಾಟಕ ತಯಾರು ಮಲ್ಪೊಡು ಪಣಪನಂಚಿತ್ತನ ಆಸೆ ಆ ಉಡಲದ ಜಿಡ್ಡೆಡು ಎಂಚ ಉದಿತು ಬರ್ತಂಡು ಎನ್ನ ಈ ಶಿವಪ್ರಸಾದ ಬಬ್ಬರಿಯ ಪರಿಕಲ್ಪನೆ ಇನಿಕೊಡದತ್ತೊಂದು ಸುಮಾರು 20 ವರ್ಷದ ತುಂಬದ ಪರಿಕಲ್ಪನೆ ದೈವದ ನೇಮ ಕೊಟ್ಟು ನೆಟ್ಟು ಬಾರಿ ಪುಗರ್ತೆ ಪಡಿನ ನನಗೆ ಗೊತ್ತು ಸುಬ್ಬಣ್ಣೆ ಪಂದು ಪದವಿನ ಗಡ್ಡಿತ್ತು ಸುಬ್ಬ ಬಂಗೇರಿ ಎಂಕ್ ಪ್ರಪ್ರಥಮವಾದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಡು ಪಂಡದು ಕಟೀಲು ಹೊರದಿಬ್ಬಣದ ಸಂದರ್ಭಡು ನಿಘಂಟು ಮಲ್ತೇರು ನಿಘಂಟು ಮಲ್ತದ ಅನಗ ಯಾನು ಬಯೋಡೇಟ ಕೊರಲೆ ಬಂಡೇರು ಮತ್ತೆ ಮಡೆ ಬಂದ್ಪನೆ ಕೊರಲೆ ಬಂದಾಗ ಯಾನು ಬಯೋಡೇಟನ್ನು ಕೊನದು ಕೊರನ ಪುಟ ಮಗುತ್ತೇರು ಕಲ್ಕುರೇರು ಹಿರಿಯರುಳ್ಳೇರು ಅಂದು ಆರು ಹಿರಿಯರು ಅರೆಗೆ ಯಪನೇ ತಿಕ್ಕೊಡಿತ್ತುಂಡು ಅತ್ಯದ್ಭುತವಾಗಿ ನಂಚಿತ್ತನ ದೈವ ಕಲಾವಿದೆ ಅರೆಗೆ ಇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಡು ಬಂದಾಗ ಭಾರಿ ಖುಷಿಟ್ಟು ಕಲ್ಕುರೇರು ಆ ಸಂದರ್ಭಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ತಾರೆ ಅಂಚಿತ್ತಿನ ಒಂಜಿ ಅದ್ಭುತ ಒಂಜಿ ನೇಮ ಕಟ್ಟುನ ಕಲಾವಿದೆ ಪಾರ್ಧನ ಕಲಾವಿದೆ ಒಕ್ಕ ಭಾರಿ ಸಜ್ಜನ ಕಲಾವಿದೆ ಸುಬ್ಬ ಬಂಬದಿರು ಗಂಧಕಾರ ಅದು ಬಬ್ಬರಿಯ ದೈವ ಬಂಡ ಸುಬ್ಬ ಬಂಬದಿರು ಬಂಡ ಬಬ್ಬರಿಯ ದೈವ ಅನವರಣೀಯವಾಗಿ ನಂಚಿತ್ತನ ಹೊಸದಿಗಂತೋಡು ಕ್ರೀಡಾ ಸಂಪಾದಕ ಅದು ಪುನಃ ಕೊಡ್ತು ಬಬ್ಬರಿಯನ ಬಗ್ಗೆ ಇಂಕ ವಿಶೇಷ ಪೆರ್ಮೆದೆ ಬತ್ತನ ಪಂಡರಿರು ಯಾನ್ ಪಡ್ಡೈದ ಸಮಾಜ ಕರಾವಳಿ ಸಮಾಜದೊಟ್ಟಿಗೂ ದಿನನಿತ್ಯ ಬೆಳತೊಂದು ಪುನಃ ಆ ನಿರಳ್ಳು ಪುನಗ್ಯಾನ್ ಕೋಟಿ ಚೆನ್ನೈನ ಬಗ್ಗೆ ಬರುತ್ತೆ ಸಿರಿಕಲ್ನ ಬಗ್ಗೆ ಬರುತ್ತೆ ಇಂಕೊಂಜಿ ಬಬ್ಬರಿಯನ ಬಗ್ಗೆದ ಕತೆ ಬರಪಿನ ಅಂಗ ಬೋರ್ನಾಗ ನೆಕ್ ಏರು ಸಮರ್ಥಪುಗಾದ ವಿಷಯ ಕೊರ್ಪಿನಾರ ಬಂದು ಎನ್ನಾಗ ಸುಬ್ಬ ಪಂಬತ್ತೇರ ನೆನಪಾದಡೆ ಪೋದು ಅಲ್ಪ ಕತೆ ತಿಕ್ಕಂಡು ಮೂಲ ಕತೆ ತಿಕ್ಕಂಡು ಇಂಕ ಮೂಲ ಕತೆ ತಿಕ್ಕದಿಯಾನ ನಾಟಕ ಬರೆಯೆ ಆ ನಾಟಕ ಅಬ್ಬರದ ಬಬ್ಬರಿಯ ಪಂಡದ ಅಪ್ಪಗೇನು ಮಲ್ತೇನು ಒಂದಿನ ಕುಳಾಯಿ ಮಾತೋ ಪಡ್ಡರು ಎಣ್ಣಕೈತಲ್ಲಿ ಬತ್ತೀರು ಆರೊಂಜಿ ಯಕ್ಷಗಾನ ಬುಕ್ ಮಲ್ತಾ ಆದತನ್ಗೆ ಟೌನ್ ವಾರ್ಡ್ ಈಗ ಒಂಜಿ ಕತೆ ಕೊರ್ಲೆ ಪಂಡಿರು ಅರ ಕುಸುಮ ಕಾಂಚನ ಬಂದು ಪುದರ್ ಕೊಡ್ದುತ್ತೀರಿ ಅಡೇಗೆ ಅನ್ಕೊರ್ನೆ ಕಥೆನ ಆಧಾರಿತವಾದ ಎನ್ನನೇ ಪುದರ್ ಅಬ್ಬರದ ಬಬ್ಬರಿಯ ದಿವೊಂದು ಆ ಯಕ್ಷಗಾನ ಮಲ್ತೀರು ಬೇತೆ ಬೇತೆ ಮೇಲೆ ಪ್ರಸಂಗ ಭಾರಿ ಕ್ರಾಂತಿಕಾರಿ ಆಂಡ ಒಂಜಿ ಬೇಜಾರದ ವಿಚಾರದ ಅದಪ್ಪನಾಗ ಯಾನ ಅಬ್ಬರದ ಬಬ್ಬರಿ ಎಂದು ಕೊರಿಯೆ
ಎಂಕಿತ್ತೆಲ್ಲ ಅಬ್ಬರದ ಬೊಬ್ಬರಿ ಅಂತ ಪುದರ್ ಕೊರಡುತ್ತು ನಿತ್ಯ ಪುದರ್ಕೆನ್ನ ಕೆಲವೇರು ಪನ್ಪೇರಿ ಟೈಟ್ಲ್ ಸಾಂಗ್ ಯೂಸ್ ಮಲ್ಪೆ ಆಂಡ್ ಅವು ಸಸಿತ್ಲು ಮೇಳಪ್ಪುರೆ ಬೆತೆ ಬೆತೆ ಮೇಳಪ್ಪುರೆ ಬಳಕೆಡು ಪುಣ್ಯ ದೋಸ್ಕರ ಎಂಕ್ ಎಂತೂ ಬೊಬ್ಬರಿಯನ ಪುಟ್ಟದ ಬಗ್ಗೆ ನನಗೆ ಎಂಕ್ ಶಿವ ಸಾನ್ನಿಧ್ಯದ ಕಥೆ ನೆಟ್ಟೆ ಅದಕ್ಕೆ ಶಿವಪುರಸಾದ ಬೊಬ್ಬರಿಯ ಕೊರೆ ಬಲಿದ ಪಂಡದ ಅದು ನಾಟಕವನ್ನು ತಯಾರು ಮಾಡ್ತೆ ಈ ನಾಟಕದ ಬಗ್ಗೆ ಪನಡುಂದ ಅಂಡ ಇರಿಗೆ ತುಳುನಾಡಿರೆ ಗೊತ್ತಿಲ್ಲಕ್ಕನೆ ಇರನ ವಿಶೇಷವಾದ ಒಕ್ಕುಂಚಿತ್ತಿನ ಅಗತ್ಯ ಅಜ್ಜಿ ಇರನ ನಿಷ್ಠುರವಾದಿ ಪಣದ ಆರಂಭ ಉಲ್ಲೇಖ ಮಲ್ತಾರು ಕೆಲವು ನಿಷ್ಠುರ ನಡಪುಜಿ ಗೊತ್ತುಂಡೆ ದೈವಾರಾಧನೆ ಬೋಡು ದೈವ ನಿಂದನೆ ಒಪ್ಪರೆ ಬಲ್ಲಿ ದೈವ ನಿಂದನೆ ಮಲ್ತಿ ಕೂಡ್ಲಿ ಗೊಂದಲ ಬರ್ಪಿನಿ ದೈವನ ಬಗ್ಗೆ ಬರಿಣಂದಾಂಡ ಪ್ರಾಮಾಣಿಕವಾದ ಬರಿಣ ನನಗೆ ಗೊಂದಲ ಬರ್ಪುಜಿ ಯಾನು ರೀ ಭಗವಂತನ ನಮ್ಮುನ ಅತ್ಯಂತ ಪ್ರಾಮಾಣಿಕ ಆಸ್ತಿಕವಾದಿ ತತ್ವದಲ್ಲಿ ದೈವನಿಂದರೆ ದೇವನಿಂದ ನಾರೆ ಬಲ್ಲಿ ಅಂಡ ಪುರಾಣದ ಪತ್ನಿ ಎನೆ ಮುಟ್ಟಲ್ಲ ಎನ್ನಂಚಿನ ಲೇಖಕರಿಗೆ ವಿಮರ್ಶೆ ಮಪ್ಪನ ಲೇಖಕರಿಗೆ ಪ್ರತಿಯೊಂದು ಪಾತ್ರ ರಾಮೆಪ್ಪು ಕೃಷ್ಣಪ್ಪು ಬೊಬ್ಬರಿ ಬೊಕ್ಕೊಂಜು ಪರ್ಯ ಜಿಜ್ಞಾಸೆ ಪುಟ್ಟುಂಡು ದೇಹ ಜಿಜ್ಞಾಸೆ ಪುಟ್ಟುಂಡು ಪನ್ನಾಗ ಮೂಲ ಕಥೆ ಹಂಚೋಂಡು ಅವು ಪಾಡ್ದನ ಕಾರಣನ ಅತ್ತು ಮನುಷ್ಯನ ಮೌಖಿಕ ಸಾಹಿತ್ಯಡು ಒರಿಯಲ್ದೊರಿಯ ಬೈದಿನ ವಸ್ತಿ ಆತನ ಹೆಂಗೆ ಗೊತ್ತುಜಿ ಯಾರು ಒಂಜಿ ಬರ್ಬೋದು ಏನಂದ್ರೆ ಆಣಿಕಾರಡು ರಾಮೇದಾದ ಪಾತಿರ್ದಿರಿ ಕೃಷ್ಣದಾತೆ ಪಾತಿರ್ದಿರಿ ಬೊಬ್ಬರಿ ದಾತೆ ಪಾತಿರ್ದಿರಿ ಏರೇಳ ಗೊತ್ತುಜಿ ಮೂಲ ಕಥೆ ಒಂಜಿ ಉಪ್ಪುಣು ಒಂದು ಸತ್ಯ ಪಾಡ್ದನ ಉಲ್ಲೇಖ ಅದು ಐದು ಬಕ್ಕ ಅವನ ಮೂಲ ಕಥೆನಿಗೆ ತಂದ ಚೌಕಟ್ಟು ಪಾಡ್ದು ಆಯಾಯ ಕಾಲಕ್ಕೆ ಅಪೇಕ್ಷಿತಿಲ್ಲ ಕವಿನ ಸಂಭಾಷಣೆಡು ಡೆವಲಪ್ ಮಾಡ್ತಂಡ ಇಂಗ್ಲಿಷ್ ಪಾತ್ರ ಇನ್ನ ಬಲಪವಣಂದಾಂಡ ಅವು ಕವಿ ಚಮತ್ಕಾರ ಯಾಣಿನಿ ಬೊಬ್ಬರಿಯನ ಕಥೆಯನ್ನು ನಾಟಕ ರಂಗೋಕರ್ಣ ಗಬ್ಬರದ ಬೊಬ್ಬರಿ ಬಿಡ್ಲಿದೆ ಶಿವಪುರಸಾದ ಬೊಬ್ಬರಿ ನಾಟಕ ಅವನು ನೋಡಂದಾಂಡ ಯಾಕ ಮೂಲ ಕಾರಣ ವ್ಯಕ್ತಿ ಈ ಸಂದರ್ಭ ನೇರ್ತೊಂದಿಲ್ಲ ದುಬೈ ಡಪ್ಪನ ಅತ್ಯಂತ ಸಾತ್ವಿಕವರಿ ಧರ್ಮ ಬೀರು ವ್ಯಕ್ತಿ ಶ್ರೀಕೃಷ್ಣ ಪನ್ನಾಗ ಶ್ರೀಕೃಷ್ಣನ ಸೇವೆ ಪನ್ನಾಗ ಬೊಟ್ಟ ನೀರ್ಲ ಪರಂದಿನ ವ್ಯಕ್ತಿ ರೀ ಬಿ.ಕೆ. ಪದ್ಮರಾಜ ಕಾರ್ಪಣ್ಣದು ಆರು ಇರು ದುಂಬು ಪೊಲೆ ಯಾನು ಒಳ್ಳೆ ಪಂಡಿರು ದೂರದ ಪಿದೇರು ಕುದೊಂದು ಪಾಪ ಕೊರೋನಾದೋಸ್ಕರ ರೇ ಬರ್ರೆ ಒಂದು ಜಿ ಪರಿಯೆಲ್ಲ ಒಟ್ಟಿಗೆ ಉಂಡು ಐಕಂತೂ ಬರಡೆತ್ತಂದು ಅರೆಗೆ ಆ ಒಂದು ಜಿ ಅಂಡ್ಲ ಬರಡು ಬಂದು ಆರೈಕೆ ಮತ್ತಲ್ಲ ಅವ್ರನ್ನ ಕೃಪಾಪೋಷಿತ ಅಂತ ಪನ್ಪುಜಿ ಅವ್ರನ್ನ ಬೆರಿತ ಅಂಗಡ ಈ ನಾಟಕ ಒಂದುಂಡು ಈ ನಾಟಕದ ಬಗ್ಗೆ ವಿಶೇಷವಾದ ಪೊನಡ್ಡ ನನ್ನ ಕ್ವಶನ್ ಪ್ರಶ್ನೆ ಬರು ಎನ್ನ ಪನ್ಪೆ ಏನೊಂದು ಚೌಕಟ್ಟು ಪಾಡ್ದೆ ಇನ್ನೀರು ಕೊಡ್ತಿನ ವಿಚಾರದ ಬಗ್ಗೆ ಪನ್ಪುಡುಂದ ಅಂಡ ಅನ್ಯ ಧರ್ಮದ ಬಗ್ಗೆ ಉಂಡಾಕೆ ಎಂಡಾರು ವಿಷಯದ ಕೆಂಡ ಈ ನಾಟಕ ಮಲ್ಪುಡು ಪಣಪನಂಚಿತ್ತ ನೀರಿಗೆ ನಾಟಕ ಬಬ್ಬರಿ ನಿರಲ್ಡೆ ದಿನನಿತ್ಯ ಬಲ ಪೊಂದುಕೊನೆ ಒಂಜಿ ಎಂಜಿ ನಡುಕೋತಿರೋದ ನನ್ನ ವಿಷಯ ಪನ್ನಾಗ ஒரு ಅಂಗಡಿ ಒಂಜಿ ಕಡೆ ಮಲ್ತೆಂದ ಅಂಡ ಪತ್ತು ಅಂಗಡಿ ಅಲ್ಪನೆ ಮಲ್ಪನು ವೈಕಲ ಬೇರೆ ಅಜ್ಜಿ ಪೂರ ಹೆಚ್ಚಿನ ದೈವನ ಬಗ್ಗೆ ತುಳುನಾಡು ಬೇತೆ ಬೇತೆಗಳು ಬರೀತೀರು ಯಾನ ಬರೆಪಿನ ಸಂದರ್ಭ ಬೊಬ್ಬರಿನ ಬಗ್ಗೆ ಓಲ್ ಇತ್ತ ಯಕ್ಷಗಾನ ಮುಟ್ಕೋತಾನ ಬೇತೆ ಪ್ರಶ್ನೆ ಅಂಚಾದ ಎಂಕ ಬೊಬ್ಬರಿನ ಬಗ್ಗೆ ಅದು ತುಡಿತ ಹತ್ತಂಡು ಅಂಚಾದ ಈ ಕಥೆನಿಗೆ ತೊಂಡೆ ಸುಬ್ಬಣ್ಣೆ ಪ್ರಾಮಾಣಿಕವಾದ ಎರಡ ತೆರಿದಿನ ಪೂರ ವಿಷಯ ಕೊರಿಯರ್ ಎಂಕ್ ಅವೇನು ಕಂತದು ಮೂಲ ಕಥೆ ಎಂಚಿನ ಉಂಡು ಅರೆಡ್ದೇ ಒಕ್ಕುದು ಐಕೊಂಜಿ ರೂಪ ಕೊರಿಯೆ ಇರೆಲ್ಲ ತೂಪಿನಾರು ದೇಪನ್ನ ಇರ್ನ ಅಂಗಡಿ ಎಲ್ಲ ಜಾಪಿನ ಕಾರ್ಯಕ್ರಮ 19 ತಾರೀಕದಾನಿ ಆಂಡ ಐಟೆಂಕ್ ಸಮಾಧಾನದಾದ ಪನ್ನಾಗ ಯಾನು ಕುಲ್ದು ರಾತ್ರಿ 3 ಗಂಟೆಗೆ ಎಚ್ಚರಿಕೆ ಆದ ನಮ್ಮ ಕಟ್ಟಕ್ಕೆ ಎಲ್ಲಿ ಬಿಡ್ಲ ಎಚ್ಚರಿಕೆ ಆದ ನನಗೆ ಬಿಡ್ದು ಇದಕ್ಕೆ ಏನೊಂದುತ್ತೆ ಎಂಚು ಎಂಕ್ ಒಲ್ಪಲ ಒಂದು ಪ್ರಶ್ನೆ ಮಾಲ್ಪನ ವಿಷಯ ಬತ್ತಿಜಿ ದೇಪನ್ನಾಗ ಅವ್ರು ಕೂಡ ಒಕ್ಕರಿರು ಬೊಬ್ಬರಿಯನ ಬಗ್ಗೆ ಸಾಮಾಜಿಕವಾದ ಕೆಲವು ಗೊಂದಲ ದಾದೆ ಉಂಡ ಅವೇನೇನು ಮುಟ್ಟರ್ನೇ ಗೊತ್ತು ಅಪ್ರಿಯವೈನ ಸತ್ಯ ಪಣದು ಮೂಲ ಕತೆ ಬಬ್ಬರಿಯನ ಕಥೆತ ಬಗ್ಗೆ ಬಬ್ಬರಿಯನ ಸಿರಿಮುಡಿ ಏರ್ದು ನೇಮಕಟದ ನುಡಿಕೊರ್ಪುನಂಚಿತ್ತನ ಸುಬ್ಬ ಬೊಂಬದಿರ ಕೊರ್ನಂಚಿತ್ತನ ಸಂದೀಪಾರ್ಧನದ ಒರು ಜನಸಾಮಾನ್ಯಗ ವಾರೀತಿ ಮುಟ್ಟೊಲಿ ಅವೇನು ಸಾಹಿತ್ಯ ಭಾಷೆಡ್ ಕಟ್ಟದು ಬಣ್ಣ ಮುಟ್ಟುನಂಚಿತ್ತನ ಸಾಹಿತ್ಯ ಭಾಷೆಡ್ ಕಟ್ಟದು ಜನಕ್ಲೆಗೆ ಭಾರಿ ಪೊರ್ಲುಡು ಎತ್ತವನಂಚಿತ್ತಿನ ಬಬ್ಬರಿಯ ದೈವದ ಮೌಲ್ಯನ ವೃದ್ಧಿಸವನಂಚಿತ್ತಿನ ಪಂಡ ಐತ ಬಗೆತ ಕಥೆತ ಮೌಲ್ಯನ ವೃದ್ಧಿಸವನಂಚಿತ್ತಿನ ಅವರು ಇರೆಗ ಬೋರ್ಡು ಬಣ್ಣದ ಕಣಗಟ್ಟಂಡು ಅವೇ ನೀರು ಅಬ್ಬರದ ಬಬ್ಬರಿಯ ಬಣಪನಂಚಿತ್ತಿನ ನಾಟಕ ಮಲ್ತಾರೆ ಯಕ್ಷಗಾನಗೂ ಕೊರಿಯರು ಪ್ರಸ್ತುತ ಆ ಪುದರೀರೆಗೆ ಗಳಸೆರೆ ಆಪೂಜಿ ಬಣಪನಂಚಿತ್ತಿನ ವಿಷಾದದೊಟ್ಟಿಗೆ ಶಿವಪುರಸಾದ ಬಬ್ಬರಿ ಅವೇನು ಮಲ್ಲ ಮಲ್ತೆ ಶಿವಪುರಸಾದ ಬಬ್ಬರಿ 30% ಆಣಿದ ಅಬ್ಬರದ ಬಬ್ಬರಿಯನು 80% ಹೊಸ ರೂಪ ಕೊಡ್ತೇನೆ ಕೊಡ್ತೆ ಅಂದಾಂಡ ಸುಬ್ಬಣ್ಣನ ಅಲ್ಪ ಎನ್ನದೇ ಏನಾಯ್ಕೆ ರೂಪ ಕೊಡ್ತೇನೆ ಈ ರೀತಿ ಕೊರ್ದು ಇರೇನೆ ಮಲ್ತೊಂದುಳ್ಳಾರೆ ಭಾರಿ ಸಂತೋಷ ಇನಿ ನಮ್ಮೊಟ್ಟಿಗೆ ಎಕಡೆ ಬಣ್ಣಲ್ಕನೆ ಒಂಜಿ ಕಲಾವಿದರು ಬುಳ್ಳೆವಡಂಡ ಕಲಾ ಅಭಿಮಾನಿಲ್ಲ ಅತ್ತಂಡ ಪ್ರೋತ್ಸಾಹ ಬಿ.ಕೆ. ಪದ್ಮರಾಜ ಎಕ್ಕರ್ ಬೊಕ್ಕ ಏನ ನಡುತ್ತ ಕೊಂಡಿ ಮೇರ ಅಜ್ಜ ಅಪ್ಪಗ ನಮ್ಮೊಟ್ಟಿಗೆ ಸುಧಾಕರ ತುಂಬೆ ಇರ್ಲೇನು ಅತೆ
ಸುಧಾಕರಣ್ಣ ಇತ ಪಣಪನೆ ಈರ್ಲೊಂಜಿ ದುಬೈಡ್ ಇತ್ತಂದಲ್ಲ ಅತ್ತಂಡ ಪದ್ಮರಾಜನ ನಡುಟು ಇರು ಒಂಜಿ ಮಿತ್ರತ್ವ ಇತ್ತಲ್ಲ ಇನಿ ಓವು ಕೊಂಡೀರು ಪಾಡೋಡುಂದಲ್ಲ ಅರೆಗ್ಲ ಮೇರೆಗ್ಲೊಂಜಿ ಬಂದ ಬುಳೆ ಪೋಡುಂದಲ್ಲ ಇರೆಗ್ಲ ಅತೀವವಾಯಿನಂಚೆತ್ತ ನೆಕ್ಕ ಬಗ್ಗೆ ಶ್ರದ್ಧೆ ಬೋಡು ಅತೆ ಅಪಗ ಈ ಒಂಜಿ ವಿಭಾಗಗಿರ ಆಸಕ್ತಿ ಕೊರಡೊಂದಂಡ ಕಾರಣ ಆಸಕ್ತಿ ಬಂದಂಡ ಯಾನ್ ಊರು ಬತ್ತಿ ಬೊಕ್ಕ ಮೂಲು ಈತನೆಟ ಹೆಚ್ಚಿ ಕಾಮಿಡಿ ನಾಟಕ ತೋಯ್ತು ಇಂಚಿಂಚಿಪ್ಪ ನಮ್ಮ ಇರ್ತು ಲೆಕ್ಕನೆ ಸುದೂತಗಳಿಗೆ ಬತ್ತಂಡು ಅವಳ ಭಾರಿ ಜನಕ್ಕೆ ಇನ್ನು ಅಪ್ರಿಸಿಯೇಟ್ ಮಾಡ್ತಾರೆ ಆಯ್ತಾ ಬೆರಿಕೆ ಬೇರೆ ನಮ್ಮ ಪರಮಾನಂದ ಬೇರೆ ಇಂಚಿಂಚಿ ಅನ್ನೋ ಆಲೋಚನೆ ಮಾಡ್ತದಲ್ಲ ಅಂದು ಎಂಕ್ ಭಾರಿ ಖುಷಿ ಆಯ್ತು ಮಂಡಂಡ ಆರೇನು ಪ್ರಪ್ರಥಮ ದುಬೈಲ್ ಪೋತನಲ್ಲ ಒಂಜಿ ಎಂಕ್ ಲೆತ್ತಬೋತೀನಿ ಆರ ಕಾಲೇಜಿ ವಾಯ್ಸ್ MC ಪಾತ್ರ ಇತ್ತನ ಹೊರತು ಆರ್ನ ಅಂಬಿರಂಜಿ ಲೆತ್ತಬೋಡ ಉದ್ದೇಶ ಲೆತ್ತಬೋತ್ತೆ ಅವನ ದೇವ್ರ ಭಾಗ್ಯ ಇತ್ತಾದರೆ ಅಂಚಿನಾರು ಎಡ್ಡೆ ಪ್ರತಿಭೆ ಉಂಡರಿಗೆ ಪೂರಲುಂಡು ಬೇರೆ ಒಂಜಿ ಎದುರು ಒಂಜಿ ಬರೆಯನಂಚಿನ ನಾಟಕ ದಾಯ ಒಂಜಿ ಪೊರ್ಲು ಅದು ಆರ್ನ ನೇತೃತ್ವ ಎಡ್ಡೆ ಆವಡು ಒಂದು ಒಂಜಿ ಮನಸ್ಸು ಬರ್ತನ ಆಲೋಚನೆ ಆತನಾಗ ಎಂಕ್ ಕುಡೊಂಜಿ ಆಲೋಚನೆ ಬರ್ತುಂಡ ಆರು ನಾಟಕ ಬರೆಪುಂಡ ಅಂಡ್ಲ ಐಕ್ ಪ್ರೋತ್ಸಾಹ ಒಂಜಿ ಧನಸಹಾಯ ಕೊರ್ಪುನಕ್ಕೆಲ್ಲ ಬೋರ್ಡು ಮುಖ್ಯವಾದ ಅಂಚ ಅದು ಇಮಿಟೇಡ್ ಆದ ಐಕ್ಯ ಒಂಜಿ ಧಾರ್ಮಿಕವಾದ ಒಂಜಿ ಎಡ್ಡೆ ಒಂಜಿ ನಾಟಕ ರಂಗ ಒಯ್ಕಲ ಒಂಜಿ ಸಾಕಾರ ಮಾಡ್ಕೊಂಡು ನನ್ನ ಆತ್ಮೀಯ ಮಿತ್ರ ಒಂಜಿ 25 ವರ್ಷ ಒಂಜಿ ಪದ್ಮರಾಜ ಅಕ್ಕ ದುಬೈಡುಲ್ಲ ಆಡ ಇಮಿಟೇಟ್ ಕಾಂಟ್ಯಾಕ್ಟ್ ಇಂಚಿಂಚು 6 ಇಂಚು ಮಂತೋರು ಆರು ಐಕ್ ಅಪ್ಪಗನೆ ಪ್ರತಿಸ್ಪಂದನೆ ಕೊರಿಯೋದು ದಯಪಂಡ ಫಸ್ಟ್ ಲಾಕ್ಡೌನ್ ಟೈಮ್ ಮೂಲ ಮಸ್ತ್ ಜನ ಸಾಕಾರ ಮಲ್ತಿದ್ರು ಸೆಕೆಂಡ್ ಲಾಕ್ಡೌನ್ ಮಸ್ತ್ ಜನ ಆತು ಸಾಕಾರ ಮಂತಿಜಿ ಇಮಿಡಿಯೇಟ್ ಅವು ಪಾತಿರಲ್ಲ ಅವೇ ಪದ್ಮರಾಜಕರಿಗೆ ನಾನು ಪಂಡಿತ್ತೆ ಆ ಪೊರ್ತು ಅಪ್ಪಗನೆ ಒಂಜಿ 2,000 ಮುಲ್ಕಿಡ್ದು ಬರ್ತನ ಸುಳ್ಯ ಗಡಿ ಮುಟ್ಟಲ್ಲ ಒಂಜಿ 20,000 ಜನಕ್ಕೆ ಆಹಾರದ ಕಿಟ್ ಕೊರತ ಅಂಚೆನ ಲಾಸ್ಟ್ ಅವು ಬೇರೆನಲ್ಲ ಈ ಪ್ರಸ್ತಾವನ ಆರ್ಡನೆ ಅನ್ಪಂಡೆ ಆರ್ಡನೆಕ್ಕೆ ಏನು ವಿನಂತಿ ಮಾಡ್ತಾರೆ ಆರು ಇಮಿಡಿಯೇಟ್ ಅದು ಒಂಜಿ ದೈವದ ಕತೆ ಒಂಜಿ ನಮ್ಮ ಒಬ್ಬರಿಯ ನಮ್ಮ ಕರಾವಳಿ ಪ್ರದೇಶ ಏನೋ ದೇವನ ಕತೆ ಒಂದು ಎಂಕಲೊಂಜಿ ಮನಸ್ಸು ನಮಗೆ ತಿರಿಯಂದನ ಕರಾವಳಿ ಪ್ರದೇಶ ಗೊತ್ತಿತ್ತನಲ್ಲ ನಮ್ಮ ಎನ್ನ ಅವರು ಪುತ್ತೂರು ಅಂಚೆ ಸೈಡ್ದಾಗಲಿ ಈ ಬಬ್ಬರಿ ಬಣ್ಣದಂತ ಆತು ಗೊತ್ತಿಚ್ಚಿಕಲ್ಲ ಅಲ್ಪಲಪುರ ತಿರಿಯಾಡು ಈ ಬೇರೆ ಈ ಕತೆ ಲೋಕೊರ್ಮೆಲ್ಲ ಒಂಜಿ ಪುದರ ಬರಡು ಬಣ್ಣ ಆ ಸೈಡ್ ಎಂಕ್ಲಾರಿಗೆ ಸಂಪೂರ್ಣವಾದ ಸಾಕಾರ ಇಡೀ ನಮಕ್ ಖಾಲಿ ಕಡಲ ಕರೆಟ ಮಾತ್ರ ಬಬ್ಬರಿನ ಆರಾಧನೆ ಪುನತ್ ಕೊಂಜಾತ ವಿಸ್ತಾರ ಆದುಂಡ ಅಂಡ ಅಂಚಿದ ಮರ್ಗಿಲ್ಗಿಜ್ಜಿ ಈ ವಿಶೇಷವಾದ ಚಿತ್ತನ ಕತೆ ಪರಮಾನಂದ ಸಾಲಿ ಅಂಡ್ರೆ ಬಾರಿ ಹಿರಿಯ ವ್ಯಕ್ತಿರದ ಸಂಪೋಲ್ತು ತಿರ್ತಾರೆ ಒಂದು ಪುಸ್ತಕ ಡಿಪ್ಪುನವತ್ತು ಖಾಲಿ ಇತ್ತೆ ಟಿಪ್ಪೆರ ಆತ್ ಪ್ರತಿ ಜನಮಾನಸಗ ಎತ್ತೋಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು ಇಂಚಿತ್ತಿನ ಎಡ್ಡೆ ಕಾರ್ಯಕ್ರಮ ಇರು ಸಹಕಾರ ಕೊಡ್ತಾರೆ ಸಹಕಾರ ಕೊರ್ಪ ನಾನೆಲ್ಲ ಕೊರ್ಪುನಂಚಿತ್ತನ ಪ್ರಯತ್ನ ಇರು ಮಲ್ತೊಂದುಳ್ಳ ಪರಮಾನಂದನ ನಮ್ಮ ಪಂಡ್ರೆಂಡು ಕಡಲಾಯಿ ಮಡಲಾಯಿ ಒಕ್ಕೆಲಾಯಿ ಮೂಚಿ ಜನ ಮೆಕ್ಕಿಬಲಾಯಿ ನಮ್ಮ ಮೂಲ ಜನಾಂಗದ ಲೇಲೆ ಪದಟ್ಟು ತುಪ್ಪ ಈರು ಮಡಲಾಯಿ ಬಂಡ ವಿಲ್ಲವ ಸಮುದಾಯದ ಮಡಲಾಯಿ ಒಕ್ಕೆಲಾಯಿ ಬಂಡ ಪುನಿದಾಂತಿನ ಪುನಿಯಿತ್ತಿನ ಕಂಡೋಡು ಬೆನ್ನಿ ಬೇಲೆ ಬೆನ್ಪನ ಒಕ್ಕೆಲಾಕ್ಲಿ ಕಡಲಾಯಿರ ಬಂಡ ಪುನಿದಾಂತಿನ ಕಂಡೋಡು ಬೆನ್ನಿ ಬೇಲೆ ಬೆನ್ಪನಕ್ಲು ಕಡಲಾಯಿ ಅಕ್ಲೆಗಳ ನಂಕಲ ಭಾರಿ ಅನೋರಣೀಯವಾಯಿನಂಚಿತ್ತಿನ ಸಂಬಂಧ ಅಂಚಿತ್ತಿನ ಬಬ್ಬರೇ ದೈವದ ಇನ್ನಿ ಕತೆ ಮಲ್ಪೊಡುಂದಂಡ ಇತಿ ಕತೆ ನೀರು ಮನ್ಪೊಡುಂದಂಡ ಒಂಜಿ ಅವಿನ ಆರಾಧನೆ ಮಲ್ಪನ ಸಮುದಾಯನೇ ಉಂಡು ಮೊಗವೀರ ಸಮುದಾಯ ಈ ಸಮುದಾಯದ ಕಲ್ನ ಆನಿದ ದಿನೊಕ್ಕಲೆಡಿ ಇರಿ ಬರೆನಾಗ ಆಕಲ್ನ ಅನುಮತಿ ನನಂಜಿ ಬೊಕ್ಕೊಂಜಲ್ಲ ಬೋಡಾಪನಂಚಿತ್ತನ ಪರಿಸ್ಥಿತಿ ನಿರ್ಮಾಣ ಆತಂಡ ಆಪಣಪನಂಜಿ ಪ್ರಶ್ನೆ ನಂಗೆ ಬೋಡಾಪನ ಅಕಲ್ನಂಜಿ ಆ ಕ್ಷೇತ್ರದ ಅವೇ ನಿತ್ಯ ಆರಾಧನೆ ಮಲ್ಪನ ಏರಿಪಿ ಕೊಡಿಯಾಪನೆ ದೈವವು ಅತಂಡ ಗಂಗಾಭೇಟಿ ಆಪನಂಚಿತ್ತನ ದೈವ ಇಂಚಿತ್ತನ ಕಾರಣಿಕದ ಶಕ್ತಿ ರಾಜನ್ ದೈವ ಪಣಪನ ರೀತಿಯ ಆರಾಧನೆ ಹಾಕೊಂಡು ಆಯ್ತು ಅನುಮತಿ ಆ ಸಮುದಾಯದ ನಮಗೆ ಪರಿಪೂರ್ಣವಾದ ಅಪಗ ಕೊಡ್ತೇರ ದಾತ ಸಂಗತಿ ಮಣಪನ ತವಾಗ ತೆರಿಪೋಡು ಕರೆಗಾತಂದು ನಮಸ್ಕಾರ ಏರು ಪಾತ್ರಂದುಲ್ಲ ರೋಲ್ತರದು ನಮಸ್ಕಾರ ನಮಸ್ಕಾರ ಇತ್ತ ತುಳುನಾಡು ತುಳುನಾಟಕಲು ವಿಜೃಂಭಿಸುವಂಚಿನ ಸಂದರ್ಭ ಒಂಜಿ ಕ್ಷಣ ಪುನರಿ ಇರುವಲ್ತು ಪಾತಿರಲ್ಲ ಬಂಟ್ವಾಳದ ದಿನೇಶ್ ಅಮೀನ್ ದಿನೇಶ್ ಅಮೀನ್ ಪಲ್ಲಣ್ಣ ನಮಸ್ಕಾರ ಮುಜ್ಜನಕ್ಲ ಇತ್ತೆ ತುಳುನಾಡು ತುಳು ಹಾಸ್ಯ ನಾಟಕಲು ವಿಜೃಂಭಿಸುವ ಸಂದರ್ಭ ಪರಮಾನಂದ ಸಾಲಿಯಂಡ್ರು ತುಳುನಾಡದ ದೈವಲ್ನ ಬಗ್ಗೆ ಒಂಜಿ ನಾಟಕನ ನುಮಲ್ತೊಂದುಲ್ಲೆರ ಬಾರಿ ಖುಷಿತ ವಿಷಯ ದಯನ್ ಕೇಂಡ ಸಂಸ್ಕೃತಿದ ನಡುಟೆ ಇತ್ತೆ ವಿಕೃತಿ ಮೆರೆಪುನ ಸಂದರ್ಭ ಪಿರೋರ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ದೈವಲಿನ ಆಚರಣೆಲೆ ತೆರಿಪವನಂಚಿನ ಈ ಪ್ರಯತ್ನಗ್ ತುಳುನಾಡದ ಸಮಸ್ತ ಜನತೆ ಬೆಂಬಲ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ ದಿನೇಶ್ ಅಣ್ಣ ನಮಸ್ತೆ ಮೂಲೊಂಜಿ ಪ್ರಶ್ನೆದಾದ ಕೆಂಡ ಇತ್ತೆ ನಾಟಕ ಕಲಾವಿದರ್ನಕಲು ಅತ್ತಂಡ ಬರವುಗಾರರ್ನಕಲು ನಾಟಕ ಮನ್ಪೇರು ರಚನೆ ಮನ್ಪೇರು
ಜನಕ್ಲೆಗ್ ಎತ್ತವನ ವಿಚಾರಡು ಐತ ಬಗೆಟ್ ಒಂಜಿ ನಿರ್ದೇಶನ ಮಲ್ತೊಂದು ಐಕ ಭಾರಿ ಪರಿಶ್ರಮ ಬರ್ಪೇರು ಒಂಜಿ ನಾಟಕ ತಯಾರಾಪಿನ ಬಂಡ ಆತು ಸುಲಭಜ್ಜಿ ಪಿರವುಡ ಆತ ಭಂಗ ಉಂಡು ಐತ ಒಂಜಿ ಆ ಕಥಾ ಹಂದರನು ಜನಕ್ಲೆಗ ಆನಿದ ಯುಗನು ಇನಿತ ಯುಗಡು ತೊಜಿಪಾಡು ನಂಡ ಆ ರೀತಿ ಬಂಗೊಂಡು ಗೆಂಡ ಐತ ಪಿರವದ ಪರಿಶ್ರಮ ಅಕ್ಲೆಗೆ ಗೊತ್ತು ಐತೊಟ್ಟಿಗೆ ಕಲಾವಿದರಿನ ಐದು ತಕ್ಕ ತರಬೇತಿ ಮಲ್ಪಡು ಒಂದು ಭಾರಿ ಪ್ರಾಮುಖ್ಯ ಘಟ್ಟ ಐತೊಟ್ಟಿಗೆ ಐತ ಮೂಲ ವಸ್ತು ವಿಚಾರವೋ ಒಂದುಂಡ ವಸ್ತು ವಿಚಾರಡು ಒಕ್ಕೊರೆಗ ಘಾಸಿಯ ವಂದನಲಕ ತೂಪುನಂಚಿತ್ತನ ವಿಚಾರಲ ನಮ ಅಕ್ಲೆಗೊಂಡು ನೆನ್ ಪೂರ ಪರಿಶೀಲನೆ ಮಲ್ತದೆ ಮಲ್ಪುನಂಚಿತ್ತನ ಸಂದರ್ಭಗಳು ಇದು ಪೂರ ತಯಾರಾಗಿ ಒಕ್ಕ ಕಲಾವಿದರು ಆ ರೀತಿ ದೆತೋನು ಬೇರೆ ಅಕಲೇನು ಆ ರೀತಿ ಬದುಕ ಬೇರೆ ಬಂಡ್ಪನ ಪ್ರಶ್ನೆ ಚಲನಚಿತ್ರ ನಿರ್ಮಾಣ ಆನಂದಂಡ ಅಕಲ್ ಪಾಪ ಕೋಟಿ ಗಟ್ಲೆ ಬಾರ್ದಿಪ್ಪೇರು ಅತನ ಲಕ್ಷ ಗಟ್ಲೆ ಬಾರ್ದಿಪ್ಪೇರು ಕಟ್ಟಗಡೆಗ ಮೂಜಿ ದಿನ ಟಾಕೀಸ್ ಇರದ ಪಿದೈ ಬೋಣದಂಡ ಅಕಲ ಬದುಕ ಹೈರಾಣ ಅತೆ ಅಪಂಡ ಒಂಜಿ ವೇಳೆ ಐಟ್ ದಾಲಾಕ್ಲೆ ಪ್ರಯೋಜನ ಆಂಡದಂಡ ಅಕಲ್ನ ಪಾಪ ಅಕಲ್ನ ಇಡೀ ಕೂಟದ ಅಕಲ್ನ ಸಂಸಾರದ ಅಕಲೆ ಒಂಜಿ ದಾದ ಒಂಜಿ ಆತ ಭಂಗ ಬತ್ತೀನಿ ನೆನ್ಯು ನೆಂಚಿನ ಕಾಲಿ ಒಂಜಿ ಚಿತ್ರ ಅತ್ತನ ಒಂಜಿ ನಾಟಕ ಅಂದಲ್ಲ ಕವಡ ಅತ್ತು ಐದು ಅಕಲು ನೂದು ನಾಟಕ ಕೂಡ ಅಕಲು ಸಂತೃಪ್ತಿರಾದಪ್ಪೇರು ನೂದು ನಾಟಕ ದಾಲ ಪ್ರಯೋಜನ ಪೂಜೆ ಅಕ್ಲೆ ದಾಲ ಪಂಡ ಪ್ರತಿಫಲ ಬತ್ತಿ ಪೂಜೆ ಅಕ್ಲೆಗೆ ತೃಪ್ತಿ ಒಂಜೆಟ್ಟ ಅಲ್ಲ ಅಕ್ಲೆಗೆ ಪ್ರತಿಫಲ ಬರಂದಿತ್ತಂಡ ಐತ ಪಿರವುಡು ಅಂತ ನಮ್ಮಲ್ಲ ಹೊಣೆಗಾರ ರಾಪು ಜನ ಕಲಾ ಪ್ರೇಮಿಲು ನಮ್ಮ ಕಾಲಿ ಮುಖಸ್ತುತಿಯಾದ ನಮ್ಮ ಎಂಚ ಬಣ್ಣ ಪಾತ್ರೆಗೆ ಎದುರು ತಿಕ್ಕನಾಗ ಪರಮಾನಂದ ಭಾರಿ ಶೋಕದ ನಾಟಕ ಲಾಯ್ಕ ಅಂಚ ಅವು ಇಂಚ ಆವಡಿತ್ತಂಡು ನಮ್ಮ ಬಣ್ಣ ಆಂಡ ಅಕ್ಕಲಿನ ಗುಳೆಪಾವನೆಟ್ಟು ಐಕೆ ಪ್ರೋತ್ಸಾಹ ಕೊರ್ಪನೆಟ್ಟು ನಮ್ಮ ವಾ ರೀತಿ ಸಹಕಾರ ಮಲ್ಪೊಲಿ ದಿನೇಶ್ ಅಣ್ಣ ಒಂಜಿ ಎಂಚಿನ ಅಂದ್ಕೆಂಡ ಏನ ಇರಡ ಪನ್ಪನೆ ಇರೊಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ಇರ್ನ ತುಳು ಸಾಹಿತ್ಯ ಅಕಾಡೆಮಿದ ಮೂಲಕ ಇಂಚಿನ ಕಾರ್ಯಕ್ರಮಗೊಂತ ಪ್ರೋತ್ಸಾಹ ಕೊರಿಯರ್ನಾಂಡ ದಯಕೆಂಡ ಈ ವಿಚಾರದ ಬಗ್ಗೆ ವಿಚಾರ ಸಂಕೀರ್ಣ ಬೆತೆ ಬೇತೆ ದಿಯೋಡ್ನಾಂಡ ಬೊಕ್ಕ ತುಳು ಸಾಹಿತ್ಯದ ಬಗ್ಗೆ ತುಳು ನಮ್ಮ ಎಂಜಿನ ಈ ದೈವದಂದುಂಡು ಐತ ಬಗ್ಗೆ ಕಾಲೇಜಿಲೆಡ್ಲ ಜೋಕ್ಲೆಗೊಂತೆ ವಿಚಾರನ ಮಂಡನೆ ಮಲ್ತನಂಡ ನಮ್ಮ ತುಳು ಬದುಕು ಒರಿ ಉಂಡು ಮಂಚಿನ ನನ್ನ ಅಭಿಪ್ರಾಯ ದಯಕೆಂಡ ಇಂಚಿನ ನಾಟಕ ಮಲ್ಪನಕ್ಲೆ ಪ್ರೋತ್ಸಾಹ ಕೊರ್ಪಂಚಿನ ಅವಶ್ಯಕತೆ ಬಾರಿ ದುಂಬ ನಮಕ್ ಬಾರಿ ಒಂದು ಉಂಡು ಪ್ರೋತ್ಸಾಹ ಕೊಡ ಅನಿವಾರ್ಯತೆ ನಮ್ಮ ದುಂಬುಂಡು ಯಾನು ಕೊರ್ನ ಕೋಲು ಎಂಕೆ ಕೊರಿಯರ್ ಎಂಗಲ ಖಂಡಿತ ಸಾಕರು ದಿನೇಶ್ ಅಣ್ಣ ಅಕಾಡೆಮಿ ಈ ಸರ್ತಿ ಒಂಜಿ ಅಪವಾದ ಬರಪನ ರೀತಿ ವರೆ ಮುಟ್ಟೋಗಲ ಎಂಕುಲು ಅತಿ ಹೆಚ್ಚ ಬೇತೆ ಬೇತೆ ರೀತಿಯ ಜನಪದ ಕಥೆಗಳಿಗೆ ಅತ್ತಂಡ ಪುರಾಣ ಕಥೆಗಳಿಗೆ ಅವಿನ ಯಕ್ಷಗಾನ ಏರು ಬರ್ಪೇರು ಯಕ್ಷಗಾನ ನಾಟಕ ಪುರ ಮಲ್ಪದ ಎಂಗ್ಲು ತುಳುಟು ಅತಿ ಹೆಚ್ಚ ಮಲ್ಪದ ಈಟಾರ್ ನೋಡು ಏತ ಆಟ ಅಭಿನಯ ಅವ್ಳು ಏತ ನಾಟಕ ಅಭಿನಯ ಅವ್ಳು ಏತ ತಾಳಮದ್ದಲೆ ಅಪವಾದ ಬರ್ಪನಾತ್ ಅಧ್ಯಕ್ಷರು ಮಲ್ತಿದ್ದಾರೆ ಪ್ರಸ್ತುತ ಅಕಾಡೆಮಿ ಹಿಡಿದು ಈ ನೆಕ್ಕಲ ಒಂದು ಎಲ್ಲಿ ಚನಿಲ್ದ ಸಹಕಾರ ನಮ್ಮಲ್ಲ ಮಲ್ತೊಂದುಳ್ಳ ದಿನೇಶನ್ ಯಾನಿಗೆನ್ನು ಕಲಾಭಿಮಾನಿಲು ವಾ ರೀತಿ ಬುಳೆಪವಲಿ ಸಂಘಟಕರದ್ದು ವಾ ರೀತಿ ಬುಳೆಪವಲಿ ಎಂಕುಲೆಂಜಿನ ಅಂದ್ಕೆಂಡ ಜನಕ್ಲೆಗ್ ಈ ಬಗ್ಗೆ ಐನತ್ತು ಪ್ರಚಾರ ಕೊರ್ ಮಂಚಿನ ಇನ್ನು ದಾದಾತನಂದು ಕೆಂಡ ಇನ್ನು ಇರ್ಲ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ವಾಟ್ಸಪ್ ಬತ್ತಿತ್ತಂಡೆ ಯಾನ್ ಕೂಡ್ಲೆ ಇನ್ನು ಸ್ಟೇಟಸ್ ಬಾಡಿಯ ಇತ ದಾದಾಪುನು ಎಂಕುಲು ಐನಾತ್ ಬತ್ತಿನಾಕ್ಲೇಡ ಎಂಕಲ್ಲ ಏರ್ ಜನಕುಲು ಇರುತ್ತಲ್ಲ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಾಟಕ ಒಂದುಂಡು ನಮಕ್ ಈ ಕಥೆಕುಲು ಮರತೊಂದುಲ್ಲ ನಮ್ಮ ಇಂಚಿನ ಸಂದರ್ಭ ಕಥೆನ ನಮ್ಮ ಪಿರ ನೆನಪು ಮಲ್ಕೊಂಡು ದುಂಬುದ ಎಂಚಿನ ಕಾರ್ಣಿಕ ಉಂಡು ಎಂಚಿನ ಶಕ್ತಿಲುಂಡು ಎಂಚಿನ ನಮ್ಮ ಅಂದುಂಡು ಕಲೆಕುಲು ಅವ ಇನ್ನು ತೊಯ್ಪವನಂಚಿನ ಪ್ರಯತ್ನ ಅವನು ತೂವಡೊಂದು ಪಂಡನಂದಾಂಡ ಖಂಡಿತ ಜನಕುಲ ಇನ್ ತೂಪೇರು ತುಯ್ಯರ್ನಾಂಡ ಬಯಾನ ಮುರಾಣಿ ಇಂಚಾಗ ಯಾನ ಓಲೊಂದು ಪನ್ಪುಜಿ ಒಂಜಿ ಮೀಟರ್ ಅಡ್ಡೆ ಡ್ರಾಮಾ ಅಂಡೆ ಒಂಜಿ ಕಾರ್ಯಕ್ರಮ ಆಡೆ ಒಂಜಿ ಧಾರ್ಮಿಕತೆಗೆ ಸಂಬಂಧ ಅಂದ್ರೆ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಬೊಕ್ಕೊಂಜಿ ತುಳು ಹಾಸ್ಯ ನಾಟಕ ಆಟ ಜನಕುಲವ್ಲು ಮೆಚ್ಚಿನಿ ಒಂದು ನಮಕಿನಿ ದೈವಗೆ ಸಂಬಂಧಪಟ್ಟಿನ ಒಂಜಿ ನಾಟಕ ಉಂಡ ಇನ್ನು ಜನಕುಲು ಬಾರಿ ಇಷ್ಟ ಪಡೆಯರಿ ದಯಕೆಂಡ ಜನಕುಲು ಇನಿ ಬದಲಾವಣೆ ಆವೊಂದುಲ್ಲೇರು ಇಂದೇನು ತೆರಿಯ ನೋಡು ಪಂಚಿನ ಮನಸ್ಸು ಜನಕುಳ್ಳುಂಡು ನಮ್ಮ ಎಡ್ಡೆ ರೀತಿ ಕೊರಿಯಂದ ಖಂಡಿತ ಜನ ನಮಕ್ ಪ್ರೋತ್ಸಾಹ ಕೊಡ್ಪೇರು ಎಡ್ಡೆ ವಿಷಯ ಬಂಡರು ದಿನೇಶ್ ಅಣ್ಣ ಜನಕುಲು ಎಡ್ಡೆ ವಿಚಾರ ಕೊರಂಡ ಹಂತ ಹಂತ ಹಂತವಾದ ದೆತ್ತೊಂಡು ಬೇರೆ ಪಣಪನ ವಿಚಾರ ಐತೊಟ್ಟಿಗೆ ಆ ನಿರಡ ಮೊಕಲ ಕಲಾವಿದರಿನ ಪರವಾದ ಅತ್ತಂಡ ಮೊಕಲ ಪರವಾದ ಭಿನ್ನಪದಾದೊಂದು ಕೇಂಡ ನಮ ಪ್ರಪ್ರಥಮವಾದ ಯಾನು ತೂವೋಡು ಎನ್ನ ಇಲ್ಲದ ಕಲು ತೂವೋಡು ಎನ್ನ ಸಂಸಾರ ತೂವೋಡು ಪಕ್ಕ ಸಮಾಜ ತೂವೋಡು ಇಂಚ ಸುರುಕು ನಮನೆ ತೂವರೆ ಸುರುಮಲ್ತಂದ ಮಾತೆರ್ಲ ತೂಪೇರು ಪ್ರೋತ್ಸಾಹ ಕೊರ್ಪನಂಚಿತ್ತನ ಪರಿಸ್ಥಿತಿ ನಿರ್ಮಾಣ ಅಪ್ಪುಂಡು ಇರ್ಲ ತೂಳೆ ಮಕ್ಕಳಿನ ಒಜ್ಜೆಡ್ಡೆ ಸಾಕಾರ ಮಲ್ಪುಲೆ ಪಣದ ಕೇಂಡಂಬ ನಮಸ್ಕಾರ ಏರು ಪಾತ್ರೆಂದುಲ್ಲರು ಅಲ್ತರದು ನಮಸ್ಕಾರ
ನಮಸ್ಕಾರ. ಸ್ಟುಡಿಯೋ ಇತ್ತಿನ ರೆಡ್ ಗಣ್ಯರಿಗೆ ನಮಸ್ಕಾರ. ಉಮೇಶ್ ರಂಜೋಡಿ ತುಂಬೆ. ಉಮೇಶ್ ತುಂಬೆ ಪಲ್ಲೆನ ಪನ್ಲೆ ವಿಷಯನ ಹಾ ಯಾನೆ ರೆಡ್ ಜನರನ್ನು ಅಭಿನಂದಿಸುವೆ. ಒರಿ ಒಂಜಿ ಪಿರಾಕದ ದೈವದ ಕಥೆನು ನಾಟಕ ರಂಗೋಡು ತೋಜಾಯಿರಪಿದಲ್ಲಿ ಇನ್ನು ಸುಲಭದ ಇತ್ತದ ಕಾಲದ ಸುಲಭದ ವಿಷಯ ಇತ್ತು ಆಂಡಲ್ಲ ಇಂಚಿನ ಕಷ್ಟ ಕಾಲೋಡ್ಲ ಜನಕ್ಕಲೆಗೆ ತುಳುನಾಡದ ಜನಕ್ಕಲೆಗೆ ಪಿರಾಕದ ಕಥೆಯನ್ನು ತೊಜಿಪೋಡು ಆ ಬಬ್ಬರಿಯದು ಆ ರೀತಿ ಕಾರ್ಮಿಕ ಇತ್ತಲ್ಲ ಅದನ್ನ ಆ ಕಾರ್ಮಿಕ ಶಕ್ತಿದಾದ ಬಂದು ತೋಜಾಯರು ಅರೆಗೂ ಪ್ರಥಮವಾದ ವಂದಿಸವೆ ಅಂಚೆನೆ. ಹಲೋ ಪಲ್ಲೆ ಪಲ್ಲೆ ಕೇಳು ಪಲ್ಲೆ ತುಳುನಾಡು ನಡಪುನಂಚಿನ ಕೆಲವೊಂದು ಕಥೆಲೇನೆ ಇಟ್ಟದ ಆಧುನೀಕರಣ ಮನ್ತೊಂದುಳ್ಳೇರಿ ಅಂಚಿನ ಆಧುನೀಕರಣ ಮನ್ತಂದೆ ದುಂಬು ಪಿರಾಕಡು ಆ ರೀತಿ ಇತ್ತಲ್ಲ ಐಂತ ನೈಜತೆನ ಒರಿಪಾದು ನಾಟಕ ರಂಗೋಡು ತೊಜಿಪಾಡು ಬಂದು ಒಂಜಿ ಎನ್ನ ಕಲಾಕಲಿದ ವಿನಂತಿ ಉಂಡು ತೂತಿಜಿ ಆಡ ಐಕೊಂಜಿ ಒತ್ತು ಕೊರಿಯರಲ್ಲ ಪಿರಾಕದ ಕತೆ ಕೆಚ್ಚದು ಒತ್ತು ಕೊರ್ದು ಮಂತೇನಲ್ಲ ನೈಜತೆನೆ ಹೆಚ್ಚ ಒತ್ತು ಕೊರಿಯರಲ್ಲ ಅವು ಆತೆ ಎಡ್ಡ ಮೂರ್ದು ಬರ್ಪನು ಪಂಪನೇನು ನಂಬಿಕೆ. ಉಮೇಶಣ್ಣ ಪಿರಾಕದ ನೈಜ ಕತೆಕ್ ಬಂಡ ನೈಜ ಕತೆ ಬಂಡ ನೈಜನ ಅನೈಜನ ನಂಗೆ ಗೊತ್ತುಜ್ಜಿ ಇತ್ತಿನಟ್ಟು ಹಿರಿಯ ವ್ಯಕ್ತಿ ಏರು ಕೊಡ್ತೇರೆ ಆಯ್ತಾ ಹಕ್ಕುದಾರರಿಂದ ಕೊಡ್ತೇರೆ ಅವು ನಮ್ಮ ವಾಡಿಕೆ ಎಂಚ ಇಪ್ಪುಂಡು ಅವು ನಮ್ಮ ಸತ್ಯ ಅಂದ್ ನಮ್ಮ ಗೆರೆತೊಂದು ಅವೇ ಸತ್ಯ ಆದಿಪ್ಪುಂಡು ಆ ಕತೆಕ್ ಒಂಚೂರ್ಲ ವ್ಯತ್ಯಾಸ ಆವದ್ನೆಲ್ಲ ಪ್ರದರ್ಶನ ಆವಡು ಸರಿ ಅಂಡ ಕೆಲವೊಂಜಿ ಸಂದರ್ಭಡು ಅವಿನ ಪ್ರದರ್ಶನ ವೇದಿಕೆ ಆಪನ ಸಂದರ್ಭಡು ದೈವದ ಅಡಿಯಂಗನಡು ಪ್ರದರ್ಶನ ಆಯ್ಲಕ್ಕ ಪಂಡ ಆ ಕೋಲ ನರ್ತನ ಆ ಒಂಜಿ ಸಿರಿ ಆ ಒಂಜಿ ದರ್ಶನ ಬೊಕ್ಕ ಪಾತೆರ್ ನಂಚಿತ್ತಿನ ಆ ಆಯುಧಗಳು ಇಂಚಿತ್ತಿನ ಬಳಕೆ ಮಲ್ಪ ನಾವು ಇರೆಗೆ ಸರಿ ಅಂತ ತೋಜುಂಡ ಖಂಡಿತ ಸರಿ ದಯಗ ಬಂಡ ಇಟ್ಟಿದ ಕಾಲದ ಜನಕ್ಕಲ್ಲಿಗೆ ಕೋಲ ನೇಮ ತೂಪೇರ್ ಪನ್ಪುನ ಭರವಸೆ ಅಜ್ಜಿ ಕೋಲ ನೇಮದ ಕಲಕು ಪೋನಲ್ಲ ಅವಳು ಮೊಬೈಲ್ ಪದಗಳು ನಂಚಿನ ಜನಕ್ಕಳು ಪುನೀತದ ಕಾಲಡು ಅಂಚಾದ ಪುನಗ ನಾಟಕಡು ದಾದಾನ್ಲ ಒಂತ ಎಡ್ಡ ಉಪ್ಪು ಪನ್ಪುನ ಆ ಅಂಗಲಪ್ಪು ದಿವೊಂದು ನಾಟಕ ಬರ್ಪೇರು ಅಪ್ಪಗ ದೈವದ ಎಂಚ ಆಚರಣೆ ಆರಾಧನೆ ಉಂಡ ಅತನ ಐತ ನೇಮ ಎಂಚ ಹಾಕೊಂಡ ಐನ ನಾಟಕಡು ತೊಜ್ಪೇರನ್ನ ಅವಿತ್ತ ಮುಖಾಂತರ ಒಂಚೂರು ಬದಲಾವಣೆ ನಮ್ಮ ಇಟ್ಟಿದ ಸಮಾಜದ ಮನ್ಪೇರ ಸಾಧ್ಯ ಉಂಟು. ಎಲ್ಲ ದಿನ ಅವೇನು ತುಯಿನಾಕುಲು ಕೊಡಿಯಾಡಿಕಬಹುದು ನಾಟಕ ನೇವಂತು ರವಿಲ ನಾಟಕ ಅಂದ್ಗೆರೆ ಪೂಜರೆ ಜೋಕುಲು ಇಜ್ಜಿ ದಯ ಬಂದ ನಾಟಕಡು ಅಂಚ ಇರಿ ಎನ್ನರೆ ಆಪುಜಿ ದಾಯ ಗೊತ್ತುಂಡೆ ನಾಟಕ ಯಕ್ಷಗಾನ ಯಾರೇ ಆಪುಜಿ ಯಕ್ಷಗಾನ ದೈವಕೋಲ ಯಾರೇ ಆಪುಜಿ ದೈವಕೋಲ ಯಕ್ಷಗಾನ ನಾಟಕ ಯಾರೇ ಆಪುಂಡೆ ಆ ಪೂಜಿ ಆಂಡ ದಾದ ಬಂಡ ನಮ್ಮ ಇತ್ತ ಒಂಜಿ ನಾಟಕದ ಇದು ಬಬ್ಬರಿಯನ್ನ ವಿಚಾರಧಾರೆಯನ್ನು ತೊಜಿಪವಡು ನಂಡ ಅಲ್ಪ ನಮಗೆ ಆ ತಿರಿಕಟ್ಟದ ನೇಮದ ವಿಚಾರ ಅತ್ನ ಬಬ್ಬರಿಯ ಆಯುಧನ ಉಪಯೋಗ ಮಂತಿದ್ದೇನ ಆ ಆಯುಧನ ನಮ್ಮ ತೊಜಿಪಾಯ್ದಿಂದಾಂಡ ಇಟ್ಟದ ಜನಕ್ಕಳು ಆಯ್ತು ಎಂಚ ದುಂಬು ಎಂಚ ದೈವದ ಬತ್ತಂಡು ಅದನ್ನ ದೈವದ ನೇಮದ ಅಲ್ಪ ಎಂಚ ಹಾಕುಂಡ ಐನ್ ತೆರೆಯೋನೇ ಸಾಧ್ಯ ಅಜ್ಜಿ. ಉಮೇಶರ ಇರ್ನ ಪಾತೆರಾದ ಕೆಲವು ಸತ್ಯತೆ ನಾನು ಪನೊಂದಿಲ್ಲ ದೇಪನ್ನಾಗ ಬೊಬ್ಬರಿಯನ ಬಕ್ಕೊಂಜಿ ದೈವನ ವೇದಿಕೆ ಕರ್ನಾಗ ಪ್ಯಾಂಟ್ ಶರ್ಟ್ ಪಾಡತೋಜೆ ಪರ್ಯಾಪುಜಿ ದೈವ ಒಂಜಿ ಪ್ರಾಚೀನ ಪಿರಾಕದ ಬಗ್ಗೆ ದಯಾನಂದ ಕತ್ತ ಸರ್ ಪಂಡೇರ್ ಪಿರಾಕದ ನಂಬಿಕೆ ಒಂಜಿ ಮಾಯ ಸತ್ಯ ಪನ್ಪಿನ ಒಂಜಿ ವಿಷಯ ಕೊರಿಬಕ್ಕ ದೈವ ಇಂಚನೆ ಉಪ್ಪೊಡು ಪನ್ಪಿಂಚಿತ್ತಿನ ಒಂಜಿ ವಿಚಾರ ಪೋನಾಗ ಆನಿಡ್ದು ಇನಿ ಮುಟ್ಟ ನಮ್ಮ ಹಿರಿಯರ್ ನಗುಲು ಕಲ್ಪಾದಿನಿಂಚ ದೈವ ಆ ಕೆಂಪು ಬಣ್ಣದ ತುತ್ತೈತ ಪಾಡೊಂದು ಬರ್ಪಿನಿ ಸಿರಿ ಕಟ್ಟೊಂದು ಬರ್ಪಿನಿ ಒಂದು ಪೂರ ಉಂಡತೆ ದಯಾನಂದ ಕತ್ತರ್ ಸರ್ ಒಂಜಿವಾದನು ಒಪ್ಪೆ ರಾಜ್ಯದ ಕಲೊಟ್ಟು ಒಂದು ದರ್ಶನ ಬರ್ಪಿನ ಆವೇಶ ಬರ್ಪಿನ ಸಂದರ್ಭಡು ಐಕ್ಯನ ಒಂದು ಜನಾಂಗ ಉಂಡು ಪಂಬದಿರ ಪರವೇರ ನಲಿಕ ಪನ್ಪನಮ ಸರಿ ಆಂಡ ವೇದಿಕೆಡು ಬನ್ನಗ ಆವೇಶ ಆಪಿಜಿನ ಪೋಡ್ಸೋಡು ತತ್ತುದಿನ ನಾಟಕೊಡು ದೈವ ಮೇಯ್ಟು ಬರ್ಪುಜಿ ಆರಾಧನದ ಕಲೊಟ್ಟು ಆ ಜನಾಂಗದ ಮೇಯ್ಟು ಬರ್ಪುಡು ವ್ಯತ್ಯಾಸ ನುಡಿಕಟ್ಟು ಬರ್ಪುಡು ನಟ ಇರುಪಂಡಿಲಕ್ಕನೆ ಕೆಲವು ವರ್ಗ ಯಾರು ಒಂಜಿ ಬರ್ಪೆ ನಾಟಕ ಆದ ಅಂತ್ಯಾಪಿನ ಸಂದರ್ಭಡು ವೇದಿಕೆ ಅಪಿಂಚಿತ್ತಿನ ದರ್ಶನ ಅಂತೂದೆ ಎಷ್ಟೋ ಜನ ಕೈ ಮುಗಿದು ಪೋತಿನ ಪ್ರೇಕ್ಷಕರೇ ಅಂತೂತೆ ಐಟ ದೈವದ ಆ ಬಬ್ಬರಿಯನ ಇಜಿನ ವೈದ್ಯರ ಪಂಡದ ನಂಬುವಿರತ್ತಂದೆ ಆ ಏರು ಪಾತ್ರಧಾರಿ ಉಲ್ಲೇನ ಆಯ ನಂಬುಜೇರು ಅವೇ ನಮ್ಮನೆ ಒಂಜಿತ್ತ ಆರಾಧನಾ ವ್ಯವಸ್ಥೆ ತೂಲೆ ದೈವದ ನೇಮಾಪುಂಡು ನೇಮಾಪಿನ ಇಟ್ಲ ಭಕ್ತಿನ ವರ್ಗ ಕಟ್ಟುನ ಜನಾಂಗನೇ ದೈವಂದ ಎನ್ನುಜೇರು ಕಟ್ಟುನ ಜನಾಂಗ ನಮ್ಮಲಕ್ಕೆ ನರಮಾನಿ ಆದುಪ್ಪುಂಡು ಜನಕುಲ ಭಯಭಕ್ತಿ ಆ ದೈವದ ಮಿತ್ತು ಆ ದೈವದ ಆಯುಧದ ಮಿತ್ತಪ್ಪುಂಡು ಒಂದು ಒಂದೇ ಒಂದು ಹೋಲಿಕೆ ಉಂಡು ಪಂದ್ಯ ಏನೊಂದುಲ್ಲ ಆ ಹೋಲಿಕೆ ಉಂಡು ಒಂಜಿ ಸಂಗತಿ ಮೂಲ ದಾದ ನಡಪುಂಡು ಗೊತ್ತುಂಡೆ ಯಕ್ಷಗಾನ ಬೊಕ್ಕ ನಾಟಕ ದೈವಾರಾಧನೆ ಆಯಾಯ ರಂಗ ಕಲಕು ಅನುಸಾರವಾದ ವಸ್ತ್ರ ವಿನ್ಯಾಸ ನಮ್ಮ ದುಂಬುದ ಕಲ್ ಮಾಡ್ತದೆ. ಉದಾಹರಣೆಗೆ ತುಳೆ ಧರ್ಮಸ್ಥಳ ಯಕ್ಷಗಾನ ಆಪುಂಡು
ಪಂಚದೈವಳ್ನ ಬರ್ಪುಂಡು ಅಣ್ಣಪ್ಪನ ಬರ್ಪುಂಡು ಐಕ್ಯವೇ ಆಯಿನಂಚಿತ್ತಿನ ಕಿರೀಟ ಪಂಡ ದುಂಬುದ ಎಂಚಿನ ಪ್ರಾಕೃತಿಕ ತಿರಿಕು ಸಾಮ್ಯತೆ ಆಯಿನಂಚಿತ್ತಿನ ಅಲಂಕಾರದ ಕಿರೀಟ ಅವೇನೇ ತೋಜನಂಚಿತ್ತಿನ ಕಿರೀಟ ಒಂದು ಬರ್ಪುಂಡು ಬೊಕ್ಕೋ ಅವೇ ರೀತಿದ ಅಂಚಂದು ಈರ್ಬಣ್ಣಲ್ಲ ಕರೆಕ್ಟ್ ಅವಳು ಪ್ಯಾಂಟ್ ಅಂಗಿ ಬಾರ್ದು ದೈವ ಒಂದು ತೋಚ್ಪೇರೆ ಆಪುಜಿ ಪ್ಯಾಂಟ್ ಅಂಗಿ ಬಾರ್ದು ಮೈಸಾಸುರಿಂದ ಆಟದಿಲ್ಲ ತೋಚ್ಪೇರೆ ಆಪುಜಿ ಆಪುಜಿ ಪ್ಯಾಂಟ್ ಅಂಗಿ ಬಾರ್ದು ಮೈಸಾಸುರಿಂದಲ್ಲ ತೋಚ್ಪೇರೆ ಆಪುಜಿ ಪ್ಯಾಂಟ್ ಅಂಗಿ ಬಾರ್ದು ಸುರ್ಪನಕ್ಕಿನಲ್ಲ ತೋಚ್ಪೇರೆ ಆಪುಜಿ ಅವು ಐತ ಪಾತ್ರೋಗು ಅನುಕೂಲ ಆಪಿನ ಭಾವನೆ ತೊಚ್ಪವನಲ್ಕ ನಮಕ್ ಮಲ್ಪೇರೆ ಅಂಚಂದು ದುಂಬುದ ಕಾಲಡು ಮಾಯಾ ಅಂದ್ ಬಣ್ಪ ಮಾಯೊಂದು ಎಂಚ ತೊಚ್ಪವ್ರಿ ನಾಟಕಡು ಅಪ್ಪುಜಿ ಅಪ್ಪಗ ಅವೇನು ದುಂಬುನಿ ಕೆಲವು ಸರ್ತಿ ನಮ್ಮ ಪಣಪನೆ ಅವೇನು ತೊಜ್ಪವನ ಭರಟ್ ಈ ರೀತಿದ ಎಂಚಿನ ನಮ್ಮ ಮಾಧ್ಯಮದ ಆ ರೀತಿ ತೊಚ್ಪವಲಿ ಪಣಪನವೇನು ನಮ್ಮ ಹಿರಿಯ ರಂಗಕರ್ಮಿನಗಳು ದುಂಬೆ ಕಟ್ಟದು ಕೊಡ್ತೇವೆ ಸಾಧಕಿಯರ್ನಗಳು ಅವೇ ಹೊರಟು ಕೊರಡು ಹೊರತಾದ ಒಂದೇನು ದೈವದ ಕೊಡಿಯ ಟಿಪ್ಪುನಂಚಿತ್ತನ ಕಾರ ಗಕ್ಕರ ದೈವದ ಕೊಡಿಯಡಿ ಮಲ್ಪನ ಮುರನಂಜಿ ಕೊರಗ ಸಮುದಾಯದ ಅದ್ಭುತವಾಯಿನ ಹೇಳಿಕೆತ್ತುವೆ ಎಂಕಲ್ ಕೊರಗ ತನಿಯ ದೈವಗ ತಿರಿ ಕಟ್ರೆಜ್ಜಿ ಸತ್ಯನೇ ದಾಯಬಂಡ ಒಂಜಿ ತಿರಿ ಬೊಂಡ ತಾರೆ ಸಾಯ್ಕೊಂಡ ಈಗ ಆತ ಮೌಲ್ಯ ಕೊರ್ಪ ಅಂದಾರೆ ಕೈ ಮುಗಿ ಮೌಲ್ಯಯುತವಾಯಿ ನಂಚಿತ್ತನ ಅವೇನು ಓಡೆಗಲಸುನು ಅವೇನು ದೈವಗ ಮಾತ್ರ ಗಲಸುನು ಅಂಚಿತ್ತನ ಪರಿಸ್ಥಿತಿ ಒಂಜಿ ಪಿಂಗಾರ ಒಡೆತಂಡ ಒಂಜಿ ಪೊಣ್ಣನ ಗರ್ಭದೆತ್ತಿನ ದೋಷ ಅಂದ ಒಂಜಿ ಕಡೆ ನುಡಿಕಟ್ಟುಂಡು ಎಂಬನ್ ವಿಂಚಿತ್ತಿನ ಪುರ ವಿಚಾರ ಅವೇನುದ ದೇವರಿಗೆ ಸಮರ್ಪಣೆ ಮಲ್ಪುಂಡು ವಾಕಿದ ಕಡೆ ಅನ್ಯತ ಅನೃತ ಗಲಸರೆಜ್ಜಿ ಒಂಜಿ ಬಂಜಿನ ಪೊಣ್ಣಗೆ ಮುಡಿಪವನಂಚಿತ್ತನ ಸಂದರ್ಭ ನುಡಿಪನಂಚಿತ್ತನ ಪಿಂಗಾರ ಬಗಳ ಪರಿಸ್ಥಿತಿ ಉಂಟು ದೈವ ದೇವರ ವಿಚಾರ ಐಕ್ ಇಂಚಿತ್ತಿನ ಪರಿಸ್ಥಿತಿಡು ನಮ್ಮ ವಾ ಸೊತ್ತುನು ವಾ ವೇದಿಕೆಡು ವಾ ರೀತಿಗಳಸಬ ಅವುಂಡು ಅಂಚಿನ ನಾಟಕಡು ಅವೇನು ವಾ ರೀತಿ ತೊಚ್ಪವಲಿ ಯಕ್ಷಗಾನಡವೇನು ಆ ರೀತಿ ತೊಚ್ಪವಲಿ ನಾಟಕೀಯವಾಯಿನಂಚಿತ್ತನ ಉಡುಪಿ ಉಂಡು ಇತ್ತ ಗದೆ ತೊಚ್ಪವಡು ಖಂಡಿತ ಬಬ್ಬರಿಯನ ಆಯುಧ ಗದೆ ಪಂಡು ಗದೆ ಉಂಡು ಅವೇನು ಯಕ್ಷಗಾನಡು ಕರ್ಬದ ಐತ ಗದೆ ತೊಚ್ಪವನತ್ತು ಆರ್ಟಿಫಿಷಿಯಲ್ ಗೊದಂಡಿ ತೊಚ್ಪವನು ಅವೇ ರೀತಿ ಉಂದೆಲ್ಲ ಅಂಚಿನ ತೊಚ್ಪವನು ತೊಚ್ಪವನ ಹೊರತದ ಮೂಲ ಎಂಚಿನ ನಮ್ಮ ಆರಾಧನೆ ಮನ್ಪನ ಅವೇನು ವಾಕಾರಣಗಳ ತ್ವಜಿಪವಂದೆ ನಮ್ಮ ಈ ರೀತಿ ಕೊನೆಯಂದಂಡ ಮಾತ್ರ ಜನಕುಲ್ನ ಭಾವನೆಗೆ ಘಾಸಿಯಾವಂದೆ ಒಂಜಿ ತುಯರ ಸಾಧ್ಯ ಬೊಕ್ಕೊಂಜಿ ನಮ್ಮ ದೇವದಾಸರ ಒಂಜಿ ಪಾತೆರೆ ಬಂಡೇರು ದೈವದ ನೇಮಕೋಲಗು ತೂವಂದಿನ ಅವು ಅಕಲ್ನ ಅಪರಾಧ ಹೊರತಾದ ತೂಪ ಉಮೇಶನ್ನೇ ತೂವಂದಿನ ಅಕಲ್ನ ಅಪರಾಧ ತೂಪವಂದಿನ ಅಕಲ್ನ ಹಿರಿಯ ಅಕಲ್ನ ಅಪರಾಧ ಹೊರತಾದ ಈಗ ನೇಮದ ಕಲತಕ್ಕೂ ಅತ್ತಂಡ ಬೊಕ್ಕೊರಿ ಅಪವಾದ ಆಪುಜಿ ಖಂಡಿತವಾದ್ಲ ಮಗ ನೀನು ದೈವದ ನೈಜ ಒಂದು ದೈವದ ಕತೆ ಪರಮಾನಂದ ಸಾಲೆ ಅಂಡು ದೈವದ ಕತೆ ತೊಚ್ಪವನು ಈ ದೈವನು ತೂವೋಡದಂಡ ಕಡಲ ಕರೆಕ್ ಬಬ್ಬರಿಯನ ಗುಂಡದ ಆ ಕೊಟ್ಟಿಯ ನಡಪುನ ನೇಮಗು ಬೋದ ತೂಲ ಬಣಪನ ಸಂದೇಶ ಕೊರಡಾಯನಕಲು ಇಲ್ಲದಕ್ಕಲು ಹೊರದ ನಿನ್ನ ಆ ಕಾರಣಗಳ ಅವೇ ರೀತಿ ನಾಟಕಡು ಮಲ್ಪುನವೇನು ಯಾನ ಖಂಡಿತವಾದ್ಲ ಒಪ್ಪುನ್ಲಜ್ಜಿ ಮೂಲ ಏನು ಮಂಡನೆ ಮಲ್ಪುನ್ಲಜ್ಜಿ ಪರಮಾನಂದಂಡ ಅಜ್ಜ ಹಿಡಿದವರ ಇನಿ ನಾಟಕಡು ಗುಣಪನಂಚುತ್ತನ ರೀತಿ ಯಕ್ಷಗಾನ ಗುಣಪನ ರೀತಿ ನಮಕ್ ಭಾರಿ ಎಂಚ ಬೊಕ್ಕೋರಿನ ಭಾವನೆ ಗಾಸಿ ಅವನ ಲೆಕ್ಕ ಐತವೇ ಚೌಕಟ್ಟದ ಉಡುಪು ಅತೆ ಆ ರೀತಿ ಪೋಂಡ ಮಾತ್ರ ಇತ್ತೆ ಸಿರಿ ಕಟ್ಟು ಜರ ಕಟ್ಟುವಿರ ಪ್ಲಾಸ್ಟಿಕ್ ದನೆ ಮಲ್ತದಿತ್ತ ಕರಂಗೋಲುಗು ಕಂಗಿಲು ಕಟ್ನ ತುಪ್ಪರಮ ಅವೇನು ಮಲ್ತಂಡ ಎಂಚ ನಾಟಕ ಬಂಡ ಈಗ ನಾಟಕನೇ ಬುದ ನಾಟಕ ಒರಿಜಿನಲ್ ಆಯ್ರಜ್ಜತೆ ಒರಿಜಿನಲ್ ಆನಂದಂಡದ ಅದಂಡು ಒರಿಜಿನಲ್ ಈಗ ಅರ್ಥನೇ ಇತ್ತು ನಾಟಕನೇ ಯಕ್ಷಗಾನನೇ ಹೊರತಾದ ರಂಗಕಲೆ ರಂಗಕಲೆ ಓದು ದೈವಕಲೆ ಆನಂದಂಡ ಅವಕ್ಕ ಬಕ್ಕ ಈಗ ಅರ್ಥದ ಆದುಂಡು ಅಡ್ಡಬುರುನು ದೈವದ ಕೊಡಿಯಟ್ಲ ನೇಮ ಕಟ್ಟುದಾಯಿ ಬೊಕ್ಕ ಅವ್ರ ಮೌಲ್ಯಯುತವಾದ ಕೆಲಸ ಮಾಡ್ತಾರೆ ಅವ್ರನ್ನ ಕಾರಬರ್ತೀವಿ ಅದ್ಭುತವಾಯಿನಂಚಿತ್ತ ನಾಟಕ ಗುರುಕು ಆರ್ನೊಂಜಿ ನಿರ್ದೇಶನ ಆಯ್ಬೇಕ ಅವ್ರನ್ನ ಗುರುಕುಲ್ನ ಕಾರಬರ್ತೀವಿ ಕಲಾವಿದರನ್ನ ಕಾರಬರ್ತೀವಿ ಹುಂದ ಏನೋ ಭಾವನೆ ಅಂಚಾದ ನಮ್ಮ ಉಮೇಶನ್ನೇ ಬಾರಿ ವಿಷಯ ಪಂಡೇರು ಐಕೆ ಸರಿಯಾಯಿನ ಉತ್ತರ ಪರಮಾನಂದನ್ಲ ಕೊರಿಯರು ದಯಾನಂದರ್ಲ ಕೊರಿಯರು ಅಂಚಾದ ಪ್ರಶ್ನೆಗೆ ಉತ್ತರ ಅಂದಂದು ಪಲ್ಲೆ ದೈವಗೂ ಸಂಬಂಧ ಪಡೆದಿರು ನಟೆ ಜಾತಿವಾದ ಅಂದ್ ಪನ್ಪುಜಿ ಒಂದು ವಿಚಾರಗಿರ್ತಾರೆ ಮಡಲಾಯ ಕಡಲಾಯ ಸರಿ ನಮ್ಮ ಪೂರ ಅತ್ಯಂತ ಪ್ರಾಮಾಣಿಕವಾದ ಪನ್ಪೆ ಈ ದೇಶೋಡು ಜಾತ್ಯತೀತ ಪಂದು ಪೂರ ಜಾತಿ ಆಧಾರಿತ ನಡಪುನು ಪೂರ ಸರಿ ಯಜನಾಥನ ಪನ್ನಾಗ ಬಬ್ಬರಿಯನ ಮಗುವೇರ ಸಮಾಜ ಕೊನೋದು ಎಂಕಲ್ನ ಪಂಡು ಬೈದಿರ್ಯನ ಬಿಲ್ಲವ ಸಮಾಜ ಕೊನೋದು ಅಕಲ್ನ ಪಂಡು ಸಿರಿಕ್ಲಿನ ಬಂಟ ಸಮಾಜ ಪಂಡು ಸರಿ ದಲಿತ ಸಮುದಾಯ ಕೊರಗತನಿಯನ್ನು ಕೋಡ್ದಪ್ಪನ ಪಂಡು ಯಾನಿಯನ್ನು ಇಂಚಿತ್ತಿನ ಒಂಜಿ ಮಾಯಿಲಿನ ಸತ್ಯಲಿನ ಒಂಜಿ ಸಮಾಜ ಕಟ್ಟುಪಾಟ್ನ ಸರಿಯಾ ಬಂದ ಪ್ರಶ್ನೆಯನ್ನ ಒಂಜಿ ಸಮಸ್ತ ನರಮಾನಿ ಸಮಾಜಗೊಂಜಿ ಅಪಾಯದ ನುಡಿಕಟ್ಟು ಕೊರ್ಪಿಚ್ಚಿತ್ರ ದೈವರಿಣಿನಮ ಒಂಜಿ ಸಮಾಜ ಕಟ್ಟುಪಾಡ್ದ ತಪ್ಪ ಸರಿಯ ಗೊತ್ತು ಜಂಕ್ ಅನಿವಾರ್ಯ ಆತನು ಇನ್ನು ಎಂಜಿನ ಆತನ ಪನ್ನಾಗ ಬೈದ್ಯರನ ನೇಮ ಪನ್ನಾಗ ಅವು ಬಿಲ್ಲವ ಸಮಾಜನೆ ಇಂಚಿನ ಪುರ ಆತನ ಪುರ
ಸರಿ ಕೆಲವು ಗರುಡಿಲು ಪುರ ಬಂಟ ಸಮಾಜ ಬೇತೆ ಬೇತೆ ಸಮಾಜ ಉಂಡು ಆಯ್ತು ಆಧಾರ ನಡ್ತೊಂದುಂಡು ಎನ್ನ ಪ್ರಶ್ನೆ ಅಂತ ಪರ್ನಾಗ ಒಂಜಿ ದೈವನಿಂದನೆ ಆನಂದ ಅಂಡ ಆ ದೈವನು ಎಂಕಲ ಸಮಾಜದ ಪಡೆದು ಒಂಜೇ ಸಮಾಜ ಧ್ವಜಪತ್ರಿಣೆಯನ್ನು ಒಪ್ಪಿಜಿ ಸರಿ ಅವು ವೈದ್ಯರ ಬಗ್ಗೆ ನಿಂದನೆ ಅಂಡ ಮಾತನಾಡು ಮಾಡಿ ಸಮಾಜ ಬರೋಡೇಟೆ ಅಪ್ಪ ದಾದಾಪುಡು ಗೊತ್ತುಂಡೆ ಇಡೀ ಒಟ್ಟು ವ್ಯವಸ್ಥೆ ಉಂಟು ದೈವಾರಾಧನೆ ಆ ಒಟ್ಟು ವ್ಯವಸ್ಥೆದ ಬಗ್ಗೆ ಮಾತೆಲ್ಲ ಒಟ್ಟುಗಾದು ಸ್ವಲ್ಪ ವ್ಯತ್ಯಾಸ ಆಪುಡು ಐತ ಬಗ್ಗೆ ಒಂಜಿ ಚರ್ಚೆ ಆನಂದ ಅಂಡ ಯಾನ್ ದಾದಾತು ಒಂಜಿ ವಿಷಯ ಬರ್ಪೇರಿಗೆನು ಕೋಟಿ ಚಂದ್ರನ ಒಂಜಿ ಪುಸ್ತಕವನ್ನು ಗೆತ್ತುಲೆ ಅವೇನು ಆಜೇಳು ವಿದ್ವಾಂಸರ ನಕಲು ಬರೀತೀರಿ 7 ವಿದ್ವಾಂಸರ ನಕಲು ಉಂಡತೆ ಅಕಲಕಲ ಮೂಕದ ನೇರೊಟ್ಟಿ ಅನೇ ಬರೆದ ಸತ್ಯ ಎಂದು ಒಪ್ಪಿನು ಉಂದಾರೆ ಬಲ್ಲಿ ವೈದ್ಯರ್ಲನ ಬಗ್ಗೆ ಪುಟ್ಟು ಬಲಪದ ಬಗ್ಗೆ ಅಕಲ ಮರಣದ ಬಗ್ಗೆ ಇಂಚೆನೆ ಬಂದುಂಡು ಪಾಡ್ದನುಡು ಅವೇನು ದೇಹ ಮಾತ ವಿದ್ವಾಂಸ ಕ್ರೋಢೀಕರಣ ಮಲ್ತದ್ದು ಒಂಜೇ ನಮ್ಮನೆ ದೇಹ ಬರೀರ ಬಲ್ಲಿ ಬಂಟೇರೆ ಸಂಧಿ ಇಂದು ಪುದಾರೆ ಇನ್ನು ಏನಾತ್ರ ಗೊತ್ತುಂಡೆ ಪೂರೇಕ್ಲ ಭಾಷ್ಯ ಪೂರೇಕ್ಲ ವಿಮರ್ಶೆ ಯಾನೊಂಜಿ ದಾದನ ಡಾಕ್ಟರೇಟ್ ಮಲ್ದೆ ಯಾನೊಂಜಿ PhD ಮಲ್ದೆ ಬಂದ ಕಾರಣಗೋಸ್ಕರ ಉಂಡತಿ ಯಾನು ನಿಜವಾದ ಕೆಲವು ಸತಿ ಪಡೆದಿತ್ತೇನು ನಾನು ಡಾಕ್ಟರೇಟ್ ಪಡೆದನಕ ದೂರು ಜಕನ ವಿದ್ವತ್ಗೆ ತರೆದಾಕುವೆ ಇನ್ನು ಪ್ರತಿ ದೈವಾರಾಧನೆಗೆ ಸಂಬಂಧ ಪಡೆದ ಡಾಕ್ಟರೇಟ್ ಮಲ್ದಿನಕಲ ಪಿರೌಡು ಈ ಪಂಬದ ನಲಿಕೆ ಪರವ ಸಮುದಾಯದ ಬೆಗರುಂಡು ಆಕಲ್ನ ಬೆಗರನ್ನು ಏರಳ ಗುರುತಿಸುವಿರ ಡಾಕ್ಟರೇಟ್ ಏರಿ ತಿಕ್ಕೊಂಡು ಆ ME ಅವಡೈಕ್ ಮಿನಿಮಮ್ ಅವಂಡ ಮಾತ್ರ MSc ಅಂಡ M.Com ಅಂಡ ಮಾತ್ರ PhD ಗೊತ್ತುಂಡು ಅಪ್ಪಂಡ ಮೂಲ ಕಥೆನ ಒಲ್ಪಡ್ದು ಕನ್ಪನಮ ಅಕಲ್ನ ಮದತ್ ಬಿಡ್ಪ ಎರಡು ಸಂಗತಿ ಪುಂಡು ಪರಮಾನಂದ ಇತ್ತಾಗಲು ಕ್ಷೇತ್ರ ಕಾರ್ಯ ಮಲ್ಪೇರಿ ಆಕಲ್ನ ಮಸ್ತ ಕೊಡಿತ್ತೇನೆ ಪುಸ್ತಕ ಗಿಟ್ಟಿಸಬೇರೆ ಭಂಗ ಬರ್ಪೇರು ಪರಿಶ್ರಮ ಬರ್ಪೇರು ಮುಲ್ದಾದ ಪರಿಶ್ರಮ ಬರ್ಪೇರ ಬೆಂಜಿ PhD ಮಲ್ಪೋಡಂದಂಡ ಏತು ರಾತ್ರಿ ಪಗೆಲ ಪರಿಶ್ರಮ ಮಲ್ತದ ಈಗ ಗೈಡ್ ನೊಟ್ಟಿಗೆ ಇತ್ತೊಂದು ಅವೇನು ಮಂಡನೆ ಮಲ್ತದ ಆಯಿ ಬೊಕ್ಕರಿಗೆ ಡಾಕ್ಟರೇಟ್ ತಿಕ್ಕೊನು ಆಂಡ ಈರ್ ಪಣ್ಣ ಕರೆಕ್ಟ್ ಅಕುಲು ಆತ ಪರಿಶ್ರಮ ಬರ್ಪೇರು ಆಯ್ತಾ ಆಕಾರ ಏರು ಕೆಂಡ ಮಕ್ಕಳು ಖಾಲಿ ಆಕಾರ ಭಾರ್ದನ ಬಂತಿನ ಅಕುಲೇನಾ ಅತ್ತು ಆ ಕ್ಷೇತ್ರದ ಬರ್ಬನು ಏನು ಬೈದರ್ಲ ಸಂಧಿದ ಬಗ್ಗೆ ಬಾತಾರಣ ಆ ಕ್ಷೇತ್ರ ಬರ್ಬನು ಅವಳು ಆಕಾರ ತಿಕ್ಕೊಂಡು ಅತ್ತಂಡ ಬೆತೆ ಬೇತೆ ಆಯ್ತಾ ಸಮುದಾಯದ ಅತ್ತಂಡ ನೆತ್ತಕುಲು ಆಕಾರ ತಿಕ್ಕೊಂಡು ನೇನು ಪೂರ ಕ್ರೋಢೀಕರಣ ಅದ ಅಂಡ ಪ್ರಾರ್ಥನ ಆಯ್ತ ಮೂಲ ಆಕಾರ ಅದಿಕ್ಕೊಂಡು ಮೊಕುಲ್ನ ಪರಿಶ್ರಮ ನೂದೆಟ್ಟು ಎನ್ಪೈಪುಂಡು ಆಯ್ತು ನೂದೆಟ್ಟು ಎನ್ಪೈಪುಂಡು ಬಾಕಿದ ಮೊಕುಲ್ನ ವಿಷಯ ಇವ್ಕೊಂಡು ಅಂಡ ಈರ್ ಪಂಡನಲ್ಕ ಏತ್ ಅಕ್ಕುಲ್ನ ಮೌಲ್ಯ ಪುಂಡ ಆತ ಮೌಲ್ಯ ಹಾಕ್ಲಿ ಕೊರ್ಪುಜೇರಿ ಬಂಡ್ಪು ನಾವು ಸರಿ ಇತ್ತೆ ಸರ್ಕಾರ ನಿರ್ಣಯ ಮಲ್ತಂಡು ಅದಕ್ಕೆಂಡ ಆ ಸಾಹಿತ್ಯದ ಕರ್ತಾರೆ ಏರು ಇಂಬೆಲ್ಲ ಆಯನೆಂದು ಬಂಡ್ಪನ ತೆರಿಪದಂಡು ಐತ್ಯದ ಕುಲವಿನ ಕೊರ್ಪೇರಿ ಯಾನು ಮಸ್ತ್ ಜನ ತೋಂದುಳ್ಳೆ ದುಂಬುದಾಲಜ್ಜಿ ಸಂಗ್ರಹ ಎಲ್ಲಿಡ ಬರೆಪ ನೀರು ಬನ್ಲಕನೆ ಏರು ಕೃತಿ ಕೊರಿಯೆ ಈ ರೀತಿನ ಸುರೂಕು ಏರು ಕೊರಿಯರಾರನ ಪುದರ ನೆಂಪು ಮಾಡ್ತಾರೆ ಅವೇನು ಅಕಲ್ನ ಒಂಜಿ ಯಾನು ಬಂಡ್ಪನ ಏರು ಕೊರಿಯೆ ಅಕಲ್ ಫೋಟೋ ಬಾರ್ದು ಒಂಜಿ ಪೇಜ್ ಅಕ್ಲಿಗೆ ಕೊರ್ಲೆ ದಾದ ನಷ್ಟ ಹಾಕೊಂಡು ಪನ್ಪನ ರೀತಿ ಬರ್ಪನ ಈರ್ನ ಭಾವನೆ ಅಂಡ ಅಂಚಂದು PhD ಮಲ್ತನಕಲ ಭಂಗ ಬರ್ಪುಜೇರ ಕಂಡಬಟ್ಟೆ ಬರ್ಪೇರ ಈರ್ನ ಅಭಿಪ್ರಾಯ ಮಾತ್ರ ನೂದೆಟ್ಟು ನೂದು ಸತ್ಯ ಐತೊಟ್ಟಿಗೆ PhD ಮಲ್ಪನಕಲ ಎಕಡದ ಪ್ರಶ್ನೆ ಕೂಡ ಒಂಜಿ ಪೂರಕವಾದ ಒಂಜಿ ಸಮಾಜಕ್ಕೆ ಸಂಬಂಧಪಟ್ಟದ್ದು ಯಾನ ಅಕಲ್ನೊಟ್ಟಿಗೆ ಇಡೀ ದಿನ ಒಪ್ಪುನಾಯಿ ಎನ್ನ ಸರ್ನೇಮುಡು ಸಮೇತ ಯಾನ ಆಯನ ಕಡಲಾಯನ ಮಡಲಾಯನ ಅನ್ಪಂದು ಗೊತ್ತಾವ್ಜಿ ನಮಸ್ಕಾರ ಏರ್ ಬಾತೇನಲ್ಲರೇ ನಮಸ್ಕಾರ ಸಂತೋಷ್ ಸಂತೋಷ ಮಲ್ಲೆ ಸುರುಕಾದ ಇನ್ನ ದೈವದ ಕಲಾ ಏನಿತ್ತು ಒಂದು ಲೇಸಿಗೆ ಉಡಲಿನ ಸ್ವಲ್ಪ ಸಂತೋಷ ನಮ್ಮ ಟಿವಿ ಬಾರಿ ತೊಂದು ಒಂದು ಕಾರ್ಯಕ್ರಮ ಇದೆ ಮತ್ತು ಖುಷಿ ಆಗ್ತದೆ ಅಂಚೆ ನಮ್ಮ ಎರಡು ಬಿಂದೆರೆಗಳ ಸುರುಕಾದ ನಮಸ್ಕಾರ ಪರಮ ಸುಧಾಕರ್ ತುಂಬೆ ಅವೇ ದೈವದ ಕಲಾ ಬಾರಿ ಎಡ್ಡ ರೀತಿ ಮಾತಾಡೊಂದು ನರಿಗೆ ಎಂಟೆ ಇನ್ನೊಂದು ಅಭಿಪ್ರಾಯ ಕಾಣುವುದಿಲ್ಲ ಮತ್ತು ಖುಷಿ ಆನಂದ ನಿಖಿಲವರ ಹೆಜ್ಜೆ ಏಪಲ ಏನ ನೀರಿನ ಕಾರ್ಯಕ್ರಮ ಮತ್ತು ಒಂದು ದೈವದ ಕಲೆ ಇಂಚಿನ ಕಾರ್ಯಕ್ರಮ ಮೂಡ್ದು ಬರ ನಾನು ಅದೊಂದು ಎಂಗ್ಲೆ ಬಾರಿ ಖುಷಿ ಆಗ್ಬೋದು ದೈವದ ಪೊಯಿಟ ಇಂಚಪ್ಪೋಡು ದಾದ ಈ ತರ ನಮ್ಮ ಜನರೇಷನ್ಗೆ ಇಂಚ ಮತ್ತೆ ಎಡ್ಡ ರೀತಿ ತರ್ಪಾರ್ ಬರುದಿಲ್ಲ ರೀ ಎರಡಂಜಿ ವಿನಂತಿ ಭಿನ್ನಪದಾದ ಗೆಂಡ ನಮ್ಮ ಎಡ್ಡೆ ರಂಗಕರ್ಮಿ ನಮ್ಮ ಪರಮಾನಂದನ್ನೇ ಒಂಜಿ ಹೊಸ ಕಾಣಿಕೆನ ತುಳುನಾಡದ ರಂಗಕ ನೆಕ್ಕ ಕೊಡ್ತೇವೆ ಶಿವಪುರಸಾದ ನಮ್ಮ ಬಬ್ಬರಿಯ ಪಂಪನಂಚಿತ್ತನ ಕಲಾ ಕಾಣಿಕೆಯನ್ನು ಕೊಡ್ತೇವೆ ಅವೇನು ತೂದು ಆಗ್ರೆ ಒಂಚೂರು ನಿಖಲು ಬೆರಿತಾಂಗು ಕೊರಡೊಂದು ಯಾನು ಒಂಜಿ ಯಾನೊಂಜಿ ಕಲಾವಿದೆ ಅದು ಯಾನಿರ್ಡ ಭಿನ್ನಪ್ಪ ಅಂತ ಒಂಜಿ ಕಲಾವಿದೆ ಅದು ಒಂಜಿ ನಿರೂಪಕ ಅದತ್ತು ಒಂಜಿ ಅಕಾಡೆಮಿ ಅಧ್ಯಕ್ಷ ಅದತ್ತು ಒಂಜಿ ಕಲಾವಿದೆ ಅದು ಯಾನಿರ್ಡ ಭಿನ್ನಪ್ಪ ಅಂತ
ಇಚ್ಚಪ್ಪ ಇರೇನೆ ವೈಯಕ್ತಿಕವಾದ ಪರಿಚಯ ಅಂದ್ರೆ ಇರೇನು ತೂತ ಇರೋ ಗುರ್ತಲ್ಲ ಉಂಟು ಇರೇ ಗುಂದಂಪಿನ ಸುಧಾಕರ್ ತುಂಬೆನ ಏನು ಸದಾ ಸಾಮಾಜಿಕ ಜಾಲತಾಣ ತೂಂದುಪ್ಪೆ ಆರು ಮಲ್ಪನ ಇಟ್ಟೆ ಬೇಲೆ ಪೋಸ್ಟ್ ತೆಂಗಿಲ ತುಯ್ಯ ಆಕ್ಚುಲಿ ಯಾಕಂದ್ರೆ ದೈವದ ಕಾಲ ಡಿವಿಷನ್ ಯಾರು ಬರ್ತಾರೆ ಬಂದು ನಾನು ತೆರೆದು ನಾನು ಕಾಲ್ ಮಾಡ್ತೀನಿ ಅಂಚಿನ ಉದಯನ ನಡ್ಕೊಂಡು ಬರ್ತೀನಿ ನಮ್ಮ ಆತ್ಮೀಯರೇ ಪದ್ಮರಾಜ್ ಎಕ್ಕರು ಪದ್ಮರಾಜ್ ನಮ್ಮ ಪದ್ಮ ಎಕ್ಕರ ದುಬೈ ಡೆಕ್ಕು ನಾನು ಆರು ಒಂಜಿ ತೂಂದಿತ್ತೆ ಪೂರ ಕಾರ್ಯಕ್ರಮ ಅಂಚೆ ನಮ್ಮ ಏಪಲ ಅಕ್ಲಿ ಉಂದುಪ್ಪಡು ನನ್ನ ಮಾತಿರ ಅಂಚೆ ತುಳುನಾಡು ಜನಗಳು ತೂದು ಸಪೋರ್ಟ್ ಮಾಡ್ಕೊಡು ಆಯ್ನ ನಮ್ಮ ತುಳುನು ಒರಿಪೋಡು ಅಂತ ಇನ್ನೊಂದು ಭಿನ್ನಪ್ಪ ಕೋರಿಕೆ ಎನ್ನಲತ್ತೆ ಇರ್ ಪಂಡಲೆ ಕಡೆ ದಯಾನಂದನ್ ಸೊಲ್ಮೇಲೆ ಕರೆ ಮಲ್ತಿನಕ್ಕೆ ಮಸ್ತ್ ಧನ್ಯವಾದ ಇನ್ನ ಹಾರೈಕೆ ಈ ನಾಟಕಗಳಿಪ್ಪಡು ಪಾಪದ ದಯಾನಂದ ಕತ್ತಲ್ತಾರೆ ಗಳಿಪ್ಪಡು ಸೊಲ್ಮೇಲೆ ಪರಮಾನಂದ ಇರಂಜಿ ವಿಷಯಕ್ಕೆ ಬರ್ತಾರೆ ಪಲ್ಲೆ ಪರಮಾನಂದ ಈರೆ ಕಡೊಂಜಿ ಈರೆ ಪನರಿ ಬಿದ್ದಾಳೆ ರೆಂಕಲ್ನ ಜನಪಗ ನಡಟು ಕಟ್ಟು ಮಲ್ತೆ ಒಂಜಿ ಮೊಗವೀರ ಸಮುದಾಯದಕ್ಕಲ್ನ ಬಗೆಟ್ಟು ಇರೇನು ಯಾನು ಫಸ್ಟ್ ನಂಬುದಿನ ಅಂಚಿನ ಎನ್ನಿದ್ದೇನೆ ಸತ್ಯವನ್ನು ಇರು ಬೊಕ್ಕ ಗೊತ್ತಿ ಅಂಕ ಪರಮಾನಂದನ್ನೇ ಮಂಡ ಒಂಜಿ ಮೊಗವೀರ ಸಮುದಾಯದ ವ್ಯಕ್ತಿ ಅದು ಇವರು ಹೆಚ್ಚು ಅದು ಐತ ಬಗೆಟ್ಟು ಭಾರಿ ಆಸಕ್ತಿ ಕೆಲಸ ಮಾಡ್ತಂತಾರೆ ಪಲ್ಲೆ ಪರಮಾನಂದ ಯಾನ್ ನೆಟ್ಟು ಕತೆಟ್ ಮೂಲ ಕತೆಟ್ ಹಿಂಗೆ ಸುಬ್ಬಣ್ಣೆ ಕೊಡ್ತು ಜೇರಿ ಕೆಲವು ಯಾನ ಪಡ್ಡೈದ ಸಮಾಜದೊಟ್ಟು ಬದುಕದಿನ ದೋಸ್ಕರ ಯಾನ ಪುರಾ ಕಡೆಕ್ಲ ಬೊಬ್ಬರಿನೇಮೋ ಪೋನಾಗ ಐಕೊಂಜಿ ಆರಾಧನದ ವ್ಯವಸ್ಥೆಯನ್ನು ತುಯ್ಯಾಯ್ಟೆ ಪೂಜೆನ ದೊಪ್ಪರ್ಯವು ಮುಕ್ಕಾಲ್ ದಿಪ್ಪರ್ಯವು ಇಂಚಿನ ಪೂರ ವ್ಯವಸ್ಥೆ ಉಂಡತೆ ಪಡ್ಡೈ ಸಮಾಜದೊಟ್ಟು ಗೆತ್ತಡ ಯಾನೈಕ ಪೂರಕವಾದ ಸುಬ್ಬಣ್ಣನೆ ಕೆಲವು ಸತ್ಯಲೇನ ಯಾನ್ ಪನ್ಪೆ ಒಂಜಿ ಸಮಾಜಕ್ಕೆ ಸಂಬಂಧಪಟ್ಟ ಇಂಕ್ಲ ಕೊಡ್ಜಿರಾರು ಅಂಡ ಕೋಲಕ ನೇಮಕಟ್ಟ ಬಣ್ಣಗಾರಿ ಗೊತ್ತುತ್ತಳು ಎಂಕಂಚಿತ್ತಿನ ಸಂದರ್ಭಡು ಯಾನ ಪಡ್ಡೈಡ್ ಇನ್ನಿತ ಪುಡ್ಲೆ ಐತ ಟಾಲ್ ಬೋಟ್ ಪರ್ಸಿನ ಪುರ ಪುಡ್ಲೆ ಒಂಜಿ ಸಂದರ್ಭಡು ದಂಡು ಒಯ್ತದ ಮಲಮಲ್ಲ ಬಲೆ ಪಾಡ್ದು ಮಾಂಡು ಉಲಮಾಂಡು ಪಿರಬಲೆ ಇನ್ನೇನತ್ತನ ಪುದಾರ್ಲ ಪರ ಎಲ್ಲಿಪ್ಪುನಾಗ ಅಂಚಿತ್ತಿನ ರಂಪುಣಿದ ಗುಜ್ಜಿ ಪಾಡ್ನ ಕಾಲ ಆ ಟೈಪ್ ನೆನಪಾಪಂ ಯಾನ್ ಆಣಿ ತಂಡೆಲೆ ಸೇನವೇ ಪಡ್ಡೇಡ್ ಬೆನ್ಪಿನ ಕಾಲ ಪರಗೆಲ್ಲ ಪುದಾರ್ಲು ಒತ್ತನು ಪುರ ಯಾನ್ ಅವೇನು ಪೂರ ಪೂರಕವಾದ ನಟ ಗೆತ್ತೊಂಡೇನು ಅಪ್ಪೆ ಗಂಗೆ ನಮಟ್ಟ ಅಪ್ಪೆ ಗಂಗೆ ಅಪ್ಪೆ ಅದು ಬೊಬ್ಬರಿಯ ತಮ್ಮಲೆ ತಮೇರಿಯಾದ ಪಡ್ಡಾಯಿಗೆ ಬೆನ್ನಿಂಚಿತ್ತಿನ ಬುಲೆ ಉಂಡತೆ ಮೀನು ಸಂಪಾದನೆ ಒಂಜಿ ಪಾಲನ ರಂಪುಣಿದಕ್ಕಲು ಬೊಬ್ಬರಿಯಾಗ ದೆತ್ತಿಪಿನ ಸಂಪ್ರದಾಯ ನಾಡಿದ ಕಾಲ ಯಾನ್ ಅವೇನು ಪೂರಕವಾದ ಈ ಕಥೆಗೆ ಜೋಡಣೆ ಮಾಡ್ತದ ಯಾನ್ ಅವೇನೇ ಪನ್ಪೇರೆಗೆ ಮೂಲ ಕಥೆನ ಗೆತ್ತ ನೋಡು ಕವಿಕಲ್ ನಕಲು ಒರಿದಿನ ಭಾಗಗಳು ಉಂಡತೆ ಇನಿತ ಸಮಾಜಕ್ಕೆ ಜಿನ ವಸ್ತುಸ್ಥಿತಿಗೆ ಆ ಕಷ್ಟ ಜೀವಿನ ಬಗ್ಗೆ ಕೊರನಾಗ ಯಾನ ಒತ್ತು ಕೊಡದು ಬರೀ ಒಂಜಿ ಡೈಲಾಗ್ ಪನ್ಪೇರೆಗೆ ದಾಲ ಜೀತೆ ಪಟ್ರಮೆ ಗಂಗಾ ಮಾತಿನ ಕಡಲ್ದಂಚಿ ಬೂಡ್ದು ಆ ಸೂರ್ಯನ ಪ್ರಕಾಶಕ್ಕೆ ಮರ್ಕಾದ ಬೂರುವಲ್ ದಾನ ಶಿವಪ್ರಸಾದ ಇಂತ ಅದನ್ನ ಆಪುಣೆಟ್ಟೆ ಕಾರಣಿಕೊಡು ಬೂರ್ದಿನ ಚಿತ್ತಿನ ಅಲ್ಲಿನ ಕೇಚು ಬಕ್ಕ ಬೇಚು ಬಂದ್ಬಿಟ್ಟು ಮೊಗವೀರ ಸಮಾಜದ ಉತ್ತು ಚೆಟ್ನ ಚಾವಡಿ ಕನಪೇರು ಉತ್ತು ಶೆಟ್ಟಿ ಗೆತ್ತದ ವಜ್ರದ ಬಂಗಾರದ ಕಂಟಿನ ಕೊರ್ರೆಪೋಪೆ ಮೊಗವೀರ ಸಮಾಜದ ಬಾಯಡ್ ಒಂದು ಪಾತ್ರ ಬರ್ಪು ಉತ್ತು ಶೆಟ್ರೆ ಎಂಗಳು ಕಡ್ಲ ಬರಿಟ್ಟು ಬೂರ್ದಿನ ನಿಕಲ್ನ ಇರ್ನ ಮೆಗ್ದಿನ ಕನ್ನಾಗ ಮೇರು ಬಂಗಾರದ ಕಂಟಿ ಕೊರಿರು ಆಸೆಡ್ ಬೈದು ಜಂಕುಲು ಇನ್ನು ಮೊಗವೀರ ಸಮಾಜ ಎಂಕಲ್ನ ಬಡಪತ್ರ ದಿನಗೆ ಪರ್ಯಾವು ಒರೆನ ಇಲ್ಲ ಬಾಕಿಡ ನಟ್ಟುನ ದುರ್ಗತಿ ಎಂಕಲೆ ಬೈದುಜಿ ಬಂದೊಂಜಿ ಪನ್ಪೆ ಒಂಜಿ ಡೈಲಾಗ್ ಪನ್ಯಾನು ಇಂಚಿನ ಪೂರೆ ಅನ್ಕೊಡ್ತೆ ಆ ಸಮಾಜದ ನಿಷ್ಠೆ ನಿಯತ್ತು ಆನಿ ಕಾಲದ ಸಮಾಜದ ಸ್ವಾಭಿಮಾನ ಪೂರೆ ಉಲ್ಲೇಖ ಮಾಡ್ತೆ ಒಂದು ಮೂಲಕ ತೆಡಿಚ್ಚಿ ಇಂಚಿತ್ತಿನ ಪೂರ ಸನ್ನಿವೇಶಗಳನ್ನು ಜೋಡಣೆ ಮಾಡ್ತೆ ಎಲ್ಲ ನಾಟಕ ಸಾಮಾಜಿಕ ಧಾರ್ಮಿಕ ಐತಿಹಾಸಿಕದ ಚೌಕಟ್ಟು ಉಂಡತೆ 2.5 ಗಂಟೆ ತಯಾರಾತನು ಯಾನ್ ಕುದು ಕಡೆ ಪಾತ್ರ ಪಂಡೆ ಎತ್ತೋ ಸರ್ತಿ ಕೇಂದ್ರ ಅನ್ಪಂದು ಎಂಕ್ ಆರಂಭದ ಅಂತ್ಯ ಮುಟ್ಟಲ್ಲ ಎನ್ನ ಮುಂಕದ ನೆರಡೆ ಪನ್ಪೇನ ಎಂಕ್ ಸತ್ಯ ಪನ್ಪೇನ ಎಂಕ್ ದಾದನ ರೋಮಾಂಚನ ಆತಡು ಅವು ಕುಡಂಜಿ ಅನುಮಾನ ಕಲಾವಿದರು ಒಟ್ಟು ಸೇರ್ತು ಪನ್ನ ಕೊಂಚ ಅಭಿಪ್ರಾಯ ಬೈದೆ ಅಂಕಲು ಎಲ್ಲಂದಷ್ಟು ಪ್ರದರ್ಶನ ಆಯ್ಬಕ್ಕ ಸಾರ್ವಜನಿಕ ಅಭಿಪ್ರಾಯ ದೀಪ ಬದಲಾವಣೆಗೆ ಏನಾದ್ರು ಅಪೇಕ್ಷೆ ಮಲ್ತಿರಡ ಎಡ್ಡ ವಿಮರ್ಶೆ ಅಂದ ಅವನ್ ತಿದ್ದುಪಡಿ ಖಂಡಿತ ಸ್ವೀಕಾರ ಮಲ್ತಂಡ ಅದ್ಭುತ ಪಾತ್ರ ಎಲ್ಲಂಜಿದ ಪ್ರದರ್ಶನ ಆಯಿ ಬೊಕ್ಕ ಇಟ್ಟದಾಲ ಬದಲಾವಣೆ ಅಗತ್ಯ ಉಂಡು ಅವಶ್ಯಕತೆ ಉಂಡು ಅಂದ ಅವು ಎಡ್ಡ ವಿಚಾರ ನಂಡ ದೇತೊಂದು ಬರೆ ನಮಸ್ಕಾರ ಏರು ಪಾತ್ರದಲ್ಲ ಹೇಳ್ತಾರೆ ನಮಸ್ತೆ ಜನಾರ್ದನ್ ಅರ್ಕೊಳ ಮಾತ್ರ ಓ ಜನಾರ್ದನ್ ಅರ್ಕೊಳ ಮಾತಾಡ್ರಿ ಜನನ ನಮಸ್ಕಾರ ಮಲ್ಲೆ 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 ನಮ್ಮೊಟ್ಟಿಗೆ ಪರಮಾನಂದ ಅಣ್ಣರು ಸುಧಾಕರ್ ಅಣ್ಣರು ಅಂದು ಸುಧಾಕರ್ ನಮ್ಮ ಮಿತ್ರ ಇಲ್ಲ ಪಕ್ಕ ಪರಮಾನಂದ ಇಲ್ಲ ನಮಸ್ಕಾರ ರೆಡ್ಡಿ ದಿನ ನಮಸ್ಕಾರ ನಾನು ದುಬೈ ದಕ್ಲನೆ ಕರೆ ಬರಂದು ಬಾರಿ ಪರಮಾನಂದ ಪಕ್ಕ ಅವ್ ನಾಟಕ ಡೇಟ್ ದೈವದ ಕಥೆ ಪೋಡ ಪಂಡ ಎಡ್ಡ ಕಾನ್ಸೆಪ್ಟ್ ನಿಜವಾದ ಮುಟ್ಟದೆ ಅಂದ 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 ಇತರ ಜನಾಂಗಗಳಿಗೆ ಅವು ತೆರಿಯೋಡುಂದಾಂಡ ಮುಂಚೆ ನೆಟ್ಟ ಪ್ರೋಗ್ರಾಮ್ ಮರೆಗೆ ನನಾತ್ ಮಿತ್ತು ಬರಡ ನನಾತ್ ನಾಟಕ ಬಂದ್ಪಡ ದೈವದ ನೆಟ್ಟು ಮಾತಾಡಲಿಕ್ಕೆ ಗೊತ್ತಾಡ ದೈವದ ಕಲ್ಯಾಣಕ್ಕೆ ಗೊತ್ತುಂಟು ಪೂರ ಚೇಂಜ್ ಆಗುದುಂಟು ಐದು ಶ್ರೀಮಂತರ ಪ್ರಯತ್ನ ಮಾಡ್ತಾರೆ ಅದಕ್ಕೆ ಪ್ರತ್ಯೇಕವಾದ ಸ್ವಲ್ಪ ಮೇಲೆ 2 ಜನ
ಹಾ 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 ಜನನ ಇತ್ತ ಈಂಚಿತ್ತಿನ ಕಲಾವಿದರು ಪ್ರಸ್ತುತ ಲಾಕ್ಡೌನು ಕೊರೋನಾ ನೇರ್ದ ಭಾರಿ ಸಂತೃಪ್ತಿರಾತಿರಿ ಪಾಪ ಈ ಸಂದರ್ಭಡು ಅಕ್ಲಿಂದ ಕಟ್ಟದ ಬುಳೆ ಪೌಡಂದಂಡ ಆರ್ಥಿಕ ಸಂಕಷ್ಟ ಭಾರಿ ಪ್ರಾಮುಖ್ಯ ಅಂಡ ಸ್ವಾಭಿಮಾನದ ಸಂಕಷ್ಟ ಅಕ್ಲಿ ಕೈ ನೀಟಾರೆ ಮನಸ್ಸು ಬರ್ಪುಜಿ ಅವಾಗ ನಿಸ್ವಾರ್ಥವಾಗಿ ನಂಚಿತ್ತಿನ ಒಂಜಿ ಕಲಾ ಪೋಷಕರೇ ಇಂಚಿತ್ತಿನ ಅಕ್ಲಿನ ಬೆರಿತಾಂಗು ಕೊರನ ಮಾತ್ರ ಮಕ್ಕಳಿಗೆ ಬಲಿಷ್ಠ ಆದ ದುಂಬು ಬಾಯರೆ ಸಾಧ್ಯ ಸರಿ ಯಾನು ಪನ್ನ ಈ ಎಲ್ಲ ಹೊರಡಿನ ಶಬ್ದೊಳೆಡು ಆತ ವಿಷಯನೇ ನಾನು ಕೊಡ್ತೇನೆ ಅಂಜಾಗ ನಮ್ಮ ಕೈಟುಂಡು ಎಡ್ಡೆ ವಿಚಾರ ದೈವದ ವಿಚಾರಗಳು ಸಮಾಜ ಎತ್ತೋಡು ಆಂಡವು ಇಂಚೆನೆ ಎತ್ತೋಡು ಆಂಡ ಎತ್ತವನಂಚಿತನ ಪ್ರಯತ್ನಗಳ ಬಲ ಬೋಡು ನಂಗೆ ಅಖಿಲೆಗಳ ಫಲ ಬೋಡು ಐಕ್ ಆ ನಿಖಲಪುರ ಸಹಕಾರ ಪಡೆ ಕರೆಮಲ್ತಿನ ಕಿರೆ ಕೊಡೋರ ಸೊಲ್ಮೆ ಪರಮಾನಂದನ ಸೀದಾ ಇರುನಡೆಗೆ ಬರಂತುಳ್ಳೆ ಇತ್ತೆ ಬಬ್ಬರೇನ ಕತೆ ತೆತ್ತೊಂಡರು ಬಬ್ಬರ ಸಮುದಾಯದ ಶಬ್ದ ಸಾಹಿತ್ಯತೆ ತೊಂಡರು ಶಬ್ದ ಸಾಹಿತ್ಯತೆ ತೊಂಡರು ಆಕಲ್ನ ಸ್ವಾಭಿಮಾನದ ಬಗೆಟ್ ಕತೆಗೆ ಜೋಡಣೆ ಮಾಡ್ತಾರೆ ಮತ್ತೆ ಐತೊಟ್ಟಿಗೆ ಬಬ್ಬರಿನ ಮೂಲ ಕತೆಟ್ಟು ಬನ್ನಗ ನಮಕ್ ಐಟೊಂಜಿ ಸಮುದಾಯ ಬರ್ಪುಂಡು ಮತ್ತೆ ಸಮುದಾಯ ಬರ್ಪುಂಡು ಸುಳಿವುಲ್ಲ ಮುದವ್ಯಾರಿ ಅಂತ ಪಣಪನಂಚಿತ್ತನ ನಮ್ಮ ಕತೆಗೇನಬ ಅಪಗ ಬ್ಯಾರಗೋತ್ರ ಬತ್ತನಂಚಿತ್ತನ ಆ ಒಂಜಿ ಸಮುದಾಯದ ಚರಿತ್ರೆ ಬರ್ಪುಂಡು ಒಂದೇ ನೀರು ಆ ರೀತಿಯಾയിട്ട് ಪ್ರತಿಬಿಂಬಿಸ್ತದೆ ಒಂಜಿ ಇತ್ತದ ಪೂರ ವ್ಯವಸ್ಥೆ ಯಾನ ಕಡೆ ಪಂಡೆ ಧರ್ಮಾತೀತ ಜಾತ್ಯತೀತ ಎತ್ತೆ ಪನ್ಕ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಪನ್ಪಿನ ಈ ತರ ಭೇದ ಬೇಗ ಪೋಪುಷ್ ಬೇತೆ ಬೇತೆ ಕಾರಣ ಪರ್ಯವು ಇಂಚಿತ್ತಿನ ಸಂದರ್ಭಡು ಒಂಜಿ ಸಮಾಜ ಬಕ್ಕೊಂಜಿ ಸಮಾಜದ ಸಂಬಂಧ ಪಡೆದು ಪುಟ್ಟುಕು ಸಂಬಂಧ ಪಡೆದ ಕತೆ ಬತ್ತಂಡ ಎಲ್ಲ ಗೊಂದಲಪೂರ್ಣ ಪನ್ಪಿನ ಪ್ರಾಮಾಣಿಕ ಪ್ರಜ್ಞೆ ಕಿತ್ತಡು ಯಾನೈಕ್ ದಾದ ಮತ್ತೆ ಪನ್ನಾಗ ಒಂಜಿ ಕತೆತ ಭಾಗ ಇದಕ್ಕೆ ಇದೇ ಗೊತ್ತುಂಡು ಪಟ್ಟಮನ ಗ್ರಾಚಾರದ ಪ್ರಕಾರ ಅಲ್ಲಿಗೆ 30 ದಿನ 30 ಕಣ್ಣನೆ ಆನಂದ ಸೈಪಿಂಚಿತ್ತಿನ ಸನ್ನಿವೇಶ ನಾಗೇರ್ಲಿನ ಕೊರಿಯೆ ನಾಗೇರ್ಲು ಕತೆ ಪೋಣತೆ ಪೋದಾಯ ಬಕ್ಕ ಯಾನ ಉತ್ತು ಶೆಟ್ಟಿ ಬಕ್ಕ ಉತ್ತಮ ಶೆಟ್ಟಿ ಮೆಗ್ಗೆ ಪರ್ಡು 7 ಜನ 7 ಜನ ನಾಟಕ ಕೆಲಸ ತಿಂಗಳು ಲಿಮಿಟೇಷನ್ ಮಲ್ಪ 2 ಜನ ಪೊರ್ದು ಪಟ್ರಮೆ ಆಲ್ ದುಕ್ಕುಡಪ್ಪನ ಸಂದರ್ಭ ಉಂಡತೆ ಒಂಜಿ ಸಾಯ್ಬಿರಿನ ಆ ಕಲೋಕು ಬರ್ಪಿಲಕ್ಕ ಮಲ್ತಕನ ಗುತ್ತುಗು ಬತ್ತದ ಉತ್ತು ಶೆಟ್ಟಿಡ ಪಾತಿರ್ನು ಉತ್ತು ಶೆಟ್ಟಿಡ ಬಬ್ಬ ಒಂದೆಟ್ಟು ಪೋಪುಂಡು ಸಾಯ್ಬೇರಿಕೆಯನ್ನು ಇರೇನ ಬೊಡೆದಿಗೆ ಮೆಗ್ದಿ ಬೈದಿನ ಒಂದೇನು ಪರಿಹಾರ ಮಲ್ಪೇನ ಹೆಂಗೆ ಒಂಜಿ ದಿನ ಇರ್ನ ಮೆಗ್ದಿನೊಟ್ಟು ಗುಪ್ಪರ ಹೆಂಗೆ ಅವಕಾಶ ಕೊರಡು ಪನ್ನಾಗ ಉತ್ತು ಶೆಟ್ಟಿ ಕೆಂಡಾಮಂಡಲ ಪೇರು ಅಪ್ಪಾಗ ಸಾಯ್ಬೇರು ಸಮಾಧಾನ ಪನ್ಪೇರು ಯಾನು ಇರ್ನ ಮೆಗ್ದಿನೊಟ್ಟು ಉಪ್ಪೆ ಪನ್ನಿ ಪನ್ನಾಗ ಒಂಜಿ ಬಂಧದ ಆಕೃತಿ ಮಲ್ಪಲೆ ಇರ್ನ ಮೆಗ್ದಿನ ಬರಿಡಿ ಜಪುಡಾಲೆ ರಾತ್ರಿಗೆ ಹೋಗ ಎರಚಾರ ಪನ್ನಾಗ ಅವಿನ ಪರಿಹಾರ ಯಾನ್ ಮಲ್ಪ ಎಂದು ಪಂಡದು ಮೇರು ಜೆತ್ತುಪ್ಪನ ಪುಡ್ತುಡು ಪ್ರತಿದಿನ ತಲಕನೆ ಕರಿಯ ಸಂಕಮಲೆ ಬೆಲ್ಲ ಸಂಕಮಲೆ ಅಲ್ಲ ಕಂಡನ ಕೆರ್ರ ಬೈದಿನ ಆಣಿಲ ಏನದು ಬನ್ನಾಗ ಐಟು ಈಶ್ವರ ದೇವರು ಪ್ರತ್ಯಕ್ಷ ಅದು ಕೊಡತದು ನಾಗರಿನ ಸಂಹಾರ ಮಲ್ಪೇರು ಎನ್ನ ಕತೆ ಅಡೆಗೆಂಡ ಅವೇನೇ ಬಿಡ್ದೇನ ಇರ್ಪನ್ಯ ಕೊಡ್ತೇಡ ಹಿಂಗ್ ಗೊತ್ತುಂಡು ವಾಸ್ತವತೆದ ಬಗ್ಗೆ ಪನ್ಪೂಜೆ ಅಂಚಿನ ಪಾತ್ರನ ಗಂಜಿ ವಿಷಯ ಬತ್ತುಂಡು ಈ ಮೂಲ ಕಥೆಗಳ ಈರು ಬರೀನ ಸರಿ ಉಂಡು ದಾದಗೆಂಡ ಸರಿಲ ಉಂಡು ಸಮಾಜಕ್ಕೆ ಪೂರಕ ಆದ್ಲುಂಡು ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೇರಿ ಕಡಲು ಪಾಮಾಜಿ ಕಡಲು ಉಪ್ಪಿನೀರ ಕಡಲು ಚಪ್ಪನೀರ ಕಡಲು ಪೇರ ಕಡಲು ನಡುಡ್ದು ಮಕ್ಕೇಶ್ವರ ದೇವಿರ ಬತ್ತಿರು ಭಾರಿ ಪೊರ್ಲುಂಡು ಶಬ್ದ ಈ ಶಬ್ದಗಳಕೀರ ನನಗಲ ಪ್ರಯೋಜನ ಆಗುಂತ ಮಕ್ಕೇಶ್ವರ ದೇವಿರ ಬತ್ತಿರು ದಾಯಗೆಂಡ ಜನಕಲ್ನ ಜೀವನ ಬಣ್ಪುನವೇ ಬೇರ ಅದ್ಭುತ ಸಾಹಿತ್ಯ ಕೊರಳಿ ಅನ್ಪಣ್ಪುನ ಪೂರಕ ಕಡಲ ಕರೆಟ್ ಒಲಿಮಡಲ್ದ ತಟ್ಟಿ ಕಟ್ಟದು 40 ಬಾಕಿಲ್ಡು 40 ಬೇರೆ ಮಲ್ತ ತಜ್ಪಾಯಿರು ಪಂಡ ಈ ಜಗತ್ತದ ಒಂಜಿ ಬೇರೆ ಬಣ್ಪನದಲ್ಲ ಇದು ಅದ್ಭುತ ಶಬ್ದ ಸಾಹಿತ್ಯ 40 ನಮನದ ಬೇರೆ ಮಲ್ತ ಸಾಧ್ಪಾಯಿರು ಐಟು ಬೆತೆ ಬೇತೆ ಭಾರಿ ಪೊರ್ಲುಂಡು ಸಂದಿಡು ಮುಂಚಿದ ಬೇರ ಪುಳಿತೆ ಬೇರ ಆ ಬೇರ ಈ ಬೇರ ಮುಂಚಿ ಬಂಡ ಪುಳಿ ಬಂಡ ದಾದ ಮನುಷ್ಯನ ಗುಣಕ್ಕಲೇನು ತೊಜ್ಪ ಒಂದು ಬೋರ್ಡಾಯ್ತು ಮನುಷ್ಯನ ಗುಣಕ್ಕಲೆಗೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಖಾಲಿ ವರ್ಮ ಮಾತ್ರತ್ತು ಷಡ್ವೈರಿಲು ಆತ ಆ 7 ಮಾತ್ರತ್ತು ವರ್ಮ ಮಾತ್ರ 40 ಶತ್ರುಳುಲ್ಲ ನಮ್ಮೆಟ್ಟು ಅವೇನು ಮಾತೆಲ್ಲ ಬೇರೆ ಮಲ್ಪೇರಾರೆ ಬೇರೆ ಮಲ್ತದ ಮನುಷ್ಯನ
ಬದುಕಬ್ಬಿನಂಚಿತ್ತನ ರಡ್ಡು ಶತ್ರುಳು ಕರಿಯ ಸಂಕಮಾಲೆ ಬಿಳಿಯ ಸಂಕಮಾಲೆ ಅವೇನ ಅರೆ ನಿಗ್ರಹ ಮಲ್ಪೇರೆ ಮಾಡ್ಬನ ರೀತಿಡ್ ಒಂಜಿ ತೊಜ್ಪವನಂಚಿತ್ತನ ಜಡ್ಡೆ ಪ್ರಯತ್ನ ಏನು ಮಾಡ್ತಾರೆ ಜನಕ್ಕಲ್ನ ವಾ ರೀತಿಲ ಒಂಜಿ ಧರ್ಮಾತೀತವಾಯಿನಂಚಿತ್ತಿನ ಈ ನೆಲಟ್ಟು ಭಾವನೆ ಗಾಸ್ಯ ತೊಜ್ಪ ಬನ್ನುವ ಎಂಕ್ಲೆಗಳ ಬಾರಿ ಖುಷಿ ಅಂಡೆ ಆನಂದ್ ಇರ್ನ ಕತೆ ಕೇನ್ನ ತಟ್ಟಿಗೆ ಒಂಜಿ ರಡ್ಡು ಶಬ್ದ ಕೊರ್ಪುನಂಚಿತ್ತನ ಪ್ರಯತ್ನ ಯಾನ ಮಲ್ತಿನ ಅಂಚಾದು ಬಾರಿ ಅದ್ಭುತ ಆದುಂಡು. ನಮಸ್ಕಾರ ಏರು ಪಾತಿರಂದುಲ್ಲ ಹೇಳ್ತಾರೆ. ಹಲೋ ನಮಸ್ಕಾರ. ನಮಸ್ಕಾರ. ಪದ್ಮರಾಜ್ ಎಕ್ಕಾಳ್ ದುಬೈಲ್ ಬಾತಿರಂದುಲ್ಲ. ಭಾರಿ ಸಂತೋಷ ಅಂಡೆ ಈ ಕೂಟದ ಬೆರಿಮುಲ್ಲು ಈರು ಎಂದು ಬಣ್ಪೇರು ಸತ್ಯವಾದ್ಲ ಅದು ಹೆಂಗ್ ಗೊತ್ತು ಜಿ ನಮ್ಮ ಪರಮಾನಂದನ್ನೇ ದಲ ಎಂದ ಸಾಧಾರಣ ಒಂಜಿ 100 ಸರ್ತಿ ಬಂತಿರೋದು ಅದನ್ನ ಪಲ್ಲೆ ಪದ್ಮಣ್ಣ ಭಾರಿ ಸಂತೋಷ ಅಂಡೆ. ಹಾ ದಯಾನಂದ ಕತ್ತಲ್ ಸಾರ್, ಸುಧಾಕರ್ ತುಂಬೆ, ಪರಮಾನಂದ ಸಾಲಿಯನ್ ನಾಟಕದ ಬಗ್ಗೆ ವಿವರಣೆ ಕೊರಿಯರು, ಸನ್ಮಾನಕ್ಕೂ ಮಕ್ಕಳು ದುಂಬಾತೇರು ನಾಟಕನು ಒಂದು ಪ್ರದರ್ಶನ ಕೊರಿಯರ್ಲ ದುಂಬಾತೇರು ದೇವರ ಅಕ್ಲೆಗಿಲ್ಲ ಅಕ್ಲು ನಮ್ಮಿಂಚಿನ ಸತ್ಯಲ್ಲ ಮಾತ ದೈವ ದೇವರಲ್ಲ ಅಕ್ಲೆಗೆ ರಕ್ಷಣೆ ಕೊಡ್ದು ಆ ನಾಟಕನು ದುಂಬಕೊನಕ ಎನ್ನ ಪ್ರಾರ್ಥನೆ ಆತೆ. ಸುಧಾಕರ್ ಪದ್ಮಣ್ಣ ವಿಶಾಲವಾಯಿನಂಚಿತ್ತನ ಮನಸ್ಸದ ಈ ಸಂಕೀರ್ಣ ಸಂಕಷ್ಟದ ಸಂದರ್ಭಗಳು ಕಾಲಿ ಇರು ಪರಮಾನಂದನ್ನ ಗತ್ತು ಒಂಜಿಡೀ ಕೂಟ ಒಂಜಿ ಕಲಾವಿದರಿಗೆ ಒಂಜಿ ಇರು ಬೆರಿತಾಂಗ ಕೊಡ್ತಾರೆ ಬೊಕ್ಕ ಇಡೀ ಅವಿನ ದೈವದ ಒಂಜಿ ಕಥೆನ ಆಸ್ವಾದ ಮಲ್ಪುನಂಚಿತ್ತಿನ ಒಂಜಿ ಹೃದಯೊಳಗೆ ಮನಸ್ಸಿಲೆಗೆ ಇರು ಸಹಕಾರ ಕೊಡ್ತಾರೆ. ನಿಜವಾದ ಪರಮಾನಂದ ಅವಳು ಪದ್ಮರಾಜದಾದಲ್ಲ ದಯದಿವಳು ಪರಮ ಪದ್ಮ ಕಲಾವಿದ ಭಾಗನೇ ಅಚ್ಚಾದ ಪರಮ ಪದ್ಮ ಕಲಾವಿದರ ಭಾಗ ಆದುಲ್ಲರಿಗೆ ಸೊಲ್ಮೇರು ಇರಗೆ ಈ ಬಗೆಟ್ ಜನಕ್ಕಲ್ದ ಇರದಾದ ಭಿನ್ನಪ ಮಲ್ಪದ ಈ ಕೂಟದ ಒಂಜಿ ಭಾಗ ಇರು ಸಾರ್ವಜನಿಕರಡೆ ಇರದಾದ ಇತ್ತೆ ಪನ್ಪರಿ ಮಾಧ್ಯಮದ ಕೂಟದ ಪ್ರಧಾನ ಭಾಗ ಸಾರ್ವಜನಿಕರ ಮಾತೆರ್ಲ ನೆತ್ತ ಖುಷಿನಿಗೆದು ನೋಡು ನೆತ್ತ ಬಗ್ಗೆ ವಿಚಾರಧಾರ ಬೋಡು ಮನುಷ್ಯರಿಗೆ ಮಾತ ನಮ್ಮ ತುಳುನಾಡದ ಜನಕ್ಲೆಗೆ ಒಂಜಿ ರಡ್ಡನೆ ಆದ ನಮ್ಮ ಕಲಾವಿದರು ಮಾತೆರ್ಲ ಮಿತ್ತು ಬರೋಡು ಕಲಾವಿದರಿಗೆ ಎಡ್ಡೆಪ್ಪು ಬಯಕು ನಂಚಿನಕ್ಕೋಸ್ಕರವಾದಿ ಅನ್ನಕ್ಕೆ ಜತ್ತದಿನಿ ಪರಮಾನಂದ ಸಾರ್ಯಲ್ಲ ಸುಧಾಕರ್ ತುಮ್ಮೆನ ಮಾಧ್ಯಮಗಳು ಸೊಲ್ಮೇಲ ಪದ್ಮರಾಜಣ್ಣ ಎಡ್ಡೆ ಅಭಿಪ್ರಾಯ ಪಂಡರೀರೆ ಇರಗ ಸಮಸ್ತ ಎನ್ನ ಕಲಾವಿದರು ಮಾತೆರ್ಲ ಒಂಜಿ ಪೊರ್ಲು ಅವಡು ಎಡ್ಡೆ ಅವಡು ಬಂದಿನ ಉದ್ದೇಶನೇ ಈ ನಾಟಕದ ಒಂಜಿ ಪರಿಪಕ್ವ ಪದ್ಮಣ್ಣೆ ಸ್ಟಾರ್ಟಿಂಗ್ ಪಂತಿನ ಪಾತ್ರ ಬೆದ್ದಾಲ ಪಂತಜೇರಿ ಜನಲ ಪಂತಿರಿ ಇದು ಖುಷಿಟ್ಟು ಪೊಡ್ದು ಪಂತಜೀರಾರು ಕಲಾವಿದರನ್ನು ಕುಸಿಟ್ಟೊಪ್ಪಾಲೆ ಅಕಲೆಗೆ ಬೋಡುತ್ತಿನಾತು ಪೊಡ್ತುಡು ನುಪ್ಪು ಚಾ ಒಂದು ಪುರ ಒದಗಿಸಾದು ಅಕಲೇನು ಖುಷಿ ಹಿಡ್ದಿಲ್ಲ ಒಂಜೇ ಪಾತ್ರ ಆರಂಭ ಪೊಡ್ತಿದ್ದು ಅವು ಬೇತೆ ಬಾಗ ಅವ್ರು ಸುಲಭ ಪಂದಿನ ತೊಂದಿಲ್ಲ ಕಲಾವಿದರನ್ನು ಖುಷಿ ಹಿಡ್ದಿಲ್ಲ ಪರ್ನ ಯಜಮಾನಿಕಿದ ದರ್ಬಾಳಿಕೆ ನಮ್ಮಡ ಬರ್ರೆ ಅಲ್ಲಿ ಮುಂದಾಯ್ತು ಅರ್ಥ ಖಂಡಿತ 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 ಅಕುಲ್ ನಮ್ಮ ಲೆಕ್ಕನೆ ಒಂಜಿ ಕಲಾವಿದರು ಬಂಡತೆ ಆವಡ ನಮ್ಮ ಮಲ್ಲ ಸೊಲ್ಮೇನ ಸಂದಾಯ್ತ ಮಾಡ್ತವನ್ಗ ಕಲಾ ಪೋಷಕರಿ ಅಪಲನಂಕ ಆಸ್ತಿ ಮಲ್ಲ ಇತೆ ಸೀದಾ ನಮ್ಮ ಬರದುಳ್ಳ ಇತೆ ಈ ನಾಟಕಗೆ ಬಬ್ಬರ್ಯನ ಕತೆಟ್ಟು ಶಿವಪುರುಷಾದ ಬಬ್ಬರ್ಯ ಅಂತ ಪುದರ್ ಕೊಡ್ತಾರೆ. ಶಿವಪ್ರಸಾದ ಬಬ್ಬರ್ಯ ಅಂತ ಬಬ್ಬರಿಯೇ ಶಿವಪ್ರಸಾದನ ಶಿವನೇ ಬಬ್ಬರಿಯನ ಅತ್ತಂಡ ವಾ ಒಂಜಿ ರೀತಿಡೀರವನ ಶಿವಪ್ರಸಾದ ಪಣ್ಪನವನ ಪ್ರತಿಬಿಂಬಿಸವನ ಎನ್ನ ನಾಟಕಡು ಕಣ್ಣನೆ ಸೈತಿ ಬೊಕ್ಕ ಪಟ್ರಮೆ ವೈರಾಗ್ಯ ತಾಳುವನು ಪಲೆಯಲ್ಲು ಅಲೆಗೆ ಬೇತೆ ಆನಂತೂದು ಮದ್ನಮರ ಪ್ರಭಾಯಕಂಡ ಅಲ್ಲ ಪಾತೆರ ಪಣ್ಪೊಲೆ ಅನ್ಕಿಲ್ಲ ತುಳುನಾಡ ನಾಟಕಡು ಪಟ್ರನೆಗ್ ಖಂಡನೆ ಒಳ್ಳೆರು ಖಂಡನೆ ಆರಂಭಡೆ ಸಹಿತ ಸುರುತ ಮದುಮೆದ ಸುರುತ ರಾತ್ರಿ ಸೈಪೇನು ಅಂಚಾಲೆಗ್ ಮಸ್ತ್ ಖಂಡನೆಲ್ಲೂ ಸೈಪೆ ಮಸ್ತ್ ಖಂಡನೆ ಸೈಪೇರು ಭಾಗವನ್ನು ದೆತ್ತಿತ್ತೆ ಇಂಚಿನ ಪೊಡ್ತುಡು ಅಲ್ಲೊಂದು ಬಾಯ್ಡು ಪಾತೆರ ಬರ್ಪುಣ್ ಪಲೆಯಲ್ಲಿ ಮದ್ಮೆಮಾಲ ಪರಿಪಣ ತುಳುನಾಡ ಸಂಸ್ಕೃತಿಡ್ ಪೊಣ್ಣಗ ತಾಳಿ ಕಟ್ಟುನು ವರನೆ ಮದ್ಮೆ ಪನ್ಪಿನ ಬಂಧನಡು ಪೂರಿ ಬೊಕ್ಕ ಪೊಣ್ಣಗ ದಾದನಾ ಕಾರಣಗೋಸ್ಕರ ಕೊಡೂರಿಡ ತಾಳಿ ಕಟ್ಟುನಂಚಿನ ಅಸಂಬದ್ಧ ಸಂಸ್ಕೃತಿ ಬುಡ್ಚಣ್ಣಯಂಕ್ ಪದೊಂದು ಪಾತೆರ ಪನ್ಪಡು ಅವೇನು ಏತು ಪೊಣ್ಣರು ಸ್ವೀಕಾರ ಮಲ್ಪೇರು ಏತು ಆಣರು ಸ್ವೀಕಾರ ಮಲ್ಪೇರು ಇತ್ತ ವಿಧವಾ ವಿವಾಹ ಬೇತೆ ಬೇತೆ ನಮ್ಮದು ವ್ಯವಸ್ಥೆ ಉಂಡು ಹೆಂಗೆ ಅವ ಅವೇನು ಒತ್ತುದು ಜಾನ ಆಂಡ ಅಲ್ಲ ಬಾಯ್ಡ ಶಬ್ದ ಬರ್ತಾನೆ ಆ ಪೊಡ್ತುಡು ಅಲ್ಲ ಅನಿವಾರ್ಯವಾದ
ಮದುವೆ ಮಲ್ದಿನತ್ತು ಶಿವನ ರೂಪದ ಬಂಧದ ಆಕೃತಿ ಮತ್ತು ಸಂದರ್ಭಡು ಶಿವ ಕೆರ್ಪಿನಪುರ ಬರ್ಪುಣತೆ ಅಲ್ಲಿ ನಿದ್ರೆಡಿ ಜೆತ್ತಪ್ಪನ ಸಂದರ್ಭಡು ಶಿವಡ ಒಂಜಿ ಪಾತೆರ ಬರ್ಪುಣ ಈಶ್ವರ ದೇವರ ಎಲ್ಲದ ಪುಣ್ಯಮದ ದಿನ ಗಂಗಾಮಾತೆ ನಡೆ ಪೋಲ ಅಲ್ಪ ಈ ಬೊಲಂತರಿ ಬೊಂಡ ಪೇರು ಪುರ ಪಾಡ್ದು ನನ್ನ ಸುಗಿಪುಲ ನಾನು ನಿನ್ನ ಬಂಜಿರಿ ಪುಟ್ನ ಬಾಲೆಗೆ ಲ ಈ ಕಡಲ ಕರೆಕ್ಲ ಬಾರಿ ಮಲ ಸಂಬಂಧ ಬರ್ಪುಂಡು ಬರ್ಕೊಳ್ತೇನೆ ಒಂಜಿ ಗೊಂದಲ ಜಿಜ್ಞಾಸೆ ಎನ್ನಂಚಿನ ಒಪ್ಪಿನ ಎನ್ನ ಸಹ ಕಲಾವಿದೆಲ್ಲ ಕೆಲವು ಸತಿ ಕ್ವಶನ್ ಮಲ್ಪಿಡ್ದು ಅದೇ ಪನ್ನಾಗ ಒಂಜಿ ಪೊಣ್ಣಾಗ ಕಂಡನದಂತೆ ಗರ್ಭ ಬರ್ಪಿನ ಏತು ಸಮಂಜಸ ಏತು ಸರಿ ಪ್ರಕರಣ ಆಂಡ ಮಾತೆಡ್ಲ ಇರಪ್ಪ ಗಿರೀಶ್ ಕಾರ್ನಾಡ್ ಜಾನಪೀಠ ಪ್ರಶಸ್ತಿ ಪಡೆದಿನಾರು ಅರೇ ನಾಗಮಂಡಲು ನಾಗೆ ಮನುಷ್ಯ ಅದು ಅಲ್ನೊಟ್ಟಿಗೂ ಸೇರ್ನ ಕತೆ ಅಯ್ಯೋ ಅಂಜಿತ್ತು ಮಯಕಂದ ಗರ್ಭ ಅಂದ ನಂಕ್ ನಮಕ್ ಬಬ್ಬು ಸ್ವಾಮಿನ ಕತೆಟುಂಡು ಊರುಗುದಾತೆ ಮಾರಿಗೆದುತೆ ವೈದ್ಯನಾತೆ ಆರ್ನ ಕತೆಟುಂಡು ಮಯಕಂದ ಗರ್ಭ ಅಂದ ನಂಕ್ ಮಸ್ತ್ ಕತೆಕ್ಲಿಡ್ ನಂಕ್ ಉಂಡು ಓದುದಲ್ಲ ಪೊಸತ್ತುದಾಲತ್ ಅಂಚಿನ ಪ್ರೇರಣೆಡ್ ಅಲ್ಲಿ ಗಂಗಾನ ತಡಿಟ ಆತೆಗ್ ಪನಿ ಪೋಲಾನ್ ಪಂದ ಆತೆ ಪನ್ ಪೇರು ಅಲ್ಪ ಮರ್ಕಾದ ಬೂರ್ವೋಲು ಮರ್ಕಾದ ಪೂರ್ಣ ಸಂದರ್ಭ ಸೂರ್ಯನ ಒಂಜಿ ಪ್ರಕಾಶದ ಒಂಜಿ ಬೊಲ್ಪು ಉಂಡತೆ ಈಶ್ವರನ ಪ್ರೇರಿತವಾಯಿನ ಅಲ್ಲ ಗರ್ಭೋಪೋಕನ ಸನ್ನಿವೇಶ ಕೊಡ್ತೆ ಒಂದು ಜಿಜ್ಞಾಸೆ ಪರ ಇರ್ಪಂಡು ಮಾಯಕದ ಗರ್ಭ ಪಂಡು ಕೂತಾರುಂಡು ಅಂಚಿನ ಸಂದರ್ಭಡು ಅಲ್ನ ಉದರಗು ಶಿವಾಂಶ ಬೊಲ್ಪುದ ರೂಪಡು ಪೊಗ್ಗುದು ಆ ಬಾಲೆಡ ಬಪ್ಪೆ ಅಪ್ಪನು ಸ್ವರೂಪ ಗೊತ್ತುಂಡು ಈ ಬಕ ಬಬ್ಬರಿ ಅಪ್ಪನು ಇಂಚಿನ ಕಲ್ಪನೆ ಪುರ ಕೊಡ್ತೇನೆ ಅಜಾನುಭವ ಹೀರೆ ಪಂಡರ್ ಮಾಡಿ ಪಾತ್ರನಾಗ್ಯಾನ ಇರ ಬಬ್ಬರಿಯನ ಪಾತ್ರಧಾರಿ ಎಂಚೊಲ್ಲಿರಂದು ಕೇಂಡ ಅವ್ರೇನು ತೂಂಡ ಪಣ್ಣೂರ ಬಬ್ಬರಿಯನೇ ಅಂಚಾದ ಕೆಲವು ವಿಷಯ ಪನ್ಪೇನ ಅಂಚಿನ ಪಾತ್ರದ ಆಯ್ಕೆ ಮಲ್ದ ಬಕ್ಕ ಏನ್ ಒಂಜಿ ಪನ್ಪೆ ವಿಮರ್ಶೆ ಶಿವರಾಮ ಕಾರಂತಿರೆಲ್ಲ ಬಿಡ್ಪೂಜಿ ಇರೆಲ್ಲ ಬಿಡ್ಪೂಜಿ ಎನೆಲ್ಲ ಬಿಡ್ಪೂಜಿ ಬೊಕ್ಕೋರಿ ಎಲ್ಲ ಬಿಡ್ಪೂಜಿ ಮನುಷ್ಯ ಗಾಯನ ವಿಚಾರಧಾರಡು ಕೇನುಂಡತಿ ಆರೋಗ್ಯಕರವಾಂಚಿತ್ತಿನ ಚರ್ಚೆ ಯಾಪಲೆಡ್ಡೆ ಈ ಜನ್ನಲ ಒಂಜಿ ಸೇರಡು ಈ ಚರ್ಚೆಡು ಯಾನ್ಲ ಒಪ್ಪೆ ಇಂಕ್ ದಾಲ ಗೊತ್ತು ಪಂದ ಯಾನ್ಲ ಒಂಜಿ ಸಿದ್ಧಾಂತ ನೀನೆ ಸರಿ ಬಂದು ಪನ್ಪೆಂದಂಡ ನಂಗೆ ಸಲಹೆ ಬೆಲೆ ಕೊರ್ರಾಪ ಒಂಜಿ ಮಸ್ತ್ ಜ್ಞಾನ ಸಂಪಾದ ಈ ರಜೆ ಕಡೆ ಒಂದ್ಕೊರಿ ಪಾತ್ರನಾಗ ಐಟ್ ಒಂಜಿ ಏತು ಪೊರ್ರದ ತುಳುತ್ತುಂಡು ಅವು ಇಂಕ ಸುರುವೆ ಗೊತ್ತು ನಾನು ವೈಟ್ಯಾನ್ಲ 100 ಆತನ ತೂತುವೆ ಅಂದ ಅವು ಶಬ್ದಲ್ ಪುರ ಅವು ಇರ್ನ ದೇಪನಾಗ ಇರ್ನ ಬಗ್ಗೆ ವಿಶೇಷ ಈ ಕಾಲ ಟೆಂಗಲಿಗೆ ಪುರ ಗೌರವ ದೇಪನಾಗ ಈರ ಸಾಮಾನ್ಯ ವ್ಯಕ್ತಿ ಅದು ಕುಲ್ದಿನತ್ತೆ ನೇರ ಪನ್ಪೆ ಇರೊಂಜಿ ಬಬ್ಬರಿಯನ ರಾಜನ್ ದೈವದ 14 ವರ್ಷ ದೈವದ ಬಬ್ಬರಿಯನ ಸೇವೆ ಮಲ್ತೆ ಅಂಚಾದಿರಿಗೆ ಬೊಬ್ಬರಿನ ಬಗ್ಗೆ ಮೂಲ ಗೊತ್ತುಂಡು ಅಂಚಾದಿ ಈರ್ಪಾಡ್ನ ಪ್ರಶ್ನೆ ಅರ್ಥ ಉಂಡು ಉತ್ತರ ಕೊಡೊಂದಿಲ್ಲ ಎಂಕನ ಇತಿಮಿತಿಡ್ ಮುಂಕುದ ನೆರಡತ್ತು ಸಮಯದ ಅಕೇರಿಗೆ ನಮ್ಮ ಬರೋಲ್ಲ ಒಂಜಿ ಕರೆ ಕಾತಂದು ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ಇರ್ತುಂಡು ನಮಸ್ಕಾರ ನಮಸ್ಕಾರ ಕತ್ತಲ್ ಸರ್ ಅಪನ್ಲೆ ಏರ್ ಪಾತ್ರೆ ಸುಧಾಕರ್ ಪುಂಜಾರೆ ಪರಮಾನಂದ ಸಾಲೆ ನಮಸ್ಕಾರ ಯಾನು ಗಿರಿಯಪ್ಪ ಇದ್ದೆ ಪಾತ್ರೆ ಗಿರಿಯಪ್ಪ ಇದ್ದೀರಿ ಗಿರಿಯಪ್ಪಣ್ಣ ಬಲ್ಲೆ ಜೋರ್ದಾರ್ ಜಾನಪದ ಒಂಚೂರು ಆರೋಗ್ಯ ಸರಿ ಇಜ್ಜಿ ಪರಮಾನಂದರೆ ಜರಟ್ಟುಲ್ಲ ಅಂಚಾಳೆಲ್ಲ ಇಟ್ಟು ಒಂಚೂರು ಪಾತ್ರೆಗಳು ಒಂದು ಲಕ್ಕದ ಫೋನ್ ಕೈ ಕೋರಿಗೆ ಒಂದು ಅಕೇರ್ದ ಪ್ರಶ್ನೆಗೆ ಗಿರಿಯಪ್ಪಣ್ಣ ಈ ರೆಗಿಯ ಒಂದು ಅಲ್ಲ ಇರೋ ನಾಟಕ ಮಲ್ಪಾರು ಭಾರಿ ಸಂತೋಷ ಅಲ್ಲಿ ಪೌರಾಣಿಕ ನಾಟಕ ಪುಳ ಅಂಚೇನೆ ಜಾನಪದ ನಾಟಕಲ ಮಲ್ಪೊಡೆ ಆಯ್ಡ್ಬೇಕ ಸಾಮಾಜಿಕ ನಾಟಕಲ ಮಲ್ಪೊಡೆ ನಮ್ಮ ಮಲ್ಪೊಡೆ ಅಂಚಪ್ಪನಾಗ ಕೆಲವು ಸಂದರ್ಭ ಆ ಜಾತಿ ಬರ್ಪುಣು ಈ ಜಾತಿ ಬರ್ಪುಣು ಒಳ್ಳದು ನಮ್ಮ ದೆಂಗಾಳ ಕತೆಕ್ಕೆ ಬೆಟ್ಟು ಬರ್ಪುಣು ಸತ್ಯತೆ ಅಂಚಪ್ಪನಾಗ ಹಿರಿಯ ಕುಲದ ಆದ ಪಣಂಬೈದೇರ ಅವು ಜಾನಪದ ರೀತಿಡೆ ನಮ್ಮ ಕೊಡೊಂದಿಲ್ಲ ನಮ್ಮ ಇತ್ತ ಕೊರೊಂದಿಲ್ಲ ಅಂಚಾದು ಬಬ್ಬರಿ ಆ ಜಾತಿಯ ಈ ಜಾತಿಯ ಪಂಪಿನ ಪ್ರಶ್ನೆ ಆಯ್ತು ಅಗತ್ಯ ಇತ್ತು ಆಂಡ ದೇವರ ಕಲ್ಲ ಕಾಲುಡೆ ಬಬ್ಬರಿ ಇತ್ತನಿಗೆ ಆದಾಗ ನಮ್ಮ ವಾ ಜಾತಿನ ಇತ್ತೀಚೆ ಸರಿ ಸರಿ ದಯಪಲ್ಲದ ಒಂಜಿ ಲೇಖನಡು ಒಂಜಿ ಪ್ರಿಂಟೆಡ್ ಪುಸ್ತಕಗಳು ಓದಿದೆ ಕೈಗೆ ವಾಟ್ಸಪ್ ಕಳಪುಡೆ ಪರಮನಂದರೆ ಒಂಜಿ ಆಫ್ರಿಕಾ ಕಳ್ಳದ ಮಿತ್ತು ಕಾರ್ದಿದ್ದು ಒಂಜಿ ದಕ್ಷಿಣ ಉಳ್ಳಾಳದ ಕರೆಕ್ ಕಾರ್ದಿದ್ದು ಪುನಗ ರಾಮ ಲಕ್ಷ್ಮಣರು ಲಂಕೆಟ್ ಬಲ್ಲದ ಉಂಟಾದೀತಿನ ಬಬ್ಬರಿಗೆ ಅಂಚ ಲಕ್ಷ್ಮಣ ಬಿರು ರಾಮ ಕಿರೀಟ ಕಿಂಚಪುರ ಪಡೆಯನ್ನು ಬೈದಿನ ದೈವ ಬಬ್ಬರಿ ಅಂಚ ಭೂಲೋಕಗಳು ಎಲ್ಲ ಜಿಡು ಭೂಮಿದ ಬಿತ್ತಿಡು ಪ್ರಪ್ರಥಮವಾದ ಬೈದಿನ ದೈವನೇ ಬಬ್ಬರಿ ಬಲ್ದು ಕಳ್ಳೆಲ್ಲ ಕೈ ತಪ್ಪು ದಯಪಲ್ಲದ ಒಂಜಿನಕ ಬಲಿಕ್ ಬರ್ಬ ಬಲಿ ಚಕ್ರವರ್ತಿಗೆ ಬರ್ಬ ಈ ಭೂಮಿಯ ಒಡೆತನಕ್ಕೂ ಕತ್ತಲ ಬಬ್ಬರಿ ಅದು ಬರ್ಬ
ಒಂದು ಭೂಮಿದ ಕರಾವಳಿದ ಒಳತನ ಬಡತಿನ ಬಬ್ಬರಗಲ ಪರ್ಪೊಂಡು ಬಲಿಕಲ ಪರ್ಪೊಂಡು ಅಂಚಾಯ್ನೆಟ್ಟು ಅವು ಇತ್ತೆ ನಮ್ಮ ಹಿರಿಯ ಕುಲ್ಪಂತಿನ ಕಥೆನ ಅವೇನ ಅನುಸರಿಸುವಂತ ಕೊಡತ್ತಲ್ಲ ಅವೇನು ಓರಿಸುದು ತಿದ್ದುದು ಕೊನೆಲ್ಲ ನಮ್ಮ ಯಾನ ಒಂಜಿ ಅಂಶನು ದೆಂಗಾದೀತೆ ಗಿರಿಯಪ್ಪಣ್ಣದ ಅದೇ ಗೊತ್ತುಂಡೆ ಬಬ್ಬರಜ್ಜನ ಕಾರನ್ನು ಕೊಡ್ದಬ್ಬು ಕಡುಪೆ ಬನ್ಪಿಂಚಿತ್ರ ಒಂಜಿ ಕತೆ ಉಂಡುಗೆ ಹೆಂಗ್ ಗೊತ್ತುಜ್ಜಿ ಅಣ್ಣ ದಾದ ಬಂತ ಬನ್ನಾಗ ದೈವಲೇ ಕಂಟ್ಯೊಂದ ಬಂದ ಅಂಡ ಮನುಷ್ಯಗಳ ದೈವಗಳ ದಾದ ವ್ಯತ್ಯಾಸ ಅಂಡ ಅವಲ ಬಬ್ಬರಿಯನ ಕಾರಣಿಕನು ತೋಜಾರ ಪೊಪ್ಪಿನ ಸಂದರ್ಭಡು ಬಬ್ಬರಿಯಾಗ ಸಮಾನ ಶಕ್ತಿ ಪುಂಚಿತಿನ ಒಂಜಿ ಕೋಡ್ದಬ್ಬು ಕಾರ್ ಕಟ್ತೆ ಅಂದ ಬಬ್ಬರಿಯನ ಅಪ್ಪಣ್ಣ ಬಬ್ಬರಿಯೇ ಸ್ಥಾನಮಾನ ತೀರ್ತು ಪೋಣಿ ಅನ ಈಗ ಮುಟ್ಟರೆ ಪೋತುಜವೆಲ್ಲ ಅವೇನ ಅವು ಜಿಜ್ಞಾಸೆ ಬರ್ಕೊಳ್ಳು ಕೆಲವೊಂದ್ರೆ ಪುರ ಒಂಜಿ ತರ ಮುಲ್ಲಾಪಡು ಇರ್ಪಣ್ಣ ಸರಿ ಅತ್ತೈಕ ಗಾಯದ ಮಕ್ಕಳ ಈ ನಮ್ಮ ಮುಳ್ಳೂರ ಬೇರಿಸಲಾಗಿನ ಕಾಪಿನ ಪರಿಸ್ಥಿತಿ ಬರ್ಕೊಂಡು ಐತ ಹುಲ್ ಮಾಡ್ತಿದ್ದಾರೆ ಬಕ್ಕ ಆಫ್ರಿಕಾ ಕಂಡೊಡ್ಡು 4 ಮಿಲಿಯನ್ ವರ್ಷಕ್ಕೂ ತುಂಬು ಸುನಾಮಿಡು ತುಂಡಾದ ಬೈದಿನ ಪ್ರದೇಶನೇ ಕರಾವಳಿದ ನಮ್ಮ ಪ್ರದೇಶ ಅವು ಇದು ಗೂಗಲ್ ಪೋದು ಇಂಟರ್ನೆಟ್ ನಾಡಿಯಲ್ಲ ಕಾಂಟಿನೆಂಟಲ್ ಸರ್ಚ್ ಬಂತಿನ ಒಂದು తీయಲ್ಲ ಸುನಾಲಿಯಾ ಪ್ರದೇಶದ ಒಂಜಿ ತುಂಡು ಬರ್ತದೆ ನಂಗೆ ಭಾರತ ತಾಗದೀನಿ ಅವಳು ಬರ್ಬರ ಪಂಪಿನ ಒಂಜಿ ಗ್ರಾಮ ಇನಿಕಲವಳು ಬಬ್ಬರನ ಬುಧರ ಅವಳು ಒಂಜಿ ಗ್ರಾಮ ಉಳ್ಳು ಐಕ ಆಧಾರತ್ತಿನ ಪ್ರಿಂಟೆಡ್ ಪುಸ್ತಕದ ಒಂಜಿ ಫೋಟೋ ಎತ್ತಿರೆ ಕಳಪುಡೆ ಇರ್ನ ಪಾತ್ರ ವಾದಜ್ಜಿ ಗಿರೀಶಣ್ಣ ಇರು ಸಂಶೋಧನಾ ಗಿರಿಯಪ್ಪಣ್ಣ ಬಾರಿ ತೆರೆದಿನ ಕಡೆ ತೆರಿಪಾಯರೆ ಬೊಕ್ಕೋ ನೆಕ್ಕೆ ಎಡ್ಡೆಪ್ಪನ ಬೈಕರ್ ವಾಸ್ತವತೆಗೆ ಬುಳುಪು ಪರಡೋಡು ಮನ್ಪನವೇನೆ ತೆರಿಪಾದ ಕೊರಿಯರು ಸೊಲ್ಮೇಲೆ ಸೊಲ್ಮೇಲು ಪರಮಾನಂದಣ್ಣ ಅಸಂಖ್ಯ ಜನ ನಮ್ಮ ಸಾಮಾಜಿಕ ಜಾಲತಾಣ ತೂಚಿಂಡಕ್ಲೆಗೆ ನಮ್ಮ ಸರಿ ಆಪುಜಿ ರಾಮಕೃಷ್ಣ ಕವತ್ತಾರ ಶಿವಪ್ರಸಾದ ಬಬ್ಬಾರಿಯ ತಂಡೋಗು ಎಡ್ಡೆಪ್ಪನ ಬೈಕೊಂದುಳ್ಳೇರು ಶೆಟ್ಟಿ ರಾಜು ತೋನ್ಸೆ ಮೇರ್ಲೆ ಎಡ್ಡೆಪ್ಪನ ಬೈಕದೇರೆ ಅಂಜನೆ ಶರಣ್ ಯು ಶೆಟ್ಟಿ ದೈವಾರಾಧನೆಯಿಂದ ಕೊಡಿಯೆಡೆತ ಒಂಜಿ ವ್ಯಾಪ್ತಿಂಡು ಹೆಚ್ಚಿಗೆ ಬಂಡ 4 ಕಬೆನ ಜತ್ತದ ವಲಸರಿ ಬಾಕಿದ ಮಾತ ಸಂದರ್ಭಡು ಮಾಯಾ ಬೊಕ್ಕ ಜೋಗದ ಕಲ್ಪನೆಯ ಸಂಪೂರ್ಣ ಆರಾಧನಾ ಪದ್ಧತಿ ನಡ್ಕೊಂಡು ದೈವದ ಕತೆ ತೆರೆಯುವನ ಅಂಗ್ ದೈವದ ಕತೆ ತೆರೆಯುವನ ಅಂದಂದು ದೈವದ ಕಥೆನ ತೆರೆಯುವನ ಅಂಗ್ ಇತ್ತಿನಕಲು ಆಯಾ ದೈವದ ನೇಮ ನಡಪುನ ಕೊಡಿಯಡಿಕೆ ಬತ್ತದು ತೆರೆಯೋನಡು ಅವೇಕ ಕಟ್ಟುನ ವರ್ಗದ ಕ್ರೀಡನೇ ಬತ್ತದು ತೆರೆಯೋನಡು ದೈವದ ಕತೆ ಸುಲಭಡ ತಿಕ್ಕಂಡ ಅವು ಸಸರನೆ ದೈವಾರಾಧನೆದ ರಹಸ್ಯಲು ಸುಮಾರುಲ್ಲ ದೈವಾರಾಧನೆದ ರಹಸ್ಯಲಿನ ಭೇದಿಸಾಯಿನಾತೆ ಅವುದಾಲ ಇಜ್ಜಿ ಐತ ಗೌಪ್ಯತೆ ಐತ ದುಣ್ಣ ಐತ ಶ್ರೇಷ್ಠತೆ ತೂಯಿನಾಯಿ ತೂದು ಮೆಚ್ಚೋಡು ಕೇನ್ನಾಯಿ ಕೇಂದು ಮೆಚ್ಚೋಡು ಪಣ್ಪನಲ್ಕೆ ಇಪ್ಪೋಡು ಅಪಗ ಮಾತ್ರ ಐತ ಮಿತ್ತು ಭಯ ನಿಷ್ಠೆ ನಂಬಿಕೆ ಜನಕ್ಲಿಡ ಒರಿಯುನು ದೈವಾರಾಧನೆ ಒಂಜಿ ರಂಗ ಪ್ರಕ್ರಿಯೆ ಮಾತ್ರ ಅತ್ತು ಐಟ್ ನ್ಯಾಯದಾನ ವ್ಯವಸ್ಥೆ ಉಂಡು ಕುಟುಂಬನ ಒಟ್ಟು ಮಲ್ಪುನ ವ್ಯವಸ್ಥೆ ಸೀಕ ಸಂಕಟ ಮೌಢ್ಯನ ಕಲೆಪಾವುನ ವ್ಯವಸ್ಥೆ ಸಮಾಜನ ಎಡ್ಡ ರೀತಿಯ ಬುಳೆಪಾವುನ ವ್ಯವಸ್ಥೆ ಉಂಡು ಪಂಡದು ಶರಣ್ ಯು ಶೆಟ್ರ್ ತಿರುಪದಿರು ಅಂಜನೆ ತೀರ್ಥಪ್ರಸಾದ್ ಮಾ ಎಡ್ಡೆ ಕತೆ ಅಂತ ಪಣದುಳ್ಳೇರು ಸಂದೀಪ್ ವಿಠಲ್ ಅಂಜನೆ ಸಮೀರ್ ಮಾಡ ಅದೇ ಬಂದಲ್ಲ ಹರಿಶ್ಚಂದ್ರ ಪಣದುಳ್ಳೇರು ದಯಾನಂದ ಕತ್ತಲ್ ಸಾರ್ ದೈವದ ಕಲಟ್ಟು ಅನೇಕ ವಿಷಯಗಳನ್ನು ಉಡುಪಾದ ಮಾತ ದೈವಾರಾಧಕರಿಗೆ ವಿಷಯ ತೆರುವುಲಿಕ್ಕೆ ಚರ್ಚೆ ಮಲ್ಪೇರು ಒಂದು ಅರೆನ ಮಲ್ಲತನ ಬಂದುಳ್ಳೇರು ಇಜ್ಜಿ ಒಂದು ನಿಖಲ್ನ ಮಲ್ಲತನ ಎನ್ನದಾಲಜ್ಜಿ ಕೊಂಚ ಅವಕಾಶ ಅಜ್ಜೆ ಚಂದ್ರ ಸುವರ್ಣ ಅಂಚನೆ ಹೆಲೆನ್ ಲೋಬೋ ವಿಶ್ವನಾಥ್ ಬಂಗೇರ ಯಾನ್ ತೂವೊಂದಿನ ಯಕ್ಷಗಾನ ಇಜ್ಜಿ ಇತ್ತಿನ ಕೆಲವು ವಿಷಯಗಳೇನು ಯಕ್ಷಗಾನಗೆ ತೂವನ ಆವೊಂದಿಜ್ಜಿ ಇಸ್ರೇಲ್ಡುಳ್ಳೆ ಆಂಡಲ ರಜೆಟ್ ಊರಿಗೆ ಪೋನಾಗ ಯಕ್ಷಗಾನ ತೂಪೆ ಅಂದು ಪಂಡದು ಒಂದಿನ ತೂಂದಿಪ್ಪುನಂಚಿತ್ತನ ಇಡೆಯೂರ್ದ ಹೆಲೆನ್ ಪಂಡ್ಪೇರು ವಿಶ್ವನಾಥ್ ಅಣ್ಣಿಲ ಉಳ್ಳೇರು ಆರ್ನ ಅನೇಕ ಪ್ರತಿಕ್ರಿಯೆ ಕೊರಂದುಳ್ಳೇರು ಜ್ಯೋತಿ ಕುಲಾಳ್ ತೂಂದುಳ್ಳೇರು ದಿನೇಶ್ ಪೂಜಾರಿ ತೋಂದುಳ್ಳೇರು ಸೊಲ್ಮೇಲೆ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲೆಗ್ ಅಂಚನೆ ವೇದಿಕೆ ಹಿಡಿತನ ಗಣ್ಯರಿಗೆ ಭಾರಿ ಒಂಜಿ ಎಡ್ಡೆಪ್ಪುದ ಲೇಸ್ ದೈವದ ಕಲದ ಲೇಸ್ ಯಾನ್ ಪರ ಊರುಡ್ದು ತೂವೊಂದುಲ್ಲೆ ಇತ್ತೆದ ಯುವ ಜನತೆಗೆ ಬೋಡಾಯಿನ ಲೇಸ್
ಪಣದುಲ್ಲೇರು ಆತ ಮಾತ್ರ ತಂದೆ ದಯಾನಂದ ಸರ್ ಬೆಳ್ತಂಗಡಿ ತಾಲೂಕು ಎಂಕಲ ಬಾಗಡೆ ಪುರುಷರೇ ಕಟ್ಟುನ ಒಂಜಿ ಸಂಪ್ರದಾಯ ಉಂಡು ಅಡಿಂಜೆ ಗ್ರಾಮ ಇತ್ತೆಲ್ಲ ಅವು ನಿರಂತರವಾದ ಪ್ರತಿ ವರ್ಷ ನಡತೊಂದುಂಡು ಐತ ಅನುಭವ ಇತ್ತಿನ ಆಕ್ಲಿನ ಹೊರ ವೇದಿಕೆ ಎಡುಕುಲ್ಲಾದ ಪುರುಷರ ಕಟ್ಟುನ ಸಂಪ್ರದಾಯದ ವಿಷಯ ಮಾತ ಜನಮಂದಲಿಗೆ ತೆರಿಪಾಲೆ ಪಣದ ಎನ್ನ ಒಂಜಿ ವಿಜ್ಞಾಪನೆ ಎಲ್ಲಿಯ ತಪ್ಪು ಇಪ್ಪುನಾಗ ಈ ವೇಷ ಎಲ್ಲಿಯ ಪುನಾಗ ಯಾನ್ಲ ಈ ವೇಷ ಬಾಡದಿತ್ತೆ ದಯಮಲ್ತದೆ ಅಕ್ಕಲ್ನ ನಂಬರ್ ಅಡ್ರೆಸ್ ಕೊರಿಯರ್ ಖಂಡಿತವಲ್ಲ ಅತಿ ಶೀಘ್ರ ಅಕ್ಲಿನ ಕುಲ್ಲ ಅವನಂಚಿತ್ತನ ಕೆಲಸ ಮಲ್ಪುವ ಭಾರಿ ಪೊರ್ಲುಡು ಜಿತೇಂದ್ರ ಕುಂದೇಶ್ವರ್ ತೊಗೊಂಡಲ್ಲರೆ ವಿಜಿತ್ ಸಾಲೆ ಅಂತ ಹರೀಶ್ ಕುಳ ತೊಗೊಂಡಲ್ಲರೆ ಶೆಟ್ಟಿ ಸುಲೋಚನಾ ಸುಂದರಿಯೇ ದೈವದ ನಾಟಕ ಆಂಡ ನನ್ನ ದೈವಲು ಪೂರ ನಾಟಕನೇ ದೈವಳ್ನ ಸತ್ಯ ಪೂರ ಪನ್ಪನ ಸ್ಥಿತಿ ಆಪಣೊಂದು ಪಣಪೇರೆ ನನ್ನ ಅಭಿಪ್ರಾಯ ತಿರುಪಂದಲ್ಲರೆ ವಿಶ್ವನಾಥ್ ಬಂಗೇರಿ ಒಂದೇನು ಈ ಕಾರ್ಯಕ್ರಮ ತೊಗೊಂಡೋರಿ ಮಸ್ಕತ್ತಿರ್ದು ತೊಗೊಂಡೊಳ್ಳೇರಿ ಎಡ್ಡೆಪ್ಪನ ಬೈಕೊಂಡೊಳ್ಳೇರಿ ಅಂಜನೆ ಸಂತೋಷ್ ಕುಮಾರ್ನಕ್ಕೆ ಎಡ್ಡೆಪ್ಪನ ಬೈಕೊಂಡೊಳ್ಳೇರಿ ಬೆಲ್ಚಡ ಮೋಹನ್ ಶಿವಗಿರಿ ಕಲ್ಲಡ್ಕ ಗಿರೀಶ್ ಶೆಟ್ಟಿ ಮೂಜಿ ಜನಕ್ಲಿಗ್ಲ ಎಡ್ಡೆಪ್ಪನು ಬೈಕೊಂಡೊಳ್ಳೇರಿ ಅಂಚನೆ ತುಳುನಾಡ ಮಹಾತ್ಮೆ ಮೇ ಒಂದೇ ತಂಡೊಡ್ದು ತೊಗೊಂಡೊಳ್ಳೇರಿ ರಮ್ಯಾ ಮಯ್ಯ ಇನ್ನೇನು ತೊಗೊಂಡೊಳ್ಳೇರಿ ಅಂಚನೆ ಸಂತೋಷ್ ಶೆಟ್ಟಿ ತೊಗೊಂಡೊಳ್ಳೇರಿ ನಂದಳಿಕೆ ನಾರಾಯಣ್ ಶೆಟ್ಟಿ ತೊಗೊಂಡೊಳ್ಳೇರಿ ವಸಂತ ಶೇರಿಗಾರ್ ವಸಂತ ಶೇರಿಗಾರ್ ಪಣ್ಪೇರು ನಿಕುಲು ಫಸ್ಟ್ಗೆ ಅರೆ ಬರೀತೇನೆ ಇಂಗ್ಲೀಷ್ ಶಬ್ದ ಹಂಚುಂಡು ದೈವಲೆನು ಒಲ್ಪ ಉಂಡ ಅಲ್ಪನೇ ಕೈ ಮುಗ್ಗುನ ನಿಕ್ಲೆಗೆ ನಾಟಕ ಫಿಲ್ಮ್ಡ್ ತೂಪನ ಎಂಕುಲು ಕಲ್ಪನೆ ಮಲ್ಪೇರಿ ಇಜ್ಜಿ ಅಂತ ಬಣ್ಣದೊಳ್ಳೇರಿ ಸಂತೋಷ್ ದಯಾನಂದಣ್ಣ ತುಂಬ ಒಳ್ಳೆಯ ಕಾರ್ಯಕ್ರಮ ದೈವದ ಕಾರ್ಯಕ್ರಮ ನಿರಂತರ ಇದೇ ರೀತಿಯಲ್ಲಿ ಮೂಡಿ ಬರಲಿ ನಿಮಗೆ ದೇವರು ಒಳ್ಳೆಯದು ಮಾಡಲಿ ಸಂತೋಷ್ ಶೆಟ್ಟಿ ದುಬಾಯ್ ನಮಗೆ ಆಶೀರ್ವಾದ ಅಂತಂದೊಳ್ಳೇರಿ ಕೊಡಿಯೇಟಿ ಕೋಲ ತುಂಡಲ ದೈವದ ನಿಜವಾಯಿನ ಮಹಿಮೆ ತೆರಿಯರೆ ಆಪುಜಿ ದಾಯಪಂಡವಳು ಸಂಧಿಪಾರ್ಧನಡ ಉಪಯೋಗ ಮಲ್ಪನ ಭಾಷೆ ಮಾತ್ರೆಗಳ ಅರ್ಥ ಆಪುಜಿ ನಾಟಕಡು ಒಂದೇನು ತೊಜ್ಪಾಯಿನವು ಜನಸಾಮಾನ್ಯರಿಗೆ ಅರ್ಥ ಆಪುಂಡು ಪಣಪನ ಪಾತೆರ ಪಣದುಳ್ಳೇರು ಹರಿಶ್ಚಂದ್ರನ್ನೇ ಅಶೇಕ್ ತೊಗೊಂದುಳ್ಳೇರು ಮೋಹನ್ ರಾಜ್ ಕೋಟೆಕಾರ್ ತೊಗೊಂದುಳ್ಳೇರು ಸುಂದರಿ ತೊಗೊಂದುಳ್ಳೇರು ಅಂಚನೆ ಎಕಡೆ ಪಂಡಿನ ವಿಶ್ವನಾಥನ್ನೇ ಪಣಪೇರು ಯಾನ್ ದಾಯ ಈ ಕಾರ್ಯಕ್ರಮ ಡೈಲಿ ಪ್ರಸಾರ ಮಲ್ಪುಲೆ ಪಣಪನಿ ಪಂಡ ದೈವಾರಾಧನದ ಬಗ್ಗೆ ಈರು ಕೊರ್ಪನ ಮಾಹಿತಿ ಒಂಜಿ ಶಾಲೆಡ್ ಟೀಚರ್ ಜೋಕ್ಲೆಗೆ ಮನಸ್ಸಿಗೆ ಮುಟ್ಟಿಲಕ ತೆರಿಪವರು ಅಂಚಾದ ದಯಮಲ್ತದು ಈ ಪ್ರೋಗ್ರಾಮ್ ಡೈಲಿ ಪ್ರಸಾರ ಮಲ್ಪಲೆ ಪಣದು ನಮ್ಮ ಟಿ ವಿ ಆಡಳಿತ ವರ್ಗಕ್ಕೆ ಅನ್ನ ವಿನಂತಿ ಎಂದು ಪಣದುಳ್ಳೇರು ಇರ್ನ ಈ ಒಂಜಿ ಅಭಿಪ್ರಾಯಕ್ಕೆ ಅನ್ನ ಶರಣೋ ದಾಯಂದಿಗೆಂಡ ಸೊಲ್ಮೆಲು ಅಂಚನೆ ಶೆಟ್ಟಿ ರಾಜು ತೋನ್ಸೆ ನಮ್ಮ ದೈವದೇವರು ಅರೆಗಾದೊಂಜಿ ಧರ್ಮ ಮಲ್ತಿಜರು ಏರ್ಲ ಪೂಜೆ ಮಲ್ಪೊಲಿ ಎಂಚಲ ಮಲ್ಪೊಲಿ ದೈವಡಕ್ಕೆ ಎಂದು ಒಪ್ಪಿಗೆ ದೆತ್ತೊಂಡು ಪಣಪನ ಪಾತೆರ ಪಣದುಳ್ಳೇರು ಮಸ್ತ್ ಜನ ಈ ಕಾರ್ಯಕ್ರಮನು ರೂಪ ಅಣ್ಣಪ್ಪ ಮೊಗಲ್ಪುರ ತೊಂದುಳ್ಳೇರು ಅಂತೂ ಸಾಮಾಜಿಕ ಜಾಲತಾಣ ಮಸ್ತ್ ಜನ ತೊಂದರೆ ಒಂದು ಯಾಕೆ ಕಾರ್ಯಕ್ರಮ ಅವಕಾಶ ಕೊಡ್ತ ನಮಸ್ಕಾರ ಏರು ಪಾತೆರಂದಲ್ಲ ಹೇಳ್ತಾರೆ ನಮಸ್ಕಾರ ಸರ್ ಎನ್ನಪದ ಕಿಶೋರ್ ಶೆಟ್ಟಿ ಇರುವ ಎರಡು ಮಾತಾಡೋದಿಲ್ಲ ಏನ ಕಾರ್ಯಕ್ರಮ ಕತ್ತಲ ಶೋ ಇದೆ ಬರೋನುಂಡು ಅಂಚನೈತೆ ಆರೋಗ್ಯ ನಾಟಕ ಮಲ್ಪರೆ ಬಿಟ್ಟಾಡ್ದೇರೆ ಐತ ಬಗ್ಗೆ ನಾವು ಬೋಡ ಬೊರ್ಚ ಬಣ್ಣ ಚರ್ಚೆ ದೀತಾರ ಅದೇ ಅತ್ತ ಬೋಡ ಬೊರ್ಚ ಬಣ್ಣದತ್ತ ನಾಟಕ ಮಲ್ಪುನಂಚಿತ್ತನ ವಿಚಾರಡು ದೈವದ ಕತೆ ನಾಟಕದ ಬೋಡ ಪಣಪನ ರೀತಿ ಅವೇನ ಬೋರ್ಡು ಅಂಡ ವಾ ರೀತಿ ಪ್ರದರ್ಶನ ಮಲ್ಪೊಲಿ ಪಣಪನ ಬಗ್ಗೆ ಚರ್ಚೆ ಐತ ಸಾಧಕ ಬಾಧಕುಲು ಇತ್ತಂಡ ಅವೇನಾರ ದೆತ್ತೊಂದು ಎಡ್ಡೆಂತಿನ ದೆತ್ತೊಂದು ಬೇರೆ ಪ್ರಯೋಗ ಮಲ್ಪರೆ ಆಪಂಡ ಮಲ್ಪುನ ಇಕ ಯಾರ ಇದೊಂಜಿ ಕತ್ತಲ್ತಾರೆ ಇದು ಕ್ವಶನ್ ಪಡ್ಲತ್ತ ಕ್ವಶನ್ ಪರೋಲಿ ಅಂದ ಅದಕ್ಕೆ ಗೊತ್ತಲ್ಲ ಇದು ಒಂಜಿ ನಾಟಕದ ಬಗ್ಗೆ ರೀತಿಯಲ್ಲಿ ವಿಮರ್ಶನೆ ಮಲ್ಪುರೆ ಒಂಜಿ ನಮ್ಮ ದೈವದ ನಾಟಕ ಅವ್ರದ್ದ ವಾಲ್ ಎಪ್ಪೋಡು ಅವ್ರು ಆ ರೀತಿ ಅವ್ರು ಒಂದು ಬಾರಿ ಎಡ್ಡೆ ವಿಷಯ ಅಂಚನೆ ಇತ್ತೆ ಇದು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ಇರ್ತಾರೆ ಇದನ್ನ ಅವಧಿದ ಟೈಮಲ್ಲಿ ಇರುವ ಇಲ್ಲೊಂಜಿ ದೇವರನ್ನ ಬಲಿ ಪೊಲೀಸ್ ತುಂಬ್ತಾ ಐತ ಬಗ್ಗೆ ಒಂಜಿ ನಿಕುಲು ಇನಿಮುಟ ಚರ್ಚೆ ತಯಾರಿದೆ ನಾವು ಬಲಿ ಉಂಟೇನೆ ಸರಿಯಾ ತಪ್ಪ ದೈವದ ಬಲಿ ಉಂಟೇನೆ ದೇವರ ದೈವದ ಬಲಿ ಭೇಟಿ ಹಾಕಿನ ಪರ್ತದ ಉಂಟೇನೆ ನಿಕುಲು ಇನಿಮುಟ ಒಂಜಿ ಟಿವಿ ಅತನ ಒಂಜಿ ವಾ ಮಾಧ್ಯಮ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಅನ್ನಲ್ಲ ಅತನ ಟಿವಿದ ಮಾಧ್ಯಮಗಳು
ನಿಖುಲ್ ಅವೈತೆ ಬಗ್ಗೆ ನಾಯೇ ಚರ್ಚೆ ಮಾಡಿದ್ಯಾರ ಬಂದ್ರೆ ಕಿಶೋರ್ ವಿಡಿಯೋ ವೈರಲ್ ಆಗ್ತದೆ. ಕಿಶೋರ್ ಶೆಟ್ರೆ ಎಡ್ಡೆ ಪ್ರಶ್ನೆ ಕೇಂಡರು ಇರುವೈಲ ದೇವರ ತಲಟ್ಟು ದೇವರ ಬಲಿತ ಉಂದೇನು ತಡೆತು ದುಂತಾಯಿರು ಆ ಸಂದರ್ಭಡು ದಾಯ ಪ್ರಶ್ನೆ ಮಲ್ತುಜಾರಂದು ಕೇಳವು ಪ್ರಶ್ನೆ ಸರಿ ಇರ್ನ ಅಂಡ ತುಳು ಅಕಾಡೆಮಿ ಇಂದೇನು ಪ್ರಶ್ನೆ ಮಲ್ಪಲಕ್ಕೆ ನೆನಪದಿಲೆ ಒಂದು ದಯಾನಂದ ಕತ್ತಲ್ ಸಾರ್ ನಮ್ಮ ಟಿವಿದ ನಿರೂಪಕ್ಕೆ ಆದುಕೊಳ್ತೇನೆ ತುಳು ಅಕಾಡೆಮಿ ಪ್ರಶ್ನೆ ಮಲ್ಪಲಕ್ಕೆ ಒಂಜಿನೆ ಪ್ರಶ್ನೆ ಮಲ್ಪಡ ಆಯಿನ ಪ್ರತಿ ಒಂಜಿ ದೈವಾರಾಧಕರ ಕರ್ತವ್ಯ ಸರಿ ಇರ್ಬಣ್ಣ ಅದು ತಪ್ಪು ಅನ್ನತ್ತೆ ಅಕ್ಕಕ್ಕೆ ಯಾರು ದಾದ ಬಂತೀನಿ ಗೊತ್ತುಂಡೆ ಆನೆ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಒಂದು ಪವರ್ ಉಂಡು ಈಗ ಐತ ಈರ್ನ ನೆತ್ತ ಸೀಮಿತ ಉಂಡು ಬಂತಿನತ್ತೆ ಈಗ ತುಳು ಸಾಹಿತ್ಯ ಅಕಾಡೆಮಿ ದೈವದ ಬಳಿ ಉಂಟವನ ಕೇರಳ ಬಂದು ಬಂದಿರತ್ತೆ ಈಗ ಒಂದು ಪೋಸ್ಟ್ ಇಡುವುದಾರೆ ಈಗ ಆಚೆ ಪರ್ಸನ್ ಬೇತೆ ಬೇತೆ ಜನಕ್ಕೆಲ್ಲ ಪರಿಚಯ ಉಪ್ಪು ಅತನ ಡಿಪಾರ್ಟ್ಮೆಂಟ್ ಪರಿಚಯ ಉಪ್ಪು ಅತನ ಈಗ ಟಿವಿ ಮಾಧ್ಯಮದ ಇಂಗ್ಲಿಷ್ ಭಾರಿ ಮುಟ್ಟೋಡು ಈಗ ಮುಖಾಂತರ ಇರುಳ್ಳ ಟಿವಿ ಮಾಧ್ಯಮಗಳು ಯಾಕೆ ಯಾನೇನಿಗೆ ಬಂತೀನಿ ಆ ಕೊಡ್ತುಳ್ಳು ನಿಖುಲ್ ಅವೇನೇ ಜಾಯ ಮಾಡ್ತಿದ್ದಾರೆ ಡಿಸ್ಕಸ್ ಈಗ ಟಿವಿ देखले ನಮ್ಮತ್ತೆ ಕೋಲಕಟ್ಟನ ಬೇರೆ ಕಲ್ಲುಟ್ಟಿ ಉಂಡಾಸಿನ ಬಗ್ಗೆ ಭಾರಿ ಡಿಸ್ಕಸ್ ಎಡ್ಡೆ ಅವನು ನಾನು ಅವತ್ತು ಬಂದಿದ್ದೆ ಅವೇನೆ ಇನಿಮುಟ್ಟದ ನಿಖುಲ್ ಅವೇನೆ ಇದು ಒಂದು ನಾಟಕ ಮೇಲ್ ಮಲ್ಪುಡು ಮೇಲ್ ನಾಟಕ ಒಂದು ನಂಗೆ ನೈಟ್ ಬಲ್ಪಿನ ವಿಷಯ ಅಷ್ಟೇ ಅವನು ಆತ್ಮದ ಘಟನೆ ಅನ್ನೋಲ್ಲ ಅವೇನೆ ನಿಖುಲ್ ಹೀರೋ ಅಂಚಿನಾರೆ ಪರ್ಸೆಂಟ್ ಪಾರ್ಟ್ ಬಂಡ ತಿಳುವಳಿಕೆ ಹೆಚ್ಚಿನಾರೆ ಎಲ್ಲ ನೇಮ ಭಾರಿ ಉತ್ಸವ ನೇಮ ಮಲ್ಪುನಾರು ಚಾಕಿರಿ ಮಲ್ದಿನಾರೆ ಹಿಂಗೆ ಗೊತ್ತುಂಟು ಅಂತ ನಿಖುಲ್ ಅವೇನೆ ದಾಯ ನಿಖುಲ್ ಉಂಟದಿನ ಸರಿಯಾ ತಪ್ಪ ಅಥವಾ ಉಂಟವನ ಪರಿಣಿತಿ ಉಂಟಾಕ್ಲೇದಿ ಅವನೇ ನಿಖುಲ್ ದಾಯ ಕ್ವಶನ್ ಮಾಡಿದ್ದಾರೆ ನಾನು ಕೇಂದ್ರ ಸರಿ ಬಾರಿ ಸೋಕದ ಉತ್ತರ ಬರ್ಪೇರು ಕೇಳಲೆ ಇರುವೈಲ ಕ್ಷೇತ್ರ ಪಂಡ್ಪುನವು ಭಾರಿ ಪ್ರಾಚೀನ ಕ್ಷೇತ್ರ ತಿಬಾರ ಕ್ಷೇತ್ರ ಆದಿಪ್ಪು ಎಕ್ಕಾರ ಕ್ಷೇತ್ರ ಆದಿಪ್ಪು ಆಯ್ತಾ ಮಾತೆಕ್ಕಲ ಮೂಲ ಸಾನ್ನಿಧ್ಯ ಆ ಕ್ಷೇತ್ರ ಕೇಳಲೆ ಆ ಕ್ಷೇತ್ರಗೂ ಐತವೇ ಆಯಿನಂಚಿತ್ತನ ವ್ಯವಸ್ಥಾಪನ ಸಮಿತಿ ಉಂಡು ಆಡಳಿತ ವರ್ಗ ಉಂಡು ಐತ ಘನಸ್ಥಿಕದ ಯೋಗ್ಯತಾವಂತ ಗುತ್ತು ಮಾಡತನ ಇರ್ ಪನ್ಲೆ ಇಂಚಿತ್ತನ ಕ್ಷೇತ್ರಕ್ಕೆ ಮೂಲ ಸಾನ್ನಿಧ್ಯ ಬಾಯಿದಾಟು ಬಂದು ಬಾಯಿದಾಟ ಮಾತಾಡ ಬಂದು ನಾನು ಒಂದೇ ಬಂತೀನಿ ಕಮಿಟಿ ಬರ್ಖಾಸ್ತ ಆಗಿರ್ತದೆ ವ್ಯವಸ್ಥಾಪನಾ ಸಮಿತಿ ಅವಧಿ ಮಿತಿ ಆಗಿರ್ತದೆ ಆಡಳಿತಾಧಿಕಾರಿ ಇರ್ತೇನೆ ಯಾರು ಇರೇ ಕ್ವಶನ್ ಪಾಯಿಂಟ್ ಅವೇ ಇದೇ ಡಿಪಾರ್ಟ್ಮೆಂಟ್ ದಾಗೆಲ್ಲ ಗುರ್ತ ಉಂಡತೆ ದೇವರ ಕಾರ್ಮಿಕೊಂಡು ದೇವರ ಮಹಿಮೆ ತೋಜ ಒಂದು ಅವು ಬೇರೆ ವಿಷಯ ಅವು ಉಂಡೆ ಉಂಡು ಆಂಡ ಇಷ್ಟ ದುಂಬು ದೇವರ ಮಹಿಮೆ ತೋಜನೆ ಊರಿಗೆ ಗೊತ್ತಾ ಉಂಟು ಆಂಡ ಇಷ್ಟ ಆನ್ಲೈನ್ ವಿಡಿಯೋ ಈ ಸೋಷಿಯಲ್ ಮೀಡಿಯಾ ಪಕ್ಕ ಗೊತ್ತಾಗ್ತದೆ ಅಂಚಾನೆ ಅಂತ ಬಂದಿ ಆಮೇಲೆ ಡಿಪಾರ್ಟ್ಮೆಂಟ್ ಕ್ವಶನ್ ಮಾಡ್ಬೋದು ಅವೇನು ಪ್ರಶ್ನೆ ಮಲ್ಪೊಡ ಆಯ್ನೆ ಪೆರಾರ ಕ್ಷೇತ್ರಡು ನೇಮ ಕಟ್ಟುನ ದಯಾನಂದ ಕತ್ತಲ್ ಸಾರ್ ಅತ್ತು ಅರ್ಥ ಅವನು ನೇಮ ಕಟ್ಟುನ ಕುಲೆ ಉಳ್ಳೇರು ಅವಲೇ ಆರಾಧನೆ ಮಲ್ಪನ ಗುತ್ತು ಮಡತನದ ಕುಳುಳ್ಳೇರು ಈರ್ನಂಚಿತ್ತನ ಕಿಶೋರ್ ಶೆಟ್ಟಿ ನಂಚಿತ್ತನಾರು ಉಳ್ಳೇರು ಒಂಜಿ ಕ್ಷಣ ಫೋನ್ ಮಲ್ತದೆ ನಮ್ಮ ಟಿವಿಗೆ ದಯಾನಂದಣ್ಣ ಈ ಬಗ್ಗೆ ಒಂಜಿ ನಮ್ಮ ಟಿವಿ ದೈವದ ಕಲಟ ನಮ್ಮ ಚರ್ಚೆ ಮಲ್ಪುಗ ಅತ್ತಂಡ ರಾತ್ರಿದ ಒಂಜಿ ಕಾರ್ಯಕ್ರಮ ಎಂಕಲ್ನ ಜನಧ್ವನಿ ಕಾರ್ಯಕ್ರಮ ಉಂಡು ನೆಟ್ ಚರ್ಚೆ ಮಲ್ಪುಗ ಬಣ್ಣಗೆ ಅನ್ವಿನ ಆ ಪೂಜಿ ಮಿನಿ ಬಂಡೆಡ್ ಉಂಡತ್ತೆ ಈ ರಪ್ಪಗೆ ಈ ಪ್ರಶ್ನೆ ಮಾಡ್ಲೆ ನವೀನ್ ಶೆಟ್ಟಿ ಆದಿಪ್ಪು ಅತ್ತಂಡ ನಾಗೇಂದ್ರ ಎರಡ ಆದಿಪ್ಪು ಅತ್ತನ ದನಿಟ್ ಈರೊಂಜಿ ಕರೆ ಮಲ್ತಾರಡ ಅಪ್ಪಗನೆ ನಮ್ಮ ನಿಗಂಟಿ ಈ ರೀತಿ ಎಲ್ಲ ಮಲ್ಪುಗನ ಐತ ಬಗ್ಗೆ ಚರ್ಚೆ ಮಲ್ಪುಗತೆ ಈರು ಕುಳ್ಳೋಡು ಮಾತ್ರ ಐತ ಬಗೆಟ್ ಐಕ್ ಬೋಡ ಅಪ್ಪನ ಯೋಗ್ಯತೆ ಜನಕ್ಲಿನ ಬಂಡ ಐತ ಬಗೆಟ್ ಕೇನ್ನಾಗ ಉತ್ತರ ಕೊರ್ಪನ ಜನಕ್ಲಿನ ಕುಲ್ಲುಂಡ ಕತ್ತಲ್ ಸರ್ ಏಪಲ ಬಗೆಟ್ ಚರ್ಚೆ ಮಲ್ಪೆರ ತಯಾರ ಬೋಡ್ಡ ಎಲ್ಲದ ದೈವದ ಕಲಕ್ಕೆ ಇರು ತಯಾರ ಮಲ್ಪರದಂಡ ಐಕೆ ಎಂಕುಲು ವ್ಯವಸ್ಥೆ ಮಲ್ಪುಬ ದೇವರನ್ನ ಪರವಾದ ನೀರು ಪಂಡರತೆ ಇದು ಪೆರ್ರದ ನೇಮ ಕಟ್ಟು ಬಂದಿರಕ್ಕೆ ಬಂದತ್ತೆ ಅನ್ನಿದೆ ಈಗ ಅಧಿಕಾರದ ಒಂಜಿ ನೆಟ್ಟು ಉಳ್ಳಾರೆ ಈಗ ತಿಳುವಳಿಕೆ ಈಚೆಗೆ ಪೆರ್ರದ ಮಹತ್ವ ಬಂದಿರತ್ತೆ ಟಿವಿಗೆ ಇದು ಪ್ರತಿ ದೈವದ ಮಹತ್ವ ಬಂದ್ಬಾರ್ದು ಈಗ ಪೆರ್ರದ ದೈವದ ಮಹತ್ವ ಬಂದಿನಿ ಐಕ್ಯ ಸೀಮಿತ ಆದ ಬಂದಿದ್ದಾರೆ ಈಗ ಮಾತಾ ದೈವದ ಮಾತಾ ತಿಳುವಳಿಕೆ ಮಲ್ತುಕೊಂಡಿಲ್ಲ ಮೂಲು ದಾದಗೆಂಡ ಇಂಚಿತ್ತಿನ ವಿಷಯ ಇತ ವಾವ ದೈವದ ಕಟ್ಟುಪಾಡುಳ್ಳ ಐತ ಬಗೆಟ ಆರೋಗ್ಯಕರ ಚರ್ಚೆ ಇನಿತ ನಾಟಕದ ಕತೆ ಕೇಳಲೆ ಶಿವಪುರಸಾದ ಬಬ್ಬರಿಯ ನಾಟಕದ ಕತೆ ಉಂದೇನ ಮೊಕ್ಲಿನ ಕುಳ್ಳಾದು ಉಂದೇನ ವಿಚಾರ ಮಲ್ಪುನಾಗ ಕೆಲವು ಜನಕ್ಲೆ ಗೊಂದಲ ಇತ್ತಿನವು ನಿವಾರಣೆ ಅಂಡ್
ಅಸಂಖ್ಯ ಜನ ತುಯ್ಯರು ಅಪಗೆ ಎಲ್ಲಂಜಿದ ಬಿಡುಗಡೆ ದಿನನೆಂಗಳ ಅಕೇರಿಗೆ ಬನ್ನಗ ಅಕುಲ ಆಸಕ್ತಿ ಇಡುವತ್ತು ತೂಪೇರು ಎಡ್ಡೆತ್ತಿನ ಎಡ್ಡೆಂದು ಬನ್ಪೇರು ವ್ಯತ್ಯಾಸ ಮಲ್ಪುಲೆತ್ತಿನ ಪರಮಾನಂದ ಸಾಲಿಯರ ಪರಿವರ್ತನೆ ಮಲ್ಪುಲೆ ಬನ್ಪೇರು ಅಪಗ ಇಟ್ಟು ಪ್ರಯೋಜನ ತೂಪು ನಕಲೆಗುಂಡು ಮೂಲಭೂತ ಕುಲ್ಲಿ ನಕಲೆಗಳುಂಡು ಆಯ್ತಾ ಕರ್ತಾರಿನೇ ಕನಸದಿ ಕಮ್ಮಟೋಡು ಕನಸ ಕುಲ್ಲಾದ ಅವು ಹೊರತಾದ ಒಂದು ಕ್ಷೇತ್ರದ ಬಗೆಟ್ ಎಂಕುಲು ಏಕಾಏಕಿ ಐತ ಬಗೆಟ್ ಆಯಿನ ವ್ಯತ್ಯಾಸ ಅವು ತಪ್ಪುಂದಂಡ ಖಂಡನೀಯನೇ ಅರ್ಥ ಅಂಡೆ ಒಂಜಿ ವೇಳೆ ಈರು ಬತ್ತದು ಎಲ್ಲ ದಿನ ಈರ ಏನ ಆರೋಗ್ಯಕರವಾದ ಪಣಪನೆ ಎಲ್ಲ ದಿನ ಈರು ಒಂಜಿ ಎಡ್ಡೆ ಪ್ರಬುದ್ಧ ಐಕಿ ಬಡಾಪನ ಜನಕ್ಲೆ ನೀರು ಲೆತ್ತಾರನಂಡ ಖಂಡಿತ ನಮ್ಮ ಪಾತೆರಗ ಖಂಡಿತ ಪಾತೆರಗತೆ ಮಲ್ಪುಗ ಕಿಶೋರಣ್ಣ ಸೊಲ್ಮೇಲೆ ದಾಯೊಂದಿಕೆಂಡ ವಿಷಯ ಅಂತ ಇತ್ತೆತ್ತುಲೆ ಒಂಜೊಂಜಿ ಕಡೆ ಅಂಚಿತ್ತಿನ ಗಲಾಟೆ ಮಸ್ತ್ ಆಪುಂಡು ಅವೇನು ಪೂರ ನಮ್ಮ ಬತ್ತದು ಮಾತೆಕ್ಲ ಕತ್ತಲ್ಸಾರ ಉತ್ತರ ಕೊರಂಡ ಐತ ಜವಾಬ್ದಾರಿ ನಮ್ಮ ಕತ್ತಲ್ಸಾರಂತ ಅಂಚಂದು ಟಿವಿಡ ಅಂಚಿತ್ತಿನ ವ್ಯತ್ಯಾಸಲಾನಗ ನಮ್ಮ ಪ್ರಶ್ನೆ ಮಲ್ಪ ಜನ ಮಲ್ಪ ಅಪಗವೇನು ಮಲ್ಪರ ಅವಕಾಶ ಅಂದಂಡ ಈಗ ತಕ್ಕ ಜನಕುಲ್ ತಿಕ್ಕೊಡು ಅತೆ ಇದು ಅಕುಲ್ ಬತ್ತಿರಂದ ನಮ್ಮ ಖಂಡಿತ ಆಗ್ಲಿಗೆ ಉತ್ತರ ಕೊರಲೆ ಬಾರಿ ಪೊರುಳು ಕರೆ ಮಲ್ತಾರೆ ಕಿಶೋರ್ ಶೆಟ್ರು ಅರೆಗೆ ಸೊಲ್ಮೇಲನ ಸಂದೈತ ಮಾಡ್ತಂದುಳ್ಳ ಪರಮಾನಂದನ ಅಕೇರಿದೊಂಜಿ ಪಾತೆರ ಸಮಯ ಮಸ್ತ್ ವಿಳಂಬ ಮಾಡ್ಲ ಅಕೇರಿದೊಂಜಿ ಪಾತೆರ ಎಲ್ಲಂಜಿ ನಾಟಕ ಒಂದುಂಡು ಈರ್ನ ಅವು ಎಂಚಿನ ಬನ್ಪೇರು ಒಂಜಿ ಅಮೂಲ್ಯವಾಯನ ಒಂಜಿ ಜೀವನ್ ಮರಣ ಬಂಡ ಮಾಡು ಯಾ ಮಡಿ ಬಂಡು ಪನಂಚಿತ್ತನ ಒಂಜಿ ಈರ್ನ ಇಡೀ ಪರಿಶ್ರಮದ ಒಂಜಿ ಬಾಲೆ ಪೆದ್ದನಾಗ ಒಂಜಿ ಅಪ್ಪೆಗ ಅಪ್ಪನಂಚಿತ್ತನ ಬೇನೆ ಐತೊಟ್ಟಿಗೆ ಸಂತೋಷ ಸರಿಯತೆ ಆ ಒಂಜಿ ಈರ್ನೊಂಜಿ ಪ್ರಸವ ಸಂತೋಷ ಪ್ರಸವವೇ ಬೇರೆ ಅತೆ ಇಂಚಿತ್ತಿನ ಒಂಜಿ ಸ್ಥಿತಿ ಈ ಸಮಾಜದ ಕಳ್ಳ ಈ ನೆಟ್ ದಾದ ದಿನಪ್ಪ ಮಾಡ್ತಾರೆ ದಿನಾಂಕ ಬೊಕ್ಕಾಯ್ತಾ ಯಾನವಡು ಈರವಡು ಆರಂಭೋಡು ಎಂಚ ಇತ್ತಂಚವಲ್ಲ ನೆಜ್ಜಿ ಬದಲಾವಣೆ ಆತ ಪ್ರಬುದ್ಧತೆ ಅಂತ ಬೈದನ್ ಪಾತಿರೊಂದುಲ್ಲ ಬೊಬ್ಬರಿ ಲಂಚನೆ ಪ್ರಪ್ರಥಮ ಪ್ರಯೋಗ 100% ನಿರೀಕ್ಷೆ ಮಲ್ತೊಂದುಲ್ಲ ವ್ಯತ್ಯಾಸ ಅವು ಗುಳಿಗೆಡ್ಲಾತನು ಬಕ್ಕೊಂಜೆಟ್ಲಾತನು ಪೂರೆಟ್ಲಾತನು ಪ್ರಪ್ರಥಮ ಈರ್ ಪಂಡರು ಸುರುತ್ತ ಪೆದ್ದನಗ ಬೇನಾಪಿನುಂಡದೆ ಅಂದು ಸತ್ಯ ಬಕ್ಕವು ಅಬ್ಬೆ ಒಂಜಿ 2-3 ಶೋ ಆಗಿ ಬಕ್ಕೊಂಡದೆ ಅನ್ ಕಾಲಿ ಕೈ ಕಾಟದು ಕುಲ್ಲರೆ ಎಲ್ಲನ ದಿನ ಬಳಗದ ಕುಲು ಎಂಕ ಪಂತೇರಿ ಅನ್ನ ಕೆಲಸ ಸತ್ಯಾನಂತೆ ಸ್ಟೇಜ್ ಟೆನ್ಷನ್ ಕೆತ್ತನ ಕೈ ಕಾಟದು ಕುಲ್ಲೋಡು ಬಂದು ಎಲ್ಲಂಜಿ ಆವ ಇಜ್ಜೆ ಪಣದ ಎಂಕೆ ಗೊಂದಲ ಉಂಡು ದೇಪನ ಮಸ್ತ್ ಒತ್ತೊಡ್ಡ ನಮ್ಮ ಎತ್ತುಂಡು ಈ ಸಂದರ್ಭಡು ಎನ್ನ ಒಂಜಿ ಅಭಿಲಾಷೆ ಪುರಬೋರ್ಡಾಪಿನ ಕಾರ್ಯಕ್ರಮ ಬೋರ್ಡಾಪಿನ ಪೂರ ನಾಟಕ ಟೀಮ್ದ ಎತ್ತೋ ಕನೆಕ್ಷನ್ ಉಂಡು ಸಾಹಿತ್ಯನ ವಿದ್ವಾಂಸರ್ನ ಕಲ್ನ ಸಮಾಜದ ಗುರ್ಕಾರನ ಕಲ್ನ ಅಕಲ್ನ ಮಕ್ಕಳನ್ನ ಪೂರ ಪಾಸ್ ವ್ಯವಸ್ಥೆ ಮಲ್ದ ಎಲ್ಲ ಫ್ರೀ ಶೋ ಅತೆ ಗೌರವ ಪ್ರವೇಶ ಪಂಡದ ಮಲ್ದ ಅವೇನು ಕೊಡ್ದು ದೇಪನ್ನಾಗ ಎಲ್ಲಂಜಿ ಕೋವಿಡ್ಗೆ ಸಂಬಂಧ ಪಡೆದು ಹೆಚ್ಚು ಕಮ್ಮಿ ಅಂಡ ಜನದಿಂಜಂಡ ಅಪವಾದರ ಪೂರ್ವತೆ ಐಕೊಂತ ಐನದು ಜಾಗ್ರತೆ ಮಲ್ತೊಂದುಲ್ಲ ಬೊಕ್ಕ ಎಂಗಲ ಕೈ ಮೀರ್ದು ಪೋಣಂದಾಂಡ ದಾದ ಮಲ್ಪರ್ ಲಾಪುಜಿ ಆರಂಭದ ಹಂತೋಡು ಆಂಡ ಪೋಂದಿಲಕ್ಕ ಒಂಜಿನೇ ಅದು ದ್ಯಾಗಿ ಬ್ಯಾನರ್ ಬೂಳ್ತಜಿ ದ್ಯಾ ಫ್ಲೆಕ್ಸ್ ಬೂಳ್ತಜಿ ಮಸ್ತ್ ಎಂಗಲ ಜೋಕುಳು ಕೇನೊಂದು ಹೇಳಿ ದ್ಯಾಗ ಹಂಚ ಪಂಡದು ಆ ನಮನೆ ಪ್ರಚಾರ ಕೊರೋಣಂದಾಂಡ ಎಲ್ಲ ಟೌನ್ ಅಲ್ಲಿ ಬಂಗಾವು ಆಂಡ ಎಲ್ಲಂದ ಈತೆ ಆಶೆ ಶಿವಪುರಸಾದ ಬಬ್ಬರಿಯದ ಎಲ್ಲಂಜಿದ ಕತೆ ಉಂಡತೆ ಪರಿವರ್ತನೆಗೆ ನಾಂದಿ ದಾದಾಂಡ್ಲ ಬದಲಾವಣೆ ಇತ್ತು ನಂದಾಂಡ ರೆಕಾರ್ಡೆಡ್ ಪ್ರೋಗ್ರಾಮು ಎಂಗ್ಳು ಎತ್ತೋ ಖರ್ಚು ಮಲ್ದ ಐತ ಪಿರಿಯಡ್ ಎತ್ತೋ ಖರ್ಚು ಮಲ್ದ ಸೆಟ್ಟಿಂಗ್ ಮಲ್ದ ಬೊಲ್ಪು ಒಂಜಿ 15 LED ಇಜಿನ ಸ್ಪಾಟ್ ಪ್ರಪಲ್ಪು ಕುಶಲತ್ತು ನಾಟಕಗಳು ಇಂಚಲ ಕಾಣ್ರೆ ಹಾಪುಂಡು ಒಂಜಿ ಕತೆನ ಏಕಾಏಕಿ ಎಂಗ್ಳು ತುಂಬುಲಂಚ ಮಲ್ದ ಸೋಪುಂಡು ಒಂಜಿ ಬೊಲ್ಪು ಗೊಬ್ಬಾದು ಸೆಟ್ಟಿಂಗ್ ಮಲ್ತದ್ದು ಐಕಾಯ್ಕು ಬೋರ್ಡ್ ಆಪಿನ ಕಡೆ ಪನ್ ಲೆಕ್ಕ ತುತ್ತೈತ ಪಾಡ್ದು ಮಲ್ತಂಡ ಅವು ನಾಟಕ ಅಂಚಿತ್ತಿನ ಒಂಜಿ ಪ್ರಯೋಗ ಮಲ್ತದ ಕರಿಣಂಜಿ ಮುಜನಾಲ್ತಿ ಕೊಳಜಿ ಬೇನೊಂದುಲ್ಲ ಎಲ್ಲಂಜಿ ಈತೆ ಪ್ರಾರ್ಥನೆ ದಯಾನಂದನ್ನ ಸುರುಕು ನಮ್ಮ ನಮ್ಮಂಚಿತ್ತಿನ ಸಾಮಾನ್ಯ ಸತ್ಯಲು ಆಶೀರ್ವಾದ ಮಾಡ್ಕೊಡು ರಡ್ನೆ ಆದ ಬರ್ಪಿನ ಪ್ರೇಕ್ಷಕರು ತಾಳ್ಮೆಡು ಬರ್ತದೆ ಅವೇನು ಸ್ವೀಕಾರ ಅಸ್ವೀಕಾರ ರಡ್ಲೊಪ್ಪರೆ ಅವು ಅವೇನು ಅಂಶಕ್ಷೀರ ನ್ಯಾಯದಳಕ ಗೆತ್ತೊಂದು ಬೊಬ್ಬರಿಯನ ಕತೆ ಒಂಜಿ ಕರಾವಳಿದ ಬರೆತರಿಗೆ ಪನ್ಪಿನ ತಾಂಗದ ಬಾಮಿ ಎರಡ ಅವೇ ಎಂಕ್ ಪ್ರೇಕ್ಷಕರು ಕೊರ್ಪಿನ ಮಾಮಲ್ಲ ಹುಡುಗಿಯರ ಪಂಡದು ಯಾನೇನಂದಿಲ್ಲ ಒಮಿಕ್ರಾನ್ ಸಂದರ್ಭ ಸಾಮಾಜಿಕ ಅಂತರ ದಿಡ್ಡೊಂಡು ಮಾತೆರ್ಲ ಮಾಸ್ಕ್ ಪಾಡನೋಡು ಸ್ಯಾನಿಟೈಸ್ ಮಲ್ತೊಂದು ಬರಡು ತನ್ಮುಖೇನ ಸರಕಾರದ ನಿಯಮಾವಳಿನ ಪಾಲನೆ ಮಲ್ತೊಂದು ನಮ್ಮ ನಿರ್ದೇಶನಗೆ ಬೆಲೆ ಕೊರ್ದು ಎಲ್ಲಂಜಿ 8 ತಾರೀಕು
19 ತಾರೀಕು ಬುಧವಾರ ದಾನಿ ನಗರದ ಪುರಭವನ ಬಯ್ಯಗ 5 ಗಂಟೆ ನಡಪನಂಚಿತ್ತನ ಈ ನಾಟಕನು ಪುರ್ಲು ಮಲ್ತು ಕೊರಡು ಪಂಡದು ಈರ್ನ ಒಂಜಿ ಭಿನ್ನಪ ಐತ ಹಂಸಕ್ಷೀರ ನ್ಯಾಯದನ್ವಯ ಅನಿವಾರ್ಯವಾದ ಒಂಜಿ ಅರ್ಧ ಗಂಟೆ ನಡಪನ ಸಭಾ ಕಾರ್ಯಕ್ರಮ ಸೈಸನೋಡು ಪಂಡದ ಪ್ರೇಕ್ಷಕರು ಅವನು ಜನಕಲು ಪ್ರಜ್ಞಾವಂತಿರು ನಮ್ಮ ಒಂಜಿ ತಪ್ಪು ಕಲ್ಪನೆ ದಾದಗೆಂಡ ನಾಟಕಡು ಸಭಾ ಕಾರ್ಯಕ್ರಮ ಬತ್ತಂದ್ ಬಂಡ ಅಕ್ಲೆ ಸೈಸೋನು ಜೆರಿಂದ ಸೈಸೋನು ಜನಕ್ಲೆ ಗೊತ್ತು ಎಲ್ಲ ದಿನ ನಾಟಕ ಹಾಕಲು ಮಲ್ತಂಡ ಅಕ್ಕಲೆಗೆಲ್ಲ ಅದನ್ನ ಮಲ್ಪೊಡು ಬಂದ್ಬಿಟ್ಟು ಆಂಡ ಸಮಯ ಮಿತಿತ ಬಗ್ಗೆ ಜ್ಞಾನ ನಮ್ಮ ಇಪ್ಪಡು ನಡಪುರ ಏನಂಚಿತನ ಕಾರ್ಯಕ್ರಮನು ಪೊರ್ಲು ಮಲ್ತೊಡು ಕೊರಡು ಬಣ್ಣದ ಇರ್ನ ಭಿನ್ನಪ್ಪ ನಮ್ಮೊಟ್ಟಿಗೆ ಇಪ್ಪು ನಂಚಿತ್ತನ ಗೌರವಾನ್ವಿತರೆ ಸುಧಾಕರಣ್ಣ ಇರುವಂತಾದ ಪಂಪರ ಸಮಾಜ ರಡ್ಡು ಜನ ದಿಕ್ಕಲೆಡ್ಡೆ ಪಾಂಡಿತ್ಯ ತೆರೆನಕ್ಕಲ್ ಆಯ್ತು ನಮ್ಮ ಎಲ್ಲಿಯ ಒಂದು ವ್ಯಕ್ತಿ ಇಂಕೆ ಖುಷಿದಾದ ಪಂಡ ಇನಿಕ್ಕೆ ಪರಮಾನಂದರು ಮಸ್ತ್ ರಂಗಡು ನಿಂತಿನಾರು ಆರ್ನನೇ ಒಂಜಿ ಉಮೇದಿನ ಆರಾಧ ಜತದ ಒಂಜಿ ಎನ್ನ ಆತ್ಮೀಯ ಮಿತ್ರೆ ಪದ್ಮರಾಜ್ ಎಕ್ಕಾರ್ ಕೊರ್ನ ಸಪೋರ್ಟುಡು ಒಂಜಿ ಆರ್ನ ಎಲ್ಲಂಜಿ ಮನ್ಪುನ 19 ತಾರೀಕು ಮನ್ಪುನ ಒಂಜಿ ನಾಟಕ ಅವಲ ಐತಿಹಾಸಿಕ ಪೌರಾಣಿಕ ನಮ್ಮ ಬೊಬ್ಬರಿ ಕರಾವಳಿ ಪ್ರದೇಶ ಬೊಬ್ಬರಿಗೆ ಊರೊರ್ಮೆ ಒಂಜಿ ತೋಜಿದು ಬರಡು ಆ ಒಂಜಿ ನಾಟಕ ಪ್ರತಿಯೊರೆಗ್ಲ ಒಂಜಿ ಖುಷಿ ಪಡಾಕ್ಲ ಮನಸ್ಸು ದಾಲ ಇಂಚಿನ ಆಯ್ತು ದಾಲ ಹೆಚ್ಚು ಕಮ್ಮಿ ಇತ್ತು ಐನು ಈ ಕಡೆ ಪಂಡ್ಲೆಕ್ಕನೆ ಐನು ತೆರಿಪಾದು ಸರಿಮಂತೋನಗ ಅಂತೂ ಆ ನಾಟಕ ಪ್ರತಿಯೊಲ್ಲ ಏರು ವೀಕ್ಷಕರು ಏನೇನು ತೋಂದುಲ್ಲರು ನಿಕ್ಲಿನ ಆತ್ಮೀಯರಿಗೆ ಪನ್ಲಿ ಮಾತೆರ್ಲ ಬತ್ತದು ಈ ನಾಟಕನ್ನು ಪ್ರೋತ್ಸಾಹ ಮಂತು ಕೊರಡು ಪಣ್ಣದು ಅಂಚನೆ ನಮ್ಮ ಟಿವಿದ ಪೂರ ನಮ್ಮ ಸಿಬ್ಬಂದಿ ವರ್ಗದಕ್ಲೆಗೆ ಅಂತೂ ಈ ಕಾರ್ಯಕ್ರಮವನ್ನು ಸಡನ್ ಅದು ಒಂಜಿ ಅರೇಂಜ್ಮೆಂಟ್ ದಯಾನಂದ ಕತ್ತಲ್ ಸರ್ ನಿಜವಾದ ಬಾರಿ ಖುಷಿ ದಯಪಂಡ ಬೇರೆ ಪದ್ಮರಾಜ ಒಂಜಿ ನಿಕ್ಕಲ್ ಪ್ರೆಸ್ ರಿಪೋರ್ಟ್ ಮಾಡ್ಕೊಂಡು ಬೇರೆ ಮಂಡ್ಯ ಒಡ್ಚಿ ದಾಯಕ ಟೈಮ್ ಇಜ್ಜಿ ಆಂಡಂಕ್ಲಿ ಇನ್ನು ಎನ್ನಂದೆ ಸಡನ್ ಇರೋದು ಕೊಂಡರು ಇರೆಗ್ಲ ದೇವರು ಆಯುರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಮಾತೆಲ್ಲ ಬತ್ತೆಂಗ್ಲ ಪ್ರೋತ್ಸಾಹ ಮಾಡ್ಕೊಂಡು ನನ್ನ ಕೊಡೋರ ವಿನಮ್ರವಾದ ವಿನಂತಿ ಬಂತು ರಡ್ಡು ಜನಕ್ಕೆಲ್ಲ ಉಡಲದಿಜ್ಜಿನ ಸೊಲ್ಮೆಲು ಬಾರಿ ವಿಶೇಷವಾದ ಯಾಕಂದ್ರೆ ಬನ್ನ ಪಾತ್ರದ ನಡು ಮಸ್ತ್ ಜನ ಕರೆ ಮಲ್ತೆರು ಕರೆತ ನಡುಟು ನಂಗೆ ಮಹಾಭಾರತ ಭರ್ಬರಿಕನ ಪುದರ ಬತ್ತಂಡು ಆ ಭರ್ಬರಿಕ ಬಂಡಲ ಶರೀರ ಮಲ್ಲ ಅಂಡ ಒಂಜಿ ಆಸುರಿ ವ್ಯವಸ್ಥೆ ನಲ್ಲ ನೆಕ್ ಮಹಾಭಾರತ ಪೂರ ಕಾಪನಂಚಿತ್ತನ ಪಾತ್ರ ಮೂಲ ಬಬ್ಬರಿಯ ಬಣ್ಪನಂಚಿತ್ತನ ಶಬ್ದನೇ ಇದೆ ಬಬ್ಬರ ಬಂಡ ಮಲ್ಲ ಅಂದರ್ಥ ಅಂಚಿತ್ತಿನ ಬಬ್ಬರಿಯ ದೈವದ ಬಗೆಟ್ ಬರಿ ವಿಶೇಷವಾಗಿ ನಂಚಿತ್ತಿನ ಒಂಜಿ ನಾಟಕ ಸಮಾಜಗೂ ಸಂದೈತ ಮಲ್ಪುನ ಅವಳ ವೈಶಿಷ್ಟ್ಯಪೂರ್ಣವಾದ ನೇರವಾದ ಅಕಲ ಉಡಲಗೆತ್ತು ನಂಚಿತ್ತಿನ ಜನಗಳು ಅತಿ ಪ್ರೀತಿಡು ಸ್ವೀಕಾರ ಮಲ್ಪುಡು ಪಣಬನಂಚಿತ್ತನ ನಿರೀಕ್ಷೆಡು ಕಟ್ಟು ನಂಚಿತ್ತನ ಕಾರ್ಯಕ್ರಮ ಬೊಕ್ಕೊಂಜಿನೆತ್ತ ಬಗೆಟ್ ಪಾತ್ರ ಕತೆ ಬನ್ನಗ ಬ್ಯಾರಿ ಪಣಪುನವು ಶುದ್ಧ ತುಳು ಶಬ್ದ ಅವು ಮುಸಲ್ಮಾನ ತಿಂಡ ಬೊಕ್ಕೊಂಜಿ ಶಬ್ದೊಡಜ್ಜಿ ಬ್ಯಾರಿ ಪಣಪನಂಚಿತ್ತನ ಭಾಷೆಡೆ ಅಜ್ಪ ಪ್ರತಿಶತ ತುಳು ಬೇರೊಡ್ದಾತ್ರ ಬ್ಯಾರಿ ಪಣಪನ ನೆತ್ತ ಬಗೆಟ್ ಬಾರಿ ಪೂರಕವಾದ ಬಾರಿ ಸೂಕ್ಷ್ಮವಾದ ಆಲೋಚನೆ ಮಲ್ತದೆ ಓಲ್ಲ ಸಂಘರ್ಷ ತೊಡಕ್ ವ್ಯತ್ಯಾಸ ಆ ಒಂದು ನಲ್ಕ ಏತು ಸಾಧ್ಯತೆ ಉಂಡ ಆಯ್ತ ಮಿತಿಟಾರು ಮಲ್ತದೇರು ಪಾಪ ನನ್ನ ಮಿತ್ತಗೆ ಅವೇನು ಎಡ್ಡೆ ಸೂಕ್ಷ್ಮ ಅತಿ ಸೂಕ್ಷ್ಮ ವಿಷಯಲಿತ್ತಂದಂಡ ಖಂಡಿತವಾದ್ಲ ಪರಿಗ್ರಹಿಸದೆ ಜನಕ್ಕಲಿಗೆ ಹಿತ ಪುನಲ್ಕ ಅಕಲು ಆಸ್ವಾದ ಮಲ್ಪುನಲ್ಕ ಕೊರಿಯರೆ ಅಕಲಿಗೆ ಪರಮಾನಂದ ಕೊರಿಯರೆ ಪರಮಾನಂದ ಸಾಲಿ ಅಂಡ್ರೆ ಆರ್ಯಪಲ ತಯಾರಾದುಳ್ಳರೆ ಪಣಪನ ಪಾತ್ರದೊಟ್ಟಿಗೆ ನಿಂತ ಈ ಪೊರ್ಲ ಕಟ್ಟದ ದೈವದ ಕಲಾ ಕಾರ್ಯಕ್ರಮದ ನಾಟಕದ ಬಗೆಟ್ ಒಂಜಾತ ತೆರಿಪಯರು ವಿನಂತಿ ಮಲ್ತೊಂಡರೆ ಸಾಕಾರ ಕೇಂಡೊಂಡರು ಈ ಕಾರ್ಯಕ್ರಮಗೂ ಎಡ್ಡೆ ಪೊರ್ಲು ಕೂಟಾಯರು ಪರಮಾನಂದಣ್ಣ ನನಗೆ ಪೂರಕವಾದ ಸುಧಾಕರಣ್ಣೆ ನನಗೆ ಬರಿ ವಿಶೇಷವಾದ ಪದ್ಮರಾಜರನ್ನ ಸಂಪರ್ಕದ ಕೊಂಡಿ ಆದಿತ್ತೊಂದು ನೆಕ್ಕೆ ಬೆರಿಮುಲ್ಲಾದ ಒಂದು ದೇರೆ ಮಾತಾ ಸಂಖ್ಯೆ ಕಲಾವಿದರೆಲ್ಲಂಜಿಗೆ ತಯಾರಾದುಳ್ಳರಿ ಮಾತ ಇಡೀ ನಿಖಲ್ನ ತಂಡಗೂ ನಮ್ಮ ಟಿವಿ ವಾಹಿನಿದ ಪರವಾದ ಶಿವಶರಣ್ ಶೆಟ್ರಿನ ಪರವಾದ ಇಡೀ ತಂಡದ ಪರವಾದ ಸಮಸ್ತ ತುಳು ಅಭಿಮಾನಿಲ್ನ ಪರವಾದ ಎಡ್ಡೆ ಪುನಃ ಬಯಕೊಂದುಳ್ಳ ಇರಡ ಕಟ್ಟ ಕಡೆಗೆ ಒಂಜಿ ದೈವಾರಾಧಕ್ಕೆ ಆದ ಒಂಜಿ ನಿರೂಪಕ್ಕೆ ಆದ ಇರಗೊಂಜಿ ಪ್ರೋತ್ಸಾಹಕ್ಕೆ ಆದ ಯಾನ ಭಿನ್ನಪ ಮಲ್ಪನು ಉವೇ ಕಾರಣಗೂ ದೈವದ ಕುಡಿಯೇಟ್ ಬರ್ಪನಲ್ಕ ದೈವದ ಆವೇಶ ಅಂಚಿತ್ತಿನ ವ್ಯವಸ್ಥೆಲು ದಾಂತೆ ಜನ ಒಂಜಿ ದೈವಾರಾಧಕಿರ್ನ ಮನಸ್ಸಿಗೆ ಘಾಸಿಯ ಒಂದು ನಲ್ಕ ಅದ್ಭುತದ ಆಹಾ ನಾಟಕ ಬಂಡ ಇಂಚೆಪ್ಪುಡು ಪಣಪನಂಚಿತ್ತಿನ ಒಂಜಿ ಪುಣ್ಯ ಕೀರ್ತಿ ಆ ಕಾರಣೀಕದ ಕಡಲ ಕರೆತ ಎಂಕಲ್ನ ಬಬ್ಬರಿ ಹೆಚ್ಚಿ ಕೊರಡು ನಡಪವಡ ಪನಪನಂಚಿತ್ತನ ಪ್ರಾರ್ಥನೆ ಅಲ್ಲ ದಿಡ್ಡೊಂದು ಇತನೇಟ ಪಾತ್ರ ಕತೆ ಮಲ್ತ ನಿಖಲೆಗಿಲ ಸಾಮಾಜಿಕ ಜಾಲತಾಣದ ಬಗ್ಗೆ ನಮಗೆ ಎಡ್ಡೆ ವಿಚಾರಗಳು ನಮ್ಮೊಟ್ಟಿಗೆ ಪಟೊನ್ನಂಚಿತ್ತನ ಮಾತ ಅಭಿಮಾನಿಲೆಗಿಲ ಅಂಚನೆ ನೇರ ಪ್ರಸಾರ ನಮಗೆ ತೂಯಿನಂಚಿತ್ತನ ಮಾತ ಕಲಾಭಿಮಾನಿ ಬಂಧುಳೆಗಿಲ ಉಜೆ ಪಾತ್ರೆಗಳು ರಾಸಿಗೆ ಪೊಲಿಪಾರ್ದು ಸೊಲ್ಮೆ ಸಂದೈತ ಮಣ್ತೊಂದು
ಮೂಲೆ ನಾಟಕ ಎಲ್ಲಂಜಿ 19 ತಾರೀಕು ನಗರದ ಪುರಭವನಡು ನಡಪನಂಚುತ್ತನ ಕಾರ್ಯಕ್ರಮ ಬಯ್ಯಡ 5 ಗಂಟೆಗೆ ಸರಿಯಾದ ಸಂಪನ್ನಾಪನ ಕಾರ್ಯಕ್ರಮ. ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ, ಮಾಸ್ಕ್ ಪಾಡೊನ್ಲೆ, ಕೋವಿಡ್ ನಿಯಮಾವಳಿಯನ್ನು ಪೂರ ಪಾಲನೆ ಮಲ್ತಂದು ಈ ನಾಟಕ ಕಲಾವಿದರಿಗೆ ಬೆರಿತಾಂಗ ಕೊರ್ಲೆ ಪಣಪನಂಚುತ್ತನ ಕುಡರ ಭಿನ್ನಪೊನ್ ನಿಖಲನೆಂತರ ದಿಡ್ಡೊಂದು ಇನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ಎಲ್ಲದ ದೈವದ ಕಲಾ ಕಾರ್ಯಕ್ರಮದ ನಿರೀಕ್ಷೆದೊಟ್ಟಿಗೆ ಕಾತೊಂದಿಪ್ಪುಲೆ ಪಣಪನ ಪಾತ್ರೆದೊಟ್ಟಿಗೆ ಮುಗಿತಲದ ಚುಕ್ಕಿದೆ ಒಂದು ಲೇ ಮಾತ್ರೆಗಳ ಸ್ವಲ್ಪ